ಹಾಯ್ ಕಡಲಪ್ಪ ಜೋಗುಲ ಹಾಯ್ ಥ್ಯಾಂಕ್ ಯು. ನಮಸ್ತೆ ಭಾರತಕ್ಕ. ನಮಸ್ತೆ ನಿಶಾಂತ್. ಊಟ ಆಯ್ತಕ್ಕ? ಊಟ ಆಗಲಿಲ್ಲ ನಿಶಾಂತ್. ನಿಮ್ದಾಯ್ತಾ ಊಟ ನಿಶಾಂತದು? ಕಡಲಪ್ಪ ಜೋಗುಲು ಜಗದೀಶ್ ಜಗ್ಗು ನಮಸ್ತೆ. ನಮಸ್ತೆ ಮಗ ಎಂಜಲ್ಲಾರು ಪೂರ ಸೌಖ್ಯ ಅದೇ ಸೌಖ್ಯ ಎಲ್ಲರತೆ ಬತ್ತಿನಾಕುಲು ಖಾಲಿ ಪೋಡ್ಚು ಲೈಕ್ ಕೊರ್ದು ಪೋಲೆವೆ. ರಂಜಿತ್ ಕುಮಾರ್ ಹಾಯ್ ಥ್ಯಾಂಕ್ ಯು. ಎಂಚ ಉಳ್ಳಾರು ಬಾಯ್ ಬಾಯ್. ಈತೆ ಬಾರೋಡು ಪೋಡ ತೇಟೆ ಬಾಯ್ ಬಾಯ್ಗೆ ವನಿತಾ ಇವ್ರು ಬೈದಾರಾ? ಹಾ ಸೌಖ್ಯ ಮ್ಯಾಮ್ ಇದು ಔಖ್ಯ ಆತನ್. ಓ ಮರೆತೆ ಅಕ್ಕ, ನೀವು ಡೈಟ್ ಮಾಡ್ತಿದ್ದೀರಲ್ಲ. ಹೌದಾ ನಿಜ ಅಂತೂ ಏನು ತಿನ್ನಲ್ಲ ಆಯ್ತಾ? ನನ್ನ ಊಟ ಆಯಿತು. ನಿಮ್ದಾಯ್ತಾ ಊಟ? ಏನು ಸಾಂಬಾರೆಲ್ಲ ತರಕಾರಿನ? ನೀನು ಮಟನ್ ಎಲ್ಲ ತಿನ್ನಲ್ಲ, ಚಿಕನ್ ಮಟನ್ ತಿನ್ನಲ್ಲಲ್ಲ. ನಮಗೆ ಸೌತೆಕಾಯಿ. ಶೋಭಾ ಕೋಯ್ ಶೋಭಾ ಇಜ್ಜಲ್ಯಾ ಅಲ್ಲ ಸುದ್ದಿ ಇಜ್ಜಿ ಸ್ಕೂಲ್ ಸ್ಟಾರ್ಟ್ ಆತ ಅನಿತ ಬತ್ತಾನ ಊರಿಗೆ ಬತ್ತಾನ ನನ್ನ ಟೊಮೆಟೊ ಗೊಜ್ಜು ಅಕ್ಕ. ಅನ್ನ ಟೊಮೆಟೊ ಗೊಜ್ಜು ನಮಗೆ ಯಾವುದಿಲ್ಲಾದ್ರೂ ಪರವಾಗಿಲ್ಲ. ನಮಗೆ ಸಹ ನಾವಿಲ್ಲಿ ಸಾರ ಏನಾದರೂ ಮಾಡಲಿಕ್ಕೆ ಕಷ್ಟ ಆದರೆ ನಾವು ಕೂಡ ಟೊಮೆಟೊ ಗೊಜ್ಜು ಮಾಡೋದು. ಊಟ ಮಾಡಲಿಕ್ಕೆ ಒಳ್ಳೇದಾಗ್ತದಲ್ಲ, ಖುಷಿ ಆಗ್ತದೆ. ನನಗೆ ಸಹ ಇಷ್ಟ ಅದೆಲ್ಲ, ಆ ಥರ ಎಲ್ಲ ಮಾಡಿ ತಿನ್ನೋದಂತ. ಈಗ ಹೋಗ್ತಿತ್ತು ಮೊಬೈಲ್. ನನ್ನ ಮೊಬೈಲಿಗೆ ಕೈ ಜಾರ್ತಿತ್ತು, ನಾನು ಇದಕ್ಕೆ ಸಿಕ್ಕಿಸಿ ಹೇಳ್ದದ. ನಿಲ್ಲು ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ಒಂದು ನಿಮಿಷ, ವೆಯ್ಟ್ ವೆಯ್ಟ್. ಎಸ್ ಊಡುಲಕ್ಕ ಪತ್ತೆಗೆ ಪೋಪಿನಿಯನ್ ಶಾಲೆ ಸ್ಟಾರ್ಟ್ ಆಯ್ಜಾ ಮಗಕ್ಕೆ ಆತ್ಲೇಟ್ ಪೋಂಡೈ ಯಾನು ಒಂದು ಎತ್ತರ ಮಂತ್ ದೀತಿನಿಯಾ ಅಂತದ ಜಸ್ಟ್ ವೇಟ್ ತಿರ್ತು ಬಂಪೆ. ಓಕೆ ಇದು ಸರಿ ಅನ್ನತ ಸರಿ ಯಾನ್ ಈತ ಎತ್ತರದ್ದು ಇದಿತ್ತೆ ಕೈ ಜಾರ್ನೂರು ಬಡ್ಡ ಬೂರ್ದಿತ್ತೆ ಊಡುಲ್ಲನಾ. ಶೋಭಾಗ ಪೂರ ಶಾಲೆ ಬಿಸಿ ಆಯ್ತಾ ಪಾಪ. ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪಂದಿನಕುಲು ಸಬ್ಸ್ಕ್ರೈಬ್ ಮನ್ಪುಲೆ ವಿಡಿಯೋಗೆ ಬೋದು ಕಮೆಂಟ್ ಮಾಡಲಿ. ಮತ್ತೆ ಎಂತ ವಿಶೇಷ ಎಲ್ಲ ನಿಮ್ಮದು? ವನಿತಾ ಊರುಡೆಲ್ಲ ತಾಂಜನ ಊರು ಬೋದುಜ ಕಾರಾಡಿ ಸೊ ಬಿಸಿ ಚಂದ್ಯಾ ಬರುವಲ್ಲಿತ್ತೆ ಬರ್ಬಾರ್ದು. ಬರುವಲ್ ಶೋಭಾ ಬಲ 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 ಕೇನೊಂದಿಲ್ಲೇರು ಕೆಂಚಕ್ಕೆ ವನಿತಾ ಹಾಯ್ ಮಂತೇಶ ಹಾಯ್. ಚೆನ್ನಾಗಿ ಲೈಕ್ ಕೊಡಿ ಆಯ್ತಾ? ಕಾಣೋದೇ ಇಲ್ಲ ಈಗ ಕಾಣ್ತದೆ, ಈಗ ಇಲ್ಲದ್ರೆ ಕಾಣೋದಿಲ್ಲ. ಪ್ಲೀಸ್ ಒಂದು ಲೈಕ್ ಮಾಡಿ. ಚಾನಲ್ಗೆ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಆಯ್ತಾ? ಪದ್ನಾಜೆಗೆ ಸ್ಕೂಲ್ ಶುರು ಅಲ್ಪ. ಓ ನಿಖಲ್ ಅಲ್ಪ ಪದ್ನಾಜೆಕ್ ಸ್ಕೂಲ್ ಶುರುವ ಮುಲ್ಪುರ ಕೋಡೆ ಸ್ಟಾರ್ಟ್ ಆದತ್ತು ಸಾಲ ಕೋಡೆ ಪೂರ ಮೂಲು ಸ್ಕೂಲು ಜೋಕುಲು ಮಾತ ಬ್ಯಾಕ್ ಪಾಡೊಂದು ಶಾಲೆ ಪೋಯರು. ಮಾತೇನಿಲ್ಲ ಪೂರ ಸ್ಕೂಲು ಬಿದ್ದಾರ್ದೇರು ಜೋಕುಲು ಪಾಪ.
ಗೊಬ್ಬೊಂದು ಜಾಲಿ ಮಂತೊಂದು ಇತ್ತು ಸಡನ್ಲಿ ಸಾಲ ಸ್ಟಾರ್ಟ್ ಆದ ಮುಲ್ಪ ಬರ್ಸೊಂಡು ಓಲಿಯಾ ಉಡುಪಿಡ ಮೂಲೆ ಒಂಚೂರು ಬಯ್ಯಾನಾಗ ಒಂಚೂರು ಬರ್ಸ ಬರ್ತನಾ ಇತ್ತೆ ಬರ್ಸ ಪೋಂಡು ದಾಲ ಜಲ ಇದೇ ನುಂಗು ಗೋತಿಲ್ಲ ಕಾತನ ಬರ್ಸ ನೆಂಜಿ ஒரு ಜೋರು ಬರ್ಸ ಬರೋಡು ಆಪುನ ಇಂಕ್ ಕುಳ್ಳಾಡು ಜೋರು ಬರ ಬರ್ಸ ಬತ್ತದು ಪೋಡು ಹೊರ ಫುಲ್ಲು ರಾತ್ರಿದು ಕಾಂಡ ಮುಟ್ಟ ಬರ್ಸ ಬರೋಡು ಬರ್ಸ ತೂವಂದ ಇತ್ತೆ ಇಂಕ್ಲಿಗ್ ಬರ್ಸ ಬೋರ್ಡ್ ಬಂದ ಬರ್ಸ ಬೋಡಿಯ ಬರ್ಸ ಇಜ್ಜಿನಾಂಡ ಮಸ್ತ್ ಬಾರಿ ಬಂಗ ಜನಕ್ಲೆಗ್ ಆವಡು ಅತ್ ಈ ಊರಿಗೆ ಆವಡು ಈ ಬೆಚ್ಚಡುಂಡತ್ತ ಕುಲ್ಲರ ಬರ್ಸ ಅಂಡಲಾವು ದೊಂಬು ಬರ್ಸಿ ಬರೋಡು ದೊಂಬು ಬರ್ಸ ದೊಂಬು ಬರ್ಪಿನದಾಗ ದೊಂಬು ಬರೋಡು ಬರ್ಸ ಬರ್ಪಿನದಾಗ ಬರ್ಸ ಬರೋಡು ಚಳಿ ಬರ್ಪಿನ ಪಗ ಚಳಿಲ ಬರೋಡು ಸೆಕೆ ಆಪಿನ ಪಗ ಅವೋ ಟೈಮುಡು ಅವೊಂದೇ ಇಪ್ಪೊಡು ಮುಲ್ಪ ವಾಮನ್ ದೇವಾಡಿಗ ಹಾಯ್ ಒಂಜಿ ಲೈಕ್ ಕೊರ್ಲೇವೆ ಬತ್ತಿನ ಕುಲಂಚ ಚಾನಲ್ ಕನೆಕ್ಟ್ ಆದಿತ್ತಿಜಿನ ಒಂಜಿ ಕನೆಕ್ಟ್ ಸಬ್ಬಾಲೆ ಪಕ್ಕ ಎನ್ನ ವಿಡಿಯೋ ಪೂರ ಮಾತ ಬರ್ಪುನವೆ ಮಾತೆರೆಗ್ಲ ಕಾವ್ಯ ಕಾಲ್ ಬರೋದುಂಡು ಪ್ಲೀಸ್ ಲೈಕ್ ಮನ್ಪುಲೆ ಏತಾಂಡ್ ಲೈಕ್ ಆಜ್ ಲೈಕ್ ರಜ್ಜು ದೇವಾಡಿಗ ಹಾಯ್ ಭಾರತಿ ಲವ್ ಯು ನೀರು ಸತೀಶ್ ನಾಯರ ರಜ್ಜು ಲೈಕ್ ಡನ್ ಥ್ಯಾಂಕ್ ಯು ಪುಣೆಗೂ ದಾದೆ ಬೂರ್ಡ ಕಣ್ಣು ದಾಲೆಜ್ಜಿಯ ಮಾಮಾಡ್ತಕಲಂಜಿ ಫೇಸ್ ವಾಶ್ ಪಾಡ್ವೆ ಆತಿ ದಾಲೆಜ್ಜಿ ಕರುಣಾಕರ್ ಶೆಟ್ಟಿ ಹಾಯ್ ತಿಲಕ್ ರಾಜ್ ಬರ್ಸ ಬರ್ಸ ಬಟ್ ಬತ್ತನ ಅಂದ್ಗೇನ ಹೊರ ಬತ್ತಿನ ಚೂರು ಒಂತ ಲೆಕ್ಕದ ಬರ್ಸ ಪೋಂಡು ಇಜ್ಜಿ ಒಂತ ಜಾಲು ಒಂಚೂರು ಚಂಡಿ ಆತನ ಆತಿ ಜೋರ್ದು ಬರ್ಸದಾಲ ಇಜ್ಜಿ ಕರುಣಾಕರ್ ಶೆಟ್ಟಿ ಒಂಜಿ ಲೈಕ್ ಮನ್ಪುಲೆವೆ ಅಂಚೆನೆ ಚಾನಲ್ ಪೋದು ಸಪೋರ್ಟ್ ಮನ್ಪುಲೆ ವಾಮನ ದೇವಡಿ ನಾಯರ್ ಸತೀಶ್ ನಾಯರ್ ಅವು ಓಹೋ ಸತೀಶ್ ನಾಯರ್ ಉಲ್ಲರಾ ಉಲ್ಲ ಅನ್ ಶೋಭಾ ಹೊರಡಿತ್ತೆ ಶೋಭಾ ಮುಲ್ತುಲ ಸೋಪ ಇಜ್ಜಲ್ಲ ಆತ ಪಾಪ ಶಾಲೆಗೆ ಅಲ್ಲ ಹಿಂಬೆ ಬರ್ತೀನಿ ಓಲ್ ಮಾರೇ ಈ ಸುದ್ದಿಜ್ಜಿ ಮಾರೇ ಈತ ರಜೆ ದಿಕ್ಕಿನ ಅಂದು ಎಂಚಿನ ಪಾರ್ಟಿ ಬರೆಯುತ್ತೇನೆ ಗೊತ್ತುಂಡ ದೀಪು ಭಾರಿ ಗೌಜದ ಪಾರ್ಟಿ ಇತ್ತು ಈ ಒಂಜಿ ಮಿಸ್ ಆಯ ಮುಲ್ಲಿ ಸುರತ್ಕಲ್ಡ್ ಸದಾನಂದ ಹೋಟೆಲಡು ಅತ ವನಿತಾ ನಮ್ಮ ಪಾರ್ಟಿ ಇತ್ತು ಸದಾನಂದ ಹೋದೆ ಶೋಭಾ ಬೈದಲ್ಲು ಬೈದೇರು ಎನ್ನ ಯೂಟ್ಯೂಬ್ ಚಾನಲ್ ಪೂರ ಬೈದೇರು ವನಸಂಡ ಇಜ್ಜಿ ವನಸಾತಿಜಿ ವನಸು ಬರ್ಚಿಂದು ಕನ್ನೊಟ್ಟುಲ್ಲ 2 ನಿಮಿಷ ಏಲ ಮನಿ ಪಡೆ ಚೂರಿ ಅಂಚಿನೆ ತಪ್ಪು ಎನ್ನಡೆ ಯಾನು ಸೈತ್ ಬೊಕ್ಕ ಬದುಕುದು ಬತ್ತಿನೆ ಮುಂಕು ಮುಸುನ್ ದತ್ತು ಪಾಡೋ ದೀಪು ದಾದ ಬಾತೇರ್ನು ಒಟ್ರಾಸಿ ನಿಕ್ಕೆ ದಾದ ನಂಚಿನ ದಾದಾಂಡ್ಯಾ ಐ ಸೈತ್ ಬದುಕುದು ಬತ್ತಿನ್ಗೆ ದಾದಾಂಡು ಅಂಚಿನ ದಾದಾಂಡ ಮಾರ ನಿಕ್ಕು ದಾದಯ್ಯ ವಿಷಯ ಅರ್ಥ ಆಯ್ಜಿ ಅಂದ ದಾದಾಯಿನಿ
दादा ini ಇತ್ತೆ ಬೆಡ್ ರೆಸ್ಟ್ ಡುಲ್ಲೆ ಅಂದ್ ದಾದ ನಿಂದಿಜ್ಜ ಅವೇ ಆಯ್ಗ ಬೆಡ್ ರೆಸ್ಟ್ ಇತ್ತಿರಿ ಕೆ ಎಮ್ ಸಿ ಜೋತಿಡಿತ್ತೆ నీకు పంతనే బాత తూదిపోతాయరా దాదాండు ಥೈರಾಯ್ಡ್ ಇಶ್ಯೂ ಆತೇನಾ దాదా ನಾನು ತಿನ್ನಿ ಪೋಡಿಯ ಉಮೇಶ 10ನೇ ಲೈಕ್ ಡನ್ ಥ್ಯಾಂಕ್ ಯು ಸೊ ಉಮೇಶ ಉಮಿ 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 కొంచెం నమస్తే నమస్తే శోభాకు బల దీపు బైది ಇತ್ತೆಂಚಲ್ಲ ಹುಷಾರಿಲ್ಲನಾ ದೀಪು ಈ ಬಂತ ಮ್ಯಾನವ್ರ ತೂದು ಪೋತಾಯನ ಆಸ್ಪತ್ರೆಗೆ ಕರುಣಾಕರ ಶೆಟ್ಟಿ ಕಪ್ಪು ನಮ್ಮದೇ ಈ ಸಲ ಕಪ್ಪು ನಮ್ಗೆ ಸಿಕ್ಕಾಯ್ತು ಇತ್ತ ಬೆಡ್ ರೆಸ್ಟ್ ಇಲ್ಲಡುಲ್ಲನ ಹಾಸ್ಪಿಟಲ್ ಈ ಇಲ್ಲಡುಲ್ಲನ ಹಾಸ್ಪಿಟಲ್ ಯಾನು ಡ್ರೈವರ್ ಪೋದಿತ್ತೆ ಫುಲ್ಲು ಸುಸ್ತು ಓ ಡ್ರೈವಿ ಪೋದಿತ್ತಾರಾ ದೂರ ದೂರ ಪೋದಿತ್ತಾರಾ ಯಾರು ಒಂಜೀರ್ನ ವೀಡಿಯೋ ತೀಯ ಅಲ್ಪ ಬರ್ಸ ಬರೊಂದು ನೀರು ಬರೊಂದು ತೋಡು ಎದುರುಂಡು ಈ ಜನ ಉಂಟು ಒಂದು ನೈಟ್ ಸ್ಟೇರಿಂಗ್ ಬತ್ತೊಂದು ತುಯ್ಯ ತುಯ್ಯ ದೂರ ನಾ ಪೋಪುಂಡ ಸ್ಟೇರಿಂಗ್ ಬತ್ತ ಅವ್ರು ಎದುರು ಕೆಸರು ಮಾತಿತ್ತು ನದ್ದವಳು ತುಯ್ಯ 5K ಪಾರ್ಟಿ ಗಮ್ಮತ್ ಪ್ರಜ್ಜು ದೇವಾಡಿಗ ಪೊನ್ನು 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 ಬರ್ಪೇರೆ ಲೈವ್ ಬರ್ಪೇರೆ ಹೊಸ ಹೊಸ ಜನಗಳು ಆ್ಯಡ್ ಆತೇರು ಅಂದೇ ದೀಪು 5K ಪಾರ್ಟಿ ಬಾರಿ ಗಮ್ಮತ್ ಇತ್ತು ನೀ ಇತ್ತು ಜಾತ ಅಂಚೆ ಎಂಗುಲು ಪೂರ ಗಮ್ಮತ್ ತಿಂದ ಕೇಂಡೆ ಬಣ್ಣ ಯಾನ್ ಎರೇನು ಪ್ರಜ್ಜು ಅಲ್ಲ ನೀನು ಕೇಂಡೆಗೆ ಟಿಪ್ಪರ್ಗೆ போயின்னு ಓಹೋ ಟಿಪ್ಪರಾ ತುಯ್ಯ ಶಾರ್ಟ್ ಇದು ನೀರಿತ್ತು ಮಾರ ಟಿಪ್ಪರ್ ಡ್ರೈವರ್ ಏರು ಸ್ಪಾನ್ಸರ್ ಮಲ್ತೀನಿ ಪಾರ್ಟಿನ ಲೆಕ್ಕದ ಎನ್ನ ಲೆಕ್ಕಡ್ ಪಾರ್ಟಿ ಪಂಡ 5K ಆಂಡದ ಚಾನಲ್ ಯೂಟ್ಯೂಬ್ ಚಾನಲ್ ಅವೇಕ್ ಯೂಟ್ಯೂಬ್ ಚಾನಲ್ 5K ಆಂಡತ ಐಕ್ ಒಂಚೂರು ಗಮ್ಮತ್ತು ಕೊರ್ಕ ಪಂಡ ಈತಿ ಜಾತ ನಾನು ನಿಕ್ಕ್ಯಾನು 10K ಆನ ಕೊರ್ಪಾವ ಮೂರ್ತಿ గారు ಆಯ್ పొడిజవే యా ఇతిజి బిజీ యాన్ టిప్పర్కి పోండ ఓలేలా కొనోపే పంಡ ಅರ್ಥ ಇಜ್ಜಿ ವನಿತಾ ಆವಲಿ ಮಾರ ಫುಲ್ಲು ಡೆವಲಪ್ ಆತಾರು ಮುಜಿ ಮಂತಿಡು ಮೂರ್ತಿ ಲೈಕ್ ಡನ್ ಇತ್ತಿ ಜಾತ ಈ ಬಾಯ ಈ ಬಾತಿರೋ ಚೆಂಡ ಯಾನಿಕ್ ಇನ್ಸ್ಟಾ ಮಂತೆ ಮೆಸೇಜ್ ತೂತಿ ಜಾ ಮಂಗ ಅಮ್ಮೆರೆ ಹೋಲಿ ತೋಜಿರಾ ಎನ್ನ ಬಿರ ಒಡನೆನ ಅಮ್ಮೆರತ್ತವು ಚಾರ್ಜರ್ ಅವ ಅಮ್ಮೆರತ್ತ ಮಾರ ಚಾರ್ಜರ್ ಓ ಆಂಜುವೆ ಏರಿಗ ಅಮ್ಮೆರೆ ಮೂರ್ತಿಗಾನ ಹಾಯ್ ವನಿತಕ್ಕ ದೇವರೇ ಹಾಯ್ ಮ್ಯಾಂಗ್ಳೂರು ಸೂಪರ್ ಲೈವ್ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಆಯ್ತಾ ಖಾಲಿ ಸೂಪರ್ ಹೇಳಿದ್ರೆ ಆಗೋದಿಲ್ಲ ಒಂದು ಲೈಕ್ ಕೊಡ್ಲಿ ಓ ಮಗ ಉಮೇಶ ಅಮ್ಮೆ ಮಗೇನಾ ಆಯ್ ಬಟ್ರೆ ಅಮ್ಮೆ ಮಗೇನ ಮಾರ್ರೆ ಯಾನ್ ತೂಪುನ ಕಂಡೀಷನ್ಡ್ ಇಜ್ಜಾಂಡ್ ಮೆಸೇಜ್ ಯೂಟ್ಯೂಬ್ ದಾಲ ಪಾಪ ಅಂಚನೆ ಇತ್ತೆ ಕುಲೋಂದವಳು ಎನ್ನ ಒಂಜಿ ವೀಡಿಯೋಗು ಶಾರ್ಟ್ ವೀಡಿಯೋಗು ಲೈವ್ ಪೂರ ಲೈಕ್ ಕೊರೋದು ಪೋ ಅಂಚನೆ ಕಮೆಂಟ್ಲ ಪಾಡ್ನ ಮದಪುರ್ಜಿ ಎನ್ನ ಮೂರ್ತಿ ಓ ದೇವಾ ದಾದಿ ಬರೋ ಮಿಷಾ ಹಲೋ ವನಸಾಂಡ ಇಜ್ಜಿ ಕರ್ನಾಲ್ ಅಡ್ಡಿ ಸೋಜ ಇಜ್ಜಿ ದಾದ ಮಗ ವನಸು ಮಲ್ತನ ಪಾಪ
ಅಮ್ಮೆ ಮಗನ ಬಾಂಧವ್ಯ ಪಂಡ ಇಂಚ ಬೋಡು ಇದ ಪಾರ್ಟಿದ ವೀಡಿಯೋದ ಆಲ ಇಜ್ಜ ಯಾನ್ ತಿನ್ಪಿನ ವೀಡಿಯೋ ಪಾಡ್ದ ನಿಕ್ಕದ ಆದೇಕು ಪಾಡು ಜಾನ್ ಪಾಟಿದ ಕಲ ವೀಡಿಯೋ ದಾಲ ಪಾಡ್ರಿಜ್ಜಿ ಕುರುವೈ ಸಾಂಬಾರ್ ಎಂಕ್ ನರಕ್ಕ ಮಾರ ಮೊಗುಲುಂಜಿ ಶಿ ಆ ಜನ ಓಲೋಣಲ್ಲ ಕಪ್ಪೆ ಮಾತಾಯ್ತನ ಪತ್ತು ಕಲ್ನೆ ಕಾಸು ಕೊರ್ಪೇರು ಅದೇ ಕೋರಿ ತಿನ್ಪುಜೇರು ಮೂರ್ತಿ ಅಬ್ದುಲ್ ರಹೀಮ್ ಹಾಯ್ ಶೋಭಾ ಬಲಯ ಅಂದ್ಯಾ ಶೋಭಾ ಬಲಯ ಅಲ್ಲಿಗೆ ವಾಟ್ಸಪ್ ಮೆಸೇಜ್ ಮಂದಿಜ್ಯಾ ವನಿತಾ ವಾಟ್ಸಪ್ ಮೆಸೇಜ್ ಮಂದಿಜ್ಯಾ ಬರ್ಪೆ ಪಂಡದು ಅಲ್ಲಿ ನೋಟಿಫಿಕೇಶನ್ ಪೋಪುಂಡತ ಪಂಡದು ಹೇಮನ್ ಪಂದ ಗುದ್ದಿನ ನತ್ತೆ ನೆರ್ಪಲ್ ಈ ಬನ್ನಗೆ ಪಂಡ್ರೆ ಅಪ್ಪಜ ಪಾಪಯ್ಯ ದೀಪು ಕೇನೊಂದು ಇಪ್ಪು ಅಲ್ಲ ವನಿದು ಶೋಭಾ ಕಾಲ್ ಮನ್ಪೊಡ ಶೋಭಕ್ಕ ಲೈವ್ ಬರ್ರೆಗ್ ಹಾ ತುಕ ಮಲ್ಪು ಮಲ್ಪಿಯಾ ಆಮೇಲೆ ಕೂ ದೇವರೇ ಅಮ್ಮೇರ್ನಲ್ಲ ಮಗನಲ್ಲ ಒಂಜಿ ಯೂಟ್ಯೂಬ್ ಒಂಜಿ ಚಾನಲ್ ಲೈವ್ ಬರ್ತದು ಏತೊಂಜಿ ಪೊರ್ಲುದ ಬಾಂಧವ್ಯ ಉಂಡು ಒನಸಾಂಡ ಯಾವನ್ ಪುಜಿ ಪೂರ ಡಯಟ್ ಉಳ್ಳೆ ಓ ಮಗ ಉಮೇಶ ಪೋಯಿನಲ್ಪ ಪೂರ ಅಮ್ಮೆರೇ ಪಂಡದ ಪನೊಡ್ಚಿ ಮಗ ದಾಯಿ ಪಂಡ ಆಜೋಗು ಮದಿಮೆ ಆತಿಜಿ ಮಗ ನಾನೊಂತ ದಿನ ಪೋನಾಗ ಆಪುಡು ಅಮ್ಮೆ ಮಗೆ ಎಂದು ಗೊತ್ತಾಯ್ತು ಆಪುನ ಗೊರ್ಚಿ ಮಗ ಫ್ರೆಂಡ್ ಲೆಕ್ಕ ಇಪ್ಪಳು ಮಗ ಆ ಮಲ್ಪಿ ಮಲ್ಪು ಮಲ್ಪು ನಂಬರ್ ಉಂಡ ಮಲ್ಪು ಮಂಗನ ಕೊಲೆ ನಂಬರ್ ಉಂಡ ನಿಕಲ್ಡ ದೀಪ ನಂಬರ್ ಉಂಡಾ ವನಿತಕ್ಕ ಉಂಡಾರ ಆಮೇಲೆ ಇಚ್ಚಿರ ಮಾರ್ರೆ ಕಬೆರೆ ಕಬೆರೆ ಒಂದೊಂದು ಏಪರ್ದಿಂಚಿಯಾ ಕರ್ನಾಲ್ ಡಿಸೋಜ ಇರುಬಿಯರೆ ಬರೋದು ಕುಲ್ಲೇವೆ ಒಂಜಿ ಲೈಕ್ ಕೊರೊಡ್ಚಿ ಪ್ರಜುದೇವಾಡಿಗ ಬೊಕ್ಕ ವನಿತಾ ಅಕ್ಕನ ನಂಬರ್ ಇಜ್ಜಿ ಎನ್ನುಂಡ ನಿಕ್ ಮಾತಿನ ನಂಬರ್ ದೇತೊಂದಿಲ್ಲ ಇಜ್ಜಿ ಬಿಟ್ರೆ ಅಲ್ಲಯ್ಯ ವನಿತಾ ಮೇಗ ದೀಪುಗು ನಂಬರ್ ಕೊಡುಗೆ ಪ್ರಜ್ಜುನೆಲ್ಲ ನೀನೆಲ್ಲ ನಂಬರ್ ಇಜ್ಜಿಗೆ ಬೊಕ್ಕ ಬಾಕಿ ತಗಲಮ್ಮ ನಂಬರ್ ದೇತೊಂದು ಪೂರ ಮೆಸೇಜ್ ಮಲ್ತೊಂದುಲ್ಲೇ ಎನ್ನೆಜ್ಜಿ ನಾನ ಈರು ಇನ್ಸ್ಟಾಡ್ ಉಳ್ಳಾರತ ಯಾನ್ ಇನ್ಸ್ಟಾಡ್ ಉಳ್ಳೆ ಅಕುಲ್ ಮಾತ್ರ ನಂಬರ್ ಉಳ್ಳ ಇಲ್ಲ ನಮ್ಮ ಶೋಭಾ ಮೇಡಮ್ ಉಂಡಿಯಾ ಉಂಡು ಯಾನ ಮುಲ್ಪನೆ ಉಳ್ಳೆ ನಿನ್ನ ನಂಬರಿಗೆ ಬುಲಿಪಡ್ಚಿ ಮಗ ಉಮೇಶ ಬನ್ನಗ ಚಾಕಿ ಕನ್ಪೇರು ಉಮೇಶ నీకు బన్నగా చాకి కనిపేరు ఈ బుల్ పొడిచావా కై आता ఉంది కైఫా ಅತ್ತಾಯ್ಜಿ ರಹೀಮ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅಕ್ಕ ಪಪ್ಪೇರು ಇಜ್ಜಿ ದೀಪ ಬರ್ಪೆ ಸರಿ ಅನ್ನು ಬೊಕ್ಕ ಬರ್ಪೆ ರೆಸ್ಟ್ ಟೈಮ್ ಟಾಟಾ ಓಕೆ ಓಕೆ ಟಾಟಾ ಪೋ ನಡ ನಿರಂಜನ್ ಹಲೋ ಹಾಯ್ ನಮಸ್ತೆ ನಿರಂಜನ್ ಒಂಜಿ ಲೈಕ್ ಕೊರ್ಲೆ ಬರ್ಸೊಂಡ ಪೂರ ಬಾತದ ಬರ್ಸೊಂಡ ಕೇನು ವರತ್ತ ಈರು ಎಂಚೊಲ್ಲರಂದು ಕೇಂಡಾರ ಮಾರೇರೆ ಬರ್ಸ ಬರ್ನ ಬರ್ಸ ಇಜ್ಜಿ ಹೊರದ್ದು ಬತ್ತಿನ ಚಂಡಿ ಹಣ್ಣು ಜಾಲಿ ಬಕ್ಕಿಜ್ಜಿ ಅಂಚಿನ ದಾದಾಂಡ ದೀಪಕ್ ಆಯ್ಗೊಂದು ಥೈರಾಯ್ಡ್ ಇಶ್ಯೂ ಅಣ್ಣಿಗೆ ಥೈರಾಯ್ಡ್ ಬರ್ಸ ಉಂಡ ಇಜ್ಜಿ ಅಂಚಕೇನ ಅಣ್ಣ ಉದ್ದ ಲಾಂಗ್ ಉದ್ದುಂಡು ಮಾರ್ರೆ ಉದ್ದ ಕೊನೋತಾರೆ ದಾದ ಬಂದು ಗೊತ್ತಾಯ್ಜಿ ಏಕ್ ಸಾರಿ ಬರ್ಸ ಇಜ್ಜಿ ಒಂಚೂರು ಬಯ್ಯಾನಾಗ ಒಂಚೂರು ಬರ್ತದೆ ಪರ ಬಂಡ ಜಾಲಿ ಪೂರ ಚಂಡೆ ಆಯ್ತದ ಅಂಡ ಜೋರು ಪಂಡದ ಇಜ್ಜಿ ಬರ್ಸ ನನಗೆ ಗೊತ್ತಿಜ್ಜಿ ರಾತ್ರಿಗೆ ಬರ್ಗರ್ ದುಬೈ ಅಕ್ಕ ತಿಲ್ನೆ ಅವಲೆ ಕುಲ್ಲೊಂದು ಎಂಗ್ಲೆ ಕೊರಡ್ಚಾವ ದುಬೈಡಿ ಕುಲ್ಲೊಂದು ಬರ್ಗರ್ಲ ತಿಲ್ಲೆ ಮಾತೆಲ್ಲ ತಿಲ್ಲೆ ಅಂಡ ಎಂಕುಲ್ ಮುಲ್ಪ ಕುಲ್ಲೊಂದಿಕಲ್ಲ ಮೋನೆ ತುಪ್ಪ
ಓಕೆನಾ. ಇದು ಜಗದೀಶ್ ಗೌಡ. ವಿಚ್ ವಿಲೇಜ್ ಮೇಡಮ್? ಮ್ಯಾಂಗ್ಳೂರ್, ಕರ್ನಾಟಕ. ಕರ್ನಾಟಕ ಕರ್ನಾಟಕ. ಜಗದೀಶ್ ಯಾವ್ದಮ್ಮ ಅಲಸಂದ್ರ ಒಂತೆ ಪುನಃ ಮ್ಯಾಂಗ್ಳೂರು ಕರ್ನಾಟಕ. ನೈಸ್ ಯುವಕ, ಥ್ಯಾಂಕ್ ಯು. ಓ ಲೈಕ್ ಕೊರ್ಲೆ ಮಾರ್ಯಾರೆ ಕೊಂಚಿ ಸಬ್ಸ್ಕ್ರೈಬ್ ಮಾಡ್ದಾರಾ ಕರ್ನಲ್? ಓ ಗರ್ನಲ್ ಗರ್ನಲ್ ಹೆಂಗೊಂದು ಸಬ್ಸ್ಕ್ರೈಬ್ ಮಾಡ್ದಾರ ಅಂಚೆನೆ ಕಮೆಂಟ್ ಮಂತಂದಿಲ್ಲರತ್ತ ಗರ್ನಲ್ಲು ಸಬ್ಸ್ಕ್ರೈಬ್ ಮಾಡ್ಪಾರ. ಬರ್ಗರ್ ಕಡುಪುರ್ಲೇವೆ ಹೆಂಗೊಂತ ಪಾರ್ಸೆಲ್ ಈಗಲೂ ಒರಿಯೇ ತಿನ್ನೋಡ್ಸಿ. ಈ ಹೆಂಗಲ್ಲ ಶೋಭನಕ್ಕೆ ಮತ್ತೆ ಓಡೈತಾರೆ ಅಂತ ಗೊತ್ತಿದ್ದಿ ಮಾರಿ ಇದ್ದ ಮುಟ್ಟಲ್ಲಿ ಇಜ್ಜಲ್ ಪಾಪ ಬಿಸಿ ಇಲ್ಲಲ್ಲ ದಾದನ. ಆಹಾ ಹಾ ಹಾ ದಾದ ತೆಲ್ಪುನಿ ಕರ್ನಾಟಲ್ಲ 2 ನಿಮಿಷ ಏಳ ಮನಿ ಪಡೆ ಯಾಂಚೂರು ಇಂಚಿನೇ ತಪ್ಪು ಎನ್ನಡೆ ಅಯ್ಯೋ ಏನ ತಿರುಗಿ ಪದೆ ಅಂದೊಂದು ಚೂರು ಎಕ್ಕಡು ಮನೆ ಇತ್ತು. ಅವು ಬಚ್ಚಿಂಕ್ ಬರ್ಗರ್ ಬಡ್ ಬರ್ಗರ್ ಮರಿಯಲಡು ಬರೋ ಬರ್ಗರ್ ತಿನ್ನೋಡು ಕುಲೊಂದು ಈರ್ಕು ತಿನ್ಪಾರಾತ ಅಂಚೆ ನೆಂಕ್ಲೆಗೆಲ್ಲ ಕೊರ್ಲೆ ಅವು ಬರ್ಚಿ ಅವು ಬರ್ಪಜ್ಜಿ ಉಡಿಯೆ ಪಕ್ಕಡ ದಾಯ ಹೆಲ್ತ್ ಪೂರ ಹಾಳು ಮಂತ್ ಪುನದೆ ಅವಕ್ಕೆ ಅವು ಮಾತ ಬರ್ಚಿ ಹೆಂಗೆ ಬರ್ಗರ್ ಕಂತು ಕೊರ್ಲೆ ಬರ್ಗರ್ ತಿಂತ. ಬಿರಿಯಾನಿ ಉಂಡು ಬಿರಿಯಾನಿ ಬಿರಿಯಾನಿ ಕೂಡ ಸೂಪರ್ ಸೂಪರ್ ಸಾಂಗ ದಾದಕ್ಕೆ ನಿಂಗೆ ಅರ್ಥ ಹೊಂದಿಸಿ ಈ ರೀತಿ ಬಿರಿಯಾನಿ ಪಾಡ್ದು ಗ್ಯಾಪ್ ಕೊರ್ಲೆ 5 ಬಕ್ಕ ಬಿರಿಯಾನಿ ಬೋರ್ಡ ಅಂದ್ಕೇನಾ ಸೂಪರ್ ಸೂಪರ್ ಸಾಂಗ್ ಪನ್ನ ಗ್ಯಾಪ್ ಗ್ಯಾಪ್ ಕೊರ್ದು ಪಾಟ್ ಮೆಸೇಜ್ ಅಂಬ್ಲೆ ಹೋದರೆ ಬಂಗ ಉಂಡು ಬಿರಿಯಾನಿ ಬೋರ್ಡು ಸಾಂಗ್ ಸೂಪರ್ ಉಂಡ. ಥ್ಯಾಂಕ್ ಯು. ರಾಮ್ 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 ಜೇಸಸ್ ಲಾರ್ಡ್ ಅಕ್ಕ ಲೈಕ್ ಕೊಡಿ. ವನಿತನ ಮಾತಿಗೆ ಆದರೂ ಒಂದು ಮರ್ಯಾದೆ ಕೊಟ್ಟು ಲೈಕ್ ಕೊಡಿ ಆಯ್ತಾ. ನಿಶಾಂತ್ ಓದ್ಯಾವ ಸಾರಿ ಆಯ್ತಾ, ಬೇಜಾರು ಮಾಡಬೇಡ. ತುಳುನವ್ರು ಮಾತಾಡುವಾಗ ಎಂತ ಮಾಡಲಿಕ್ಕೆ ಏನಾಗಲಿಲ್ವಾ, ಸಾರಿ ನಿಶಾಂತ್. ಬಾ ಆಯ್ತಾ. ಚಿಕನ್ ಸುಕ್ಕ ಅಕ್ಕ ಚುಕ್ಕನಾ ಚಿಕನ್ ಚುಕ್ಕನಾ ಎಂಕ್ಲೆಗ್ಲ ಕೋಡೆತ್ ಮುರಾಣಿ ಚುಕ್ಕ ಬಲೆ ರಡ್ಡು ಉನ್ಕ ಇರ್ ಪಾರ್ದಿಲ್ಲ ಬತ್ತುನ್ಪೆ ಪಾರ್ದು ಮುಚ್ಚಿದಿಲೆ ಬಂದಾಗಂತ ಲೇಟ್ ಅವು ಮೀಟಿಂಗ್ ಆದ ಬರೋಡೆ ಬಕೋನ್ಪೆ ಕಜ್ಜಿಪುದಾದೆ ಸುರುಟು ಬಲ್ಲೆ ಶೋಭಾ ಇಜ್ಜತ ಅಂದಿ ಅವನಿತ ಶೋಭಾ ಇಜ್ಜಲ್ ಬಿಸಿ ಇಲ್ಲಲ್ಲ ದಾದನ ಪಾಪ. ఇడిజా ఆహా ఇంచల సోపుడు నీకు తిండ్ర ಗೊತ್ತಿச்சு ಅಂಚ ಇಂಡ್ರ ಗೊತ್ತಿச்சு ನಿಕ್ಲೆ ವಿಮಾನ ಉಂಡು ಇತ್ತ ಐಟ್ ಬಲೆ. ಹಾಂ ಬರ್ಪೆ ವಿಮಾನಡೆ ಬರ್ಪೆ ಅಕ್ಕ. ಮೈ ಹೌಸ್ ಉಡುಪಿ. ಉಡುಪಿಯಲ್ಲಿ ಉಡುಪಿ ಅಲ್ಪ ಉಡುಪಿಡುವಲು
ಕನ್ನ ಬೆಳೆಸ ಆಯ್ತು ఇప్పుడు ವರ್ಷ ಥರ ಹೋಗ್ಬಿಡದ ದಿವಾನಿ ದಿವಾನಿ ಲೈಟ್ ಬತ್ತಿಕ್ಕೋದು ಮಾರ್ರೆ ಇನ್ನ ಊರು ವಲ್ಪ ಎನ್ನ ಊರು ಕುಡ್ಲ ಮ್ಯಾಂಗ್ಳೂರು ಮಂಗಳೂರು ಹೌಸ್ ಉಡುಪಿಗೆ ಸ್ವಲ್ಪ ಉಡುಪಿಡು ಲೈಟ್ ಬರ್ಬೇಕ ಲೈಕ್ ಕೊಡ್ತೆ ಹಾಂ ಮಲ್ಪೆ ಉಡುಪಿ ಮಲ್ಪೆಕ ಓ ಮಲ್ಪೆಡ ಮೀನು ಮಾತಾಡ್ಟ ತಿಕ್ಕುಣ ದನಿಗಳಿಗೆ ಲೈಟ್ ಇಲ್ಲಗೆ ಲೈಟ್ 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 ನೋಕುರು ತೆಲ್ಲುಡ ಲೈಟ್ ನೋಕುರು ನನ್ನ ಕಣ್ಣಿಲ್ ಕಾಣ್ ನೋಕುರು ಕರುಣಾಕರ್ ಶೆಟ್ಟಿ ಹಾಯ್ ಇಂಕ ಲೈಕ್ ಕೊರ್ಲೆ ಮಾರ್ರೆ ಬತ್ತಿನప్పుడు ಅವು ಜಾಸ್ತಿ ಬಂದ್ಕೊಂಡು ಲೈಟ್ ಒಂದು ಮಸ್ತ್ ಲೈಟ್ ರೌಂಡ್ ಉಂಡುದು ಲೈಟ್ ತೋಜುನ ಏನು ಎಂಚ ತೋಜಪ್ಪ ಕರೆ ಜಸ್ಟ್ ವೆಯ್ಟ್ ಸೂಪರ್ ಸೂಪರ್ ಲೈಟ್ ಅಕ್ಕ ಅವನೆತ್ತ ಲೈಟ್ ನಮ್ಮ ಟ್ರೈಪಾಡ್ ಉಂಡದ ಅವೆತ ದಿವಾನಿ ದಿವಾನಿ ಚಲೋ ಇರ್ತಕ್ಕ ತುಪ್ಪ ಗೋಮ ಹೆಂಗ್ ಕಜಿಪ್ಪ ಕಜಿಪ್ಪು ತೌತೆ ಬಕ ಕೊಲ್ಲತಾರ ಹೆಂಗೋ ಬೇಯವ್ ಏನು ಇಂದೇರು ಭವ್ಯ ಕೋಟ್ಯಾನ್ ಏರ್ ಮಾರ್ರಂದು ನಿಕ್ ಬೇತ ಬೇಲೆ ಇಜ್ಜ ಬಂಡದು ಹೆಂಗ ಬೇತ ಬೇಲೆ ಉಂಡ ಇಜ್ಜ ಬಂದ್ ನಿಕ್ ಗೊತ್ತುಂಡ ಅಂದ ಭವ್ಯ ಕೋಟ್ಯಾನ್ ಹಾಯ್ ಹಾಯ್ ಕುಡ್ಲ ದಾದ ಮಲ್ಪನೇರು ಯಾಂಕುಲ ಒಂದು ಲೈವ್ ಮಂತೊಂದುಲ್ಲೆ ದಾಯೇ ದಿನೋಲ ಬರ್ಪ ನಚಿಕೆ ಕಟ್ಟದು ನಿನ್ನ ವೇಸನ ನಿನ್ನ ಸಾವುದ ನಿನ್ನ ಸಾವದ ಐಕ್ಯ ಬರ್ಪಿನಿ
ಅತ್ತೆ ನಿನ್ನ ಖರ್ಚಿಡುಲ್ಲೇನಾ ಅದು ನಿನ್ನಂದು ಇಟ್ಟು ಉಲ್ಲೇನಾ ಇಜ್ಜತಾ ಎನ್ನ ಇಷ್ಟ ಎನ್ನ ಮೊಬೈಲ್ ಎನ್ನ ಇಷ್ಟ ಏನ್ ದಾಲ ಮನ್ಪೆ ಈ ಕೇನಾಲು ಅವು ಕಲ್ಲರ್ ದಾದೆ ಪಂಡ ಒಂದಿಯೇ ಟ್ರೈಪೋಡ್ದ ಕೆಲವು ಬೇಲೆ ಇಜ್ಜಂದಿನ ಗತಿಗೆಟ್ಟಿನಕುಲು ಲೈವ್ ಬರ್ತದ ಕೆಲವು ಬೊಡ್ಸಂದಿನ ಪಾತೇರ್ವೇರು ಮರ್ಲೇರು ಎನ್ನ ಇಷ್ಟ ಮಾರ್ರೆ ನಿನ್ನ ಅಮ್ಮನ ಮಂಗ ಮಲ್ಪಾರ ನಿಕ್ಕದಾಯಿಗ ಅಧಿಕ ಬಸಂಗ ನಿಕ್ಕೇತುಂಡ ಆತ ಮುಚ್ಚಿದ ಗೊತ್ತಾಡತ ನಿನ್ನ ಇಲ್ಲದ ಕಲ್ಲ ಬತ್ತದ ಹೋಯ್ತು ಅನ್ ಲೈವ್ ಮಂತೊಂದು ಜತೆ ನಿನ್ನ ಖರ್ಚಿಡಿ ಅನ್ ಮಲ್ತೊಂದಿಜ್ಜಿ ನಿಕ್ಕದಾಯಿಗ ಅದು ಈ ದಾಯಿ ಅನ್ನ ಲೈವ್ ಬತ್ತ ತೂಪಿನ ತುಯರ ಆಪುಜಿನ ಕಣ್ಣು ಮುಚ್ಚಿ ಜೆಪ್ಪವಲು ನನ್ನೂರು ನೆಕ್ಕದಾಯಿ 10 ರೂಪಾಯಿ అయితే ಈ ಏರಿಯಾವು ಪೊನ್ನನ ಏಸ ಪಾಡೊಂದು ಭವ್ಯ ಬಂದು ಪುದರ್ ಪಾರ್ದು ಏನದಲ್ಲ ಮಂಗೆ ಮನ್ಪುನ ಇಂಗ್ಲದಲ್ಲ ಗೊತ್ತಾಪುಜಿ ಬಂದಾನ ಈ ನಿನ್ನ ಡೋಂಗಿ ಹಾ ನಿಕ ನಟನಕ್ಲೇನ ಮಸ್ತ್ ತೂತೇನ್ ಅರ್ಥಾಂಡ ನಿಕಲಂಚಿನ ಗತಿಗೆ ಇಟ್ಟಿದ ನಕುಲು ತೂತ ನಿಕ ಆಪುಂಡ ಈಲ ಮನ್ಪು ಅರ್ಥಾಂಡ ನನ್ನೂರ್ನೇಕ್ ಬಾಯ್ ಪಡ್ರೆ ಬರೋಡ್ಚಿ ಏರಿಯರ್ನ ಪೀ ತಿನ್ಪಿ ನಕುಲು ನಿಕುಲು ಈ ಎನ್ನಂದೇಕ್ ಬಾಯ್ ಪಡ್ರೆ ಬರೋಡ್ಚವ ಒಕ್ಕಡೆ ಬಾಯಿ ಬತ್ತದ ಬಡ್ಸಂದ ಕೇಂದ್ರ ಪೋಡ್ಚಿ ಎಡ್ಡತ್ತು ನಿಕ್ಕು ಆಪುಂಡ ತೂಲ ಇಜಿನ ಮುಚ್ಚಂಕುಲ್ಲು ನಿನ್ನ ಅಮ್ಮನ ಕಾಸು ಮೊಬೈಲ್ ತೆತ್ತಿನತ್ತು ನಿನ್ನ ಇಲ್ಲದಾಕ್ಲೇನು ಒಯ್ತದೆ ಎನ್ನ ಇಷ್ಟ ನನ್ನೆಲ್ಲ ಬರ್ಪೆ ದಿನಕ್ಕೂ 3 ಸರ್ತಿ ಬರ್ಪಲ್ಲ ಇವು ಈ ಆಪುಂಡ ನಿನ್ನ ಅಪ್ಪೆ ಕುಡಿದ್ನಲ್ಲ ಇದ್ದಕ್ಕೆ ಏನೇನೋ ಅಂತಾವು ಪುರ ನಾಚಿಕೆಟ್ಟು ದಿನ ಪುರ ನಿಕ್ಕ ನಟ್ಟರು ಬಲ ಒಟ್ಟಿಗೆ ನಟ್ಟಗ ಪೋಯ ಬರ್ಪನ ನಿನ್ನ ಅಪ್ಪೆಲ್ಲ ಲೆತ್ತಂಬಲ್ಲ ನಟ್ಟಗ ಅಪ್ಪೆಲ್ ನೆತ್ತಲಯ್ಯ ಮಾತಿರ್ಲ ಬಲೆ ಮೂಲೊಂಜಿ ಯಾನೊಂದು ಮನ್ಪ ಏರಿಂದ ಒಂಚೂರು ತೂಲೆ ಸ್ಕ್ರೀನ್ ಶಾಟ್ಲ ತೆಪ್ಪ ಎಷ್ಟು ಹೆಂಗೆ ಬೋಡಾಪು ಮುಲ್ ನಟ್ಟು ನಕುಲು ಬೈದೇರು ನಟ್ಟಾರ ಓಲಾಕಲ ಗಿಲ್ಲಡ್ ಖರ್ಚಿ ಕಾಸಿಜ್ಜಿಗೆ ಅಪ್ಪೆನ್ ತಾಂಕ್ಯಾರ ಐಕ ನಟ್ಟಾರ ಬೈದೇರು ದಾದ ಬೋಡು ಪಂದೆ ಈ ಪಂದೆನ ಅತ್ತ ನಟ್ಟುನಾಲ ಬೊಡ್ಸಂದಿನಾಲ ಗೊತ್ತಿಜ್ಜಿ ನಟ್ಟು ನಕುಲು ಪುರ ಅದನಿಗೆ ನಾಚಿಗೆ ಅಪ್ಪುಜ ಮಾರಿದಿಲ್ಲ ಇವ್ರು ಈ ನಮ್ಮನೆ ನೆನಪು ನಿನ್ನ ಒಂಜಿ ಕೇವಲ ಒಂಜಿ ಮೆಸೇಜ್ ಬಕ ಏನಾ ನಿಕ್ ದಾದ ಅವಡು ಅತಿ ಯಾನ್ ಪರಬುಲ ಅವಡು ಎಂಚಿನಲ ಅವಡು ಈ ದಾಯಿಗ್ಯ ಎನ್ನದೇಡು ನೇಲುನು ದಾಯಿಗೆ ನೇಲುವ ಎನ್ನ ಕಾಸು ಎನ್ನ ಮೊಬೈಲು ಎನ್ನ ಇಷ್ಟ ಎನ್ನ ರೀಚಾರ್ಜ್ ವಾಡ್ನ ಅತನಿಗೆ ಪೋದು ಸೈ ಒಲಿಯಾತ ನನ್ನವ್ರನೇಕು ತೊಂದರೆ ಕೊರ್ಪು ನಿಕ್ಕ ಪೋದು ಸೈ ಒಲಿಯಾತ ತುಯರಾಜಿನ ಆ ಪುಡತಿಲ್ಲ ಇಜನ ಪೋ ಮಲ್ಲ ಮಲ್ಲ ಮರಕ್ಕೆ ಪೋದು ಬಲ್ಲದೆತ್ತವನು ಎಡ್ಡಾಪಣವ ಬೇಗ ಸೈಯೊಲ್ಲೆ ನಿಕ್ಕ ನಾಟನ ಪರದೇಸಿಲು ಪುರ ಓಕೆ ದಾದ ಗಲಾಟೆ ಏಕ ದೇವರೇ ಉಂತಾಲೆ ಯಾವ ಏರೆಂದು ಗೊತ್ತಿಜ್ಜಿ ಭವ್ಯ ಕೋಟೆಯನ್ನು ಬಂದು ನಟ್ಟು ನಕಲು ಬೈದೇರು ನಿನ್ನಲ್ಲ ಸಾವುದ ಪರಬನ ಅಂದಯ ನಾಯಿ ಬಿಕಾರಿ ಏರೇರೊಟ್ಟು ಪೋಪಿನ ಪುರ ಬತ್ತದು ಸಾದಿನ ಪೋಪಿನ ನಾಯಿಲಿ ಏರೇರೇ ಪುಟ್ಟು ದಿನ ಅಪ್ಪೆಮ್ಮೆ ದಾಂತಿನ ಬತ್ತದು ಮೂಲ್ ಬತ್ತು ಕುಲ್ದತ್ತದಿಕ್ಕೆ ನಾಚಿಕೆ ಮಾನ ಮರಿ ಚೂಟ್ಲೆಜ್ಜ ಅಂದದೇ ನಾಯಿ ದೇವರಾಜಾಯ್ ನಿನ್ನ ಹೈಡು ಬರೋದುಂಡು ಎಂತ ಉಪ್ಪುಲ್ನ ಇಜ್ಜಿ ಅವ ಈ ಟೆನ್ಷನ್ ಮಲ್ಪಡ್ಚಿ ಈ ಜಾಸ್ತಿ ದಿನಕ್ಕಿಜ್ಜ ಒಂದು 4 ದಿನಕ್ಕೆ ಎನ್ನ ಇಷ್ಟ ಏನ್ ದಾಲ ಮನ್ಪ ನನ್ನ ಜಾಸ್ತಿ ಲೈವ್ ಮನ್ಪ ನಿನ್ನ ಅಮ್ಮನ ಖರ್ಚಿದತ್ತು ಮನ್ಪುನು ನಿನ್ನ ಅಪ್ಪೆನ ಮನ್ಪುನ ಸುರುಟ್ ನಿನ್ನ ಇಲ್ಲದಕ್ಲಿ ಎಂತೂಲಯ ಬಕ್ಕ ಈ ನನ್ನ ಊರ್ದಕ್ಲಿ ಲೆಕ್ಕ ಬರ್ಬರ್ ದಿಕ್ಕೆಲ್ ಕೋರಿ ಎಕ್ಕು ನೆಟ ಅಂಡು ಗಾತಿ ದಿನ ವನಿತಾ ಓಲಯ್ಯ ಭವ್ಯ ದಾದೆ ನಿನ್ನ ಸಾವು ನಿನ್ನ ದಾದೆ ಕಂಚ ಏರಂದು ಗೊತ್ತಿಜ್ಜಿ ಹೊಸದು ಬತ್ತದು ನಾಟು ನಕುಲು ಪುರ ಬರ್ಪುನಿ ಅಕ್ಕ ಸೂಪರ್ ನೆರ್ಲಿಯ ಪುರ ಅಂಚಿನ ನಾಟು ನಕ್ಲೇಗು ನಮ್ಮ ಲೈವ್ ತಿನ್ನಕ್ಲೇಕ್ಲಿ ಮರಿದು ಕೊರ್ದು ಕಡುಪುರುಡು ಗೊತ್ತಾನದೆ ಚಪ್ಪಲ್ ಕೊರಡಕ್ಲೇಗು ಬಾಸ್ ಎತ್ತದಿನ ಜಾಗ್ಲಿ ಪೀ ತಿನ್ಪಿ ನೈಕುಲ್ ಪುರ ಬತ್ತದು ನೆಟೆ ನಟ್ಟ ನೋದ ನಟ್ಟದ ಪೂಜ ಮಕ್ಳಿಗೆ ಇಂಚ ಮನ್ಪುನೇಕ್ ಎಂಕಲ್ಲ ಶೋಭ ಆಯ್ತು ದೊಡಿತಾಯ್ತು ಪೂರ ಚರ್ಬಿ ಇರ್ತದೋ ಅಲ್ಲ ಅವು ಏರ್ಲತ್ತು ಎಂಕಿ ಏರ್ ಪಂಡು ದಾದ ಅಂದು ಗೊತ್ತುನ್ನ ಇಂಕ ಉಪ್ಪಡು ತೂಕ ಸ್ಕ್ರೀನ್ ಶಾಟ್ಲ ದೆತ್ತೀತೆ ಏನೆಟ್ಟು ಪಿನ್ ಮಂದೆ ಮಾತ ತೂಲೆ ಅವ ಒಂಜಿ ಪೋಸ್ಟ್ ಮನ್ಪುಲೆ ಮಾತೆರ್ಲ ಏರ್ ಪಂಡದು ನಾಡ್ಲೆ ರಿಪೋರ್ಟ್ ಮನ್ಪುಗ ಬಕ ದೆತ್ತ ರಿಪೋರ್ಟ್ ಮನ್ಪುಲೆ ಏರಲ್ಲ ಅವು ಅಲ್ಲೇನು ಒಂಜಿ ಫುಲ್ಲು ರಿಪೋರ್ಟ್ ಮಂತ್ ಬಿಡ್ಲೆ ನೆಕ್ಸ್ಟ್ ಒವ್ವೈತನರ್ಲ ಪೋಂದು ಲೆಕ್ಕ ಮನ್ಪುಲೆ ಮೇಷಾ ಓಲ್ಲ ಕೆಲವು ನಟ್ನಕ್ಕಲು ಬಂದಾಕಿ ಏರ್ಲಿಜ್ಜೇರು
ಪಂಡ ಅಲ್ನ ಖರ್ಚಿದಿ ಅನುಲ್ಲೆ ಅಲ್ನ ಅಪ್ಪೆ ಬೆಂದು ಹೆಂಗೆ ಕೊರ್ಪಿನಿ ಅಲ್ಲ ಬೆಂದದು ಹೆಂಗೆ ಕೊರ್ಪಿನಿ ಅಲ್ನ ಅಟ್ಟರೆ ಪೋದು ಕನ್ಪಿನಿ പൊന്നന പുതർ ಅವು ಅಂದ ಗೊತ್ತಾಣೆ ಇಂಕ್ ಪೊನ್ನನ ಪುದರ್ ಪಾರ್ದು ಬೈದಿನಿ పొన్నులు గుండత పొన్నులేక పొన్నులు ఏరో దాళ పనిపించారు అంటే పాతేరు ఎదురెదురు పాతేరు ఆ పొన్నన వేస పారద బైది నానియా పనిపెరత రడ్డుల ಒಂಜೆ ఓకే అక్క సూపర్ ಅವು ಆನ್ಲತ್ತು పొన్నులತ್ತು దాద మన లాపు జాకలే సామాన్ ఎజ్జి ಜಾಸ್ತಿ ಪಾತಾರೆ ಬೋಂಡ దాద మన నకలే దాల ఎజ్జి ಗೊತ್ತು ನಕಲು పొట్టు పంಡ అకలే కొంచెం టైం పాస్ ఆవోడు ಐಕೋಸ್ಕರ ಬತ್ತದು ಪಾತೆದು ಪೋಪೇರು ಅವೇ ನಮ್ಮ ಮಂಡ್ಯಗೆ ದೆತ್ತ ಜಾನ ಅಂತ ಅವನ್ ಗೆಂಪುನೆ ಜನ ಕಾರ್ದರ್ತ ಧೂಳಿಗೆ ಸಮಯಜಲ್ಲ ಶ್ರೀಶ್ವರ್ದಿರ್ತದೆ ಅನ್ ಶೋಭಾ ಕಡಪುರೆ ಅವು ಏನಂತ ಗೊತ್ತಿಜ್ಜಿ ಅಲ್ಲ ಯಾನ್ ಪಿನ್ನ ಮಂದ ತುಲೆಗೆ ಭವ್ಯ ಕೋಟಿಯನ್ಗೆ ನಿಕ್ಕದಾದ ಒಲ್ಲ ನಟ್ಟೊಲೆ ಅಂತ ಪನ್ನೊಂದಿಲ್ಲ ಪರಬ್ಗೆ ಅಲ್ಲ ಅಪ್ಪೆ ಜವಾಂದಿ ಅದಾದನ 18 ವರ್ಷ 1 ವರ್ಷದ ಪೇತದಲ್ಲ ದಾದನ ಒಲ್ಲ ಅಪ್ಪೆನ ಜವಾಂದಿನ ಏರ್ನಟ್ಟು ಕಡಪುರಂದಿಲ್ಲಲ್ಲ ದಾದನ ಅಲ್ಲ ಹೆಂಗ್ ಡೌಟು ಪಂಡ ಅಪ್ಪೆ ಜವಾಂದಿ పొన్నవడ ఆనవడ ఏరావడ వాళ్ళ నట్టున ఆనవడ ఏరావడ ఇంక మెసేజ్ మంతినాలు వాళ్ళు జవంది అది కూడా ಅಪ್ಪೆ ನೇರ್ ನೋಟು ಕಟ್ಟಪುಡ್ದಲ್ಲ ಅಲ್ಲಿ ಅಪ್ಪೆ ಪರಬಾತಿಜ ಅತ್ತ ಮೂಲ ಏರ್ ನೋಟು ಪೋಂದಿಲ್ಲ ಅಂದ್ ಗೊತ್ತಿಜ್ಜಿ ಫೇಕ್ ಅಂದ್ ಗೊತ್ತುಂಡು ಅವು ಹೆಂಗ್ ಗೊತ್ತುಂಡು ಏರ್ ಮಾಡೋದು ಹೆಂಗ್ ಗೊತ್ತುಂಡು ಐಕ್ ತೂಪಿನಾರು ಒಂಜುಲ್ಲೇರು ಕೊರಗಜ್ಜೊಲ್ಲೇರು ಯಾನ್ ನಮ್ಮಿನ ಮಂತ್ರ ತಪ್ಪೆಲ್ಲೇರು ಐಕ್ಲೆಗ್ ತಕ್ಕ ಪಾಠ ಕೊರಡು ಯಾನ್ ಈತೆ ನಟ್ಟು ದೇವರನ್ನ ಮಿತ್ತದ ಇದು ಬಿಡ್ಪೆ ಅಲ್ಲಿ ಎಂಚಿನ ಬೋಡ್ತನ ಸಯ್ಯಾಳ ಆ ನಾವಡ ಪೊನ್ನಾಡು ಅಕುಲ್ ಮಂತಿನ ಕರ್ಮ ಗುಂಡತ್ತ ಅನುಭವಿಸೋಡು ಯಾನ್ ದೀಪಿನ ದೇವರನ್ನ ಮಿದ್ದೀತೆ ಸ್ವಾಮಿ ಅಪ್ಪೆ ತೊಂಡಯವ್ ನಾನು ಐಕ್ ತಕ್ಕ ತಿಂಪಲ ಆಯ್ತಾ ಉಷಾ ಪೂಜಾರಿ ಪಂದು ಬರ್ಕೊಂಡು ಉಷಾ ಪೂಜಾರಿ ಅಲ್ಲೇ ಬಗ್ಗತ್ತಡ ಸಣ್ಣ ಮೀರ್ದು ನಾಳು ಉಸಾಗು ಎಕ್ಕಡೆ ಬೈತಿಂಡು ಅಂದ ಯಾನ್ ತೂತು ಜೀವನದ ಎಂಕೊಂದ ಲೇಟ್ ಬರ್ತೀನ ದಾದನ ಉಷಾ ಪೂಜಾರಿಯ ಅಂದುಂಡ ಚಾನಲ್ ಉಂಡದಲ್ಲ ಒಂಚೂರು ಚಾನಲ್ ಉಂಡದಲ್ಲ ಅಲ್ಲ ನಾನೆಲ್ಲ ದೆತ್ತದೆ ನಾನು ಎಡಿಟ್ ಮಂತದ್ದು ಪೋಸ್ಟ್ ಮಾಡುವೆ ಏರಲ್ಲ ತೂತಿನ ಅಲ್ಲೇ ಪೂರೆಲ್ಲ ಹೈಡ್ ಮಂತ್ ತಕ್ಕೊಡು ದಯಪಂಡ ಎಲ್ಲ ಬಾಕಿ ತಗಲಿ ಪತ್ರ ಆಲೆಜ್ ಬೇಕವು ಹೆಂಗ್ ಗೊತ್ತು ಏರ್ ಬಂಡದು ವನಿತ ನಿಕ್ ಗೊತ್ತಾಂಡ ಏರ್ ಬಂಡದು ಹೆಂಗಂತ ಗೊತ್ತಾನ ಹೆಂಗ್ ಗೊತ್ತಾನ ಏರ್ ಬಂಡು ಶೋಭಾಗ್ಲ ಗೊತ್ತುಂಡವು ಬಕ ಐಕ್ಯತ ಬಂದ್ಯಾನ ಆನಲತ್ತು ಪೊನ್ನಲತ್ತು ಅಕಲು ಅವ್ವಿ ಅಕ್ಲೆಗೆ ಅವ್ವಿ ಅಂಚಿನ ಬುದ್ಧಿ ಉಂಡುಗೆ ಪೋದು ಪಾತೇರ್ನ ತುಳು ಸಾಂಗ್ ಅಕ್ಕ ಪ್ಲೀಸ್ ತುಳು ಸಾಂಗ್ ಅದಿತ್ತ ನೆರ್ಪೆ ಕೆಲವ್ರು ನಟನಕಲು ಬತ್ತಯ್ಯೇ ಕರ್ನಲ್ ನಿಕಲು ಉಂಡದು ಒರಿನ ಉಂಡ ಅಲ್ಲಿ ನಮ್ಮ ಮುಸುಂಡು ದಕ್ಕಲೆ ನಟ್ಟನಲ್ಲಿ ನಮ್ಮ ಮುಸುಂಡು ದಕ್ಕಲೆ ಒಂಚೂರು ಪಾಪ ಬಂಜಿ ತಿನ್ನಂದ ಏರೇರ್ನೊಟ್ಟು ಪೋದು ಮಾತ ಬರ್ಪಿನಾತ ಅಂಚ ಪಾಪ ಯಾನ್ ಪಿನ್ ಮಂದೆ ಒಂಚು ಸ್ಕ್ರೀನ್ ಶಾಟ್ ತೆಪ್ಪಲೆ నేను ఏరి కడుపు రొడాకలే కడుపురుగా ఎండజ్జి దాయి కరెన్స్ పడదగా బగా ₹44 aku avi area arsi avi era battere avi area undude untunda amante arsi itte nattra battaliya pin mande al mantina message lage arsi okay ka ಮುರ ನಟ್ನೋಕ್ಲು ಬತ್ತೇರಿ ಜಾಗ್ರತೆ ನೆನಪುದಿಲೆ ಅಲ್ಲ ಏರಂತ ಗೊತ್ತಿಜ್ಜ ನಟ್ಟರೆ ಬೈದಿನ ಅಲ್ಲಿ ಆನ ಪೊನ್ನ ಅಂದ್ ಗೊತ್ತಿಜ್ಜಿ ಅವಿನ ಐಕ್ ಒಂದು ತೂನಾಗ ಉಷಾ ಪೂಜಾರಿ ಬಂದು ಬರೊಂದುಂಡಿಗೆ ಎರ ಸಯ್ಯದ ಬೈನ ಅಲ್ಲಿ ಸಾತದ ಬರ್ತೀನಿ ಗೊತ್ತಾಂಡ ಎರ ಅಲ್ಲ ಬಾಯ್ಡ್ ಬರ್ಪುಜಿ ಬಕ್ಕ ಯಾನ್ ಪಿನ್ ಬಂದೆ ಅಲ್ಲಿ ನನ್ನ ಚಾನೆಲ್ ತುಲೆ ಏರಂಡ ಬರ್ಪಲ್ಲ ಅಲ್ಲಿ ಬತ್ತಲ್ಲ ಉಷಾ ಪೂಜಾರಿ ಬಂದುಂಡು ಒಂದೊಂಜಿತ್ತೆ ಭವ್ಯಕೋಟೆ ಅಂತ ಬಂದು ಬೈದನು ಚಾನಲ್ಗೆ ಬರ್ಪೇರು ಬತ್ತ ನಂಚನೆ ಮರೆದು ಕೊರ್ದು ಕಡಪರ್ಲಿ ಆ ನಟ್ಟುನಾಲೆ ಅಲೆಗಿತ್ತ ತಂಕ ಇಜ್ಜಿ ಪಾತಾರ್ರೆ ಬ್ಯಾವರ್ಸಿಲು ಮಾತಾಡ್ರಿ
ನಾಟ್ಟು ನೈಕ್ಲು ಸೈತ್ ಬಯರೆ ಮಂತಿಂದು ಬಯರೆ ಬರ್ಪಿನ್ನೇಟಿ ಅದು ಎಂಕುಲೆ ತೋಜಾರ ಮಗಳಿಗೆ ಯಾನ್ ಲೈವ್ ದಯ ಬರ್ಪನಿಗೆ ನಿಕ್ ದಾಲ ಬೇಲೆ ಇಜ್ಜ ಇಲ್ಲ ಕುಲ್ಲು ಪನ್ಪಿನ್ ಮೋಲ್ ಮೋಲ್ ಪಂಡ ಪನೋಡ ಆಯ್ನನೆ ದಯ ಪಂಡ ಮೊಲ್ಲ ಅಪ್ಪೇನು ಕಡಪುರ ದಾಲ್ ಎಂಕ್ ಕಾಸು ಕೊರೊಂದಿಲ್ಲಲ್ಲ ಯಾನ್ ನಲ್ಲ ಕಾಸು ಇಡಿತ್ತ ಎನ್ನ ನೆಕ್ ಚಾನಲ್ ಪಾಡೊಂದಿಲ್ಲ ಚೆನ್ನ ಎನ್ನ ಆಲ್ ಬೆಂದಿದ ಆಲ್ ಎರಡು ಪೋದು ಐತ ಕಾಸು ಯಾನ್ ನೆಕ್ ರೀಚಾರ್ಜ್ ಮಂತೊಂದುಲ್ಲ ಅಂಚ ಗೊತ್ತಲ್ಲ ಅಂಚ ಪೂರ ಅನ್ನ ಖರ್ಚಿದೆಯಾ ಇಲ್ಲಿ ನಡಪೋನು ಅನ್ನ ಖರ್ಚು ಪಂಡ ಅಲ್ಲಿ ಆತು ಜಂತೊಟ್ಟು ಪೋದೆ ನಾನು ಸಾಕೊಂದಿಲ್ಲ ಗ್ರೇಟ್ ವಾಟ್ಸಪ್ ಅಲ್ಲಿ ಉಸನಿಕ್ ಉಸ್ನಾನ ಉಸ್ನತ್ತಲೆ ಜೋರುಂಡವು ಬಾಲಕೃಷ್ಣ ನಮಸ್ಕಾರ ಯಾನ್ ಧರ್ಮಸ್ಥಳದ್ದು ಓ ಅಂದೆ ಎಡೆ ಪಾತೆರ ಧರ್ಮಸ್ಥಳದ್ದು ಮತ್ತೆ ಬತ್ತಿನ ಖುಷಿ ಅಣ್ಣ ಎಂಗ್ಲಿಗೆ ಅಂಜೊಂದು ಲೈಕ್ ಕೊರ್ಲೇವೆ ಅವು ಪೊನ್ನು ಮಾರ್ರೆ ಪೊನ್ನು ಹತ್ತು ಆನು ಪೊನ್ನನ ಪುದರ್ಲ ಪಾರ್ದು ಫೋಟೋಲ ಪಾರ್ದು ಸ್ಕ್ರೀನ್ ಶಾಟ್ ಗೊತ್ತಾಪ್ ನಾವು ಏರು ಪೊನ್ನ ತೂಲೆಗೆ ಸರಿ ಕಟ್ಟಿಡು ಬೇತಕ್ಕೆಲ್ಲ ಫೋಟೋ ಪಾರ್ದು ಫೇಕ್ ಮಂತ ಬರ್ಪುನಿಯ ಪೊನ್ನು ಪುರ ದಾಲ ಹತ್ತು ವನಿತ ದಾಯಪಂಡ ಪೊನ್ನುಲು ತೆ ಆನಾಂಡರ ಸಮ ಪಗೆ ಇತ್ತಿನ ಅಂಚ ಪನ್ಪುಜ ಏರ್ಲಾವಾಡು ಪೊನ್ನುನಕಲ ಮನಸ್ಸು ಗೊತ್ತಾಪಣ ಎಂಕ್ಲಿಗೆ ಎಂಚ ಪಂಡದ್ ಪಂಡ ಒಂಜಿ ಪೊನ್ನಾದ ನನ್ನೊಂಜಿ ಪೊನ್ನ ಪನ್ಪುಜಲ್ಲ ಒಂದು ಆನುಲು ಮಾತ್ರ ತೂವೆರ ತೀವರಂದಿನ ಬಲ್ದೆತ್ತಂಡ್ರೆ ಪೋದು ಪಿರಬತ್ತಿನ ಸಯ್ಯರೆ ಪೋದು ಪಿರಬತ್ತಿನ ಅಂಚ ಪುರಿತಿನ ನಂಜಿ ಕಾರುಣು ಆತೆ ಬೊಕದಾಲ ಹತ್ತು ಏರುಂದು ದುಂಬು ಬೈದೇರೆ ಏರ್ಲ ಇಜ್ಜಿಜ್ಜಿ ಎಂಕ್ಲಿಗೆ ಒಂಜಿ ಗೊತ್ತುಂಡು ಏರು ಪಂಡದವು ಒಂಚೂರು ಗೊತ್ತುಂಡು ಎಂಕ್ಲಿಗೆ ಐಕೆ ಯಾನ್ ಪಂಡಿನಿ ಯಾನ್ ನಮ್ಮಿ ನನ್ನ ಅಪ್ಪ ಇತ್ತನ ಪೂರ ಗೊತ್ತಾಪುಂಡು ಪೂರ ಬಿದೇ ಬಾಡಕಲ್ಲ ಪಿತ್ತಲು ಬೇರೆ ಚಾನಲ್ ಇಜ್ಜಿ ಅಲ್ಲಿ ಚಾನಲ್ ಇಜ್ಜಿ ಅಲ್ಲೇ ಚಾನಲ್ ಇಜ್ಜಂದಿನೇಟ ಅಲ್ಲಿ ಬತ್ ಪನ್ಪುನಿ ನೀ ದಾಯೆ ಲೈವ್ ಮನ್ಪುನು ಈಗ ಮನಿ ಪಂದೆ ಕುಲ್ಲರ ಅಪ್ಪಜ ಪರಬುಗೆ ಪಂಡ ದಾದನ ಆದಿಪ್ಪು ಎಲ್ಲ ಒಂಜಿ ಗ್ರಾಚರ ಸಯ್ಯರ ಬೋತಿನ ಪಿರ ಬತ್ತಿನ ದಾದನ ಅಂಚ ಪಂಡ ಅಲ್ಲಿ ಏರಿನಟ್ಟು ಪೂದು ಮಾತ ಕಾಸು ಕಂತದ ಎಂಕ್ ಏನ ಸಾಂಕೊಂದಿಲ್ಲ ಅಲ್ಲಿ ಮಾತ್ರ ಮಸ್ತ್ ಎಡ್ಡೆ ಅಲ್ಲಿ ಗೊತ್ತಣ್ಣ ಎನ್ನ ಇಲ್ಲದಕ್ಲಿ ಪುರ ಎಂಕ್ ಕರೆಂಟ್ ಬಿಲ್ಲು ನೀರ್ದ ಬಿಲ್ಲು ಎನ್ನ ವನಸ್ತ ಖರ್ಚಿ ಎನ್ನ ನೀರ್ದ ಬಿಲ್ಲು ಬಕ್ಕ ಇಲ್ಲದ ಬಾಡಿಗೆ ಬಕ್ಕ ಎನ್ನ ನೆತ್ತ ಮೊಬೈಲ್ ರೀಚಾರ್ಜ್ ಮಾತ ಆಲೆ ಬಾಡ್ನಿಯ ಆಲೆ ಏನ ರೀಚಾರ್ಜ್ ಮಾತ ಆಲೆ ಬಾಡ್ನಿ ನಿಕ್ಕ ನಟ್ಟೆರ ಇಡೆಗೆ ಬರೋಡದೆ ಬಲ ಎಣ್ಣೆ ಕೋರ ಅಂದಿಯಾ ಓ ಭವ್ಯ ಎಡ್ಡೆ ಪುದರ್ಲ ದೀತ ಆ ಲೀಟ್ ಬಂತ ಮಲ್ಲೆಜ್ಜಿ ಆ ಸ್ಕ್ರೀನ್ ಶಾಟ್ ಇದೆ ಆ ದಾದ ಗೊತ್ತುನಾ ಅಲ್ಲಿ ನಟ್ಟರೆ ಪೋರೆತ್ತನ ನಿಕ್ಕ ಇತ್ತೆ ಇಡೆ ಬತ್ತದು ಒಂತೆ ಕಾಸು ಸಿಕ್ಕಂಡತ ನನ್ನ ಅರ್ಷಿತೋಡಿಗನ ಚಾನಲ್ ಉಂಡು ಪೋಪನಾ ಅಲ್ಲಿ ಕೊರ್ಪಲ್ ಆಲು ಏನರ್ದು ಭರ್ಜರಿ ಕೊರ್ಪಲ್ ನೀಕ್ ಗಮ್ಮತ್ತಾಪು ನೀಕ್ ಒಂಜಿ ಇಲ್ಲು ಕಟ್ಟೋದಿ ಅಲ್ಲಿ ಕೊರ್ನೆಟ್ ಯಾನ್ ಕೊರ್ನೆಟ್ ಒಂಜಿ ಅರ್ಧ ಬಸಿ ಇಲ್ಲ ನಿಕ್ ಒಂಜಿ ಅರ್ಧ ಗೋಡೆ ಮಾತ್ರ ಪ್ರಗತಿಸಿ ಸೆಂಜುಲ್ಲರ್ ಇರು ಓಲಿ ತುಯಿರೆಗೆ ಇಜ್ಜಿ ಏತ್ ಕಾಪನ್ ಮಾರ್ರೆ ಒಂಜಿ ಲೈಕ್ ಕೊರ್ಲೆ ದಾನಿ ಪೂರ ಚೇಂಜ್ ಆತೀನಿ ಇರ್ದ ಬಲ ಐನದು ಕೊರ್ಪ ಬರ್ವಲ್ ಅಲ್ಲದೆ ಪೋದೆ ನಟ್ಟು ನಾಲ್ ಅಲ್ಲಿ ಓಲಲ್ಯಾ ಪಿಚ್ಚು పోయారు జాస్తికే కేండడ గంట కొరపాయి పోయితే కుంటుల గంట ఉంది ఏరియా మందుల గోపాల్ జై శ్రీరామ్ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಆಲ್ ಏನದಲ್ಲ ಯಾನ್ ಮೆಸೇಜ್ ಡಿಲೀಟ್ ಮಂತನ ಪೂರ ಪೋಪುಂಡು ಉಂದು ನಾವೇನು ಪೂರ ಸ್ಕ್ರೀನ್ ಶಾಟ್ ತೆತ್ತಿದ್ದೆ ಅಲ್ಲಿ ನಾ ಪೂರ ಯಾನ್ ಎಡಿಟ್ ಮಂತದು ಎನ್ನೊಂಜಿ ನೆಟ್ಟು ಪಾಡ್ದು ಬಿಡ್ಪೆ ಬೇತೆ ಇದ್ದಡು ಬರುವಲ್ಲಿತ್ತು ಜಾಗ್ರತೆ ಅಲ್ಲಿ ಬರ್ತಾನೆ ಎಂಗ್ಳು ನಾಡ್ದು ಬರ್ತಾರೆ ಅವು ಏರು ಪಂಡದ ಎಂಗ್ಳು ಕನ್ಫರ್ಮ್ ಉಂಡು ಗೊತ್ತುಂಡು ಎಂಗ್ಲಿ ಎಂಕು ಗೊತ್ತುಂಡು ಶೋಭಾ ಗೊತ್ತುಂಡು ವನಿತಾಗ್ ಗೊತ್ತುಂಡು ಎಂಗ್ಲೆ ಪೂರ ಗೊತ್ತುಂಡು ಎಂಗ್ಲಿ ಧರ್ಮಸ್ಥಳಡು ಬಾರಿ ಬರ್ಸ ಇರಿನ ಊರು ಓಲು ಓ ಅಲ್ಲೇ ಡಿಲೀಟ್ ಮಾಡ್ತೀನ ಬಂತಲ್ಲ ಅವೇ ತಗೊಂಡಿನಿ ನಾನು ಸ್ಕ್ರೀನ್ ಶಾಟ್ ತೆಗ್ದೆ ಎಂಕಲ್ ಊರುಡು ಬರ್ಸ ಇಜ್ಜಿ ಮೇರೆ ಬಾಲಕೃಷ್ಣ ಎಂಕಲ್ನ ಊರುಡು ಬರ್ಸ ಇಜ್ಜಿ ಎಕಡೆ ಒಂಚೂರು ಬತ್ತನು ಜಾಲ್ ಚಂಡಿ ಆತನ ಬಕ್ಕ ದಾಲಜ್ಜಿ ಬಕ್ಕ ಮೂಲ್ ನಾನು ರಾತ್ರಿ ಗೊತ್ತಿಜ್ಜಿ ಬರು ಇದಕ್ಕೆ ಕಾಂಟ್ಯಾಕ್ಟ್ ಭಾರತಕ್ಕ
ಮೆಸೇಜ್ ದ ಸ್ಕ್ರೀನ್ ಶಾಟ್ ಪಾಡದು ಶಾರ್ಟ್ ಪಾಡ್ಲಿ ಎಡ್ಡೆ ಕನೆಕ್ಟ್ ಐಕೆ ಅವೇನು ಪೂರ ಉಂಡ ಎಡಿಟ್ ಮಂತದ್ದು ಫುಲ್ ಶೋಕ್ ಮಂತದ್ದು ಲೈನ್ ಒಂಚಿ ಪಾಡುವೆ ಅಂಚಿನ ಮಾತ ಬತ್ತನ ಎಂಕ್ಲಿಗೆ ಎಡ್ಡೆ ಗೊತ್ತಣ್ಣ ಎಂಕ್ಲಿಗೆ ಎಡ್ಡೆ ವನಿತಕ್ಕ ವನಸಾತಿ ಜಿರ್ನಾಂಡಿ ಬರ್ಸ ಬರೋದುಂಡಿ ಮೂಲು ಓ ದೇವ ಅರ್ಸಿ ನಿಕ್ಲೆ ಬರ್ಸ ಬರೋದುಂಡ ಇತೂಲ ಎಂಕಲ್ಲ ಅಲ್ಪ ಒಂಜಿ ಚೂರು ಬರ್ಸ ಇಜ್ಜಿ ಇತ್ತೆ ಒಂಚೂರು ಖಾಲಿ ಪರಪರ ಮಾತ್ರ ಜಾಸ್ತಿ ಬರ್ಸ ಇಜ್ಜಿ ಗೊತ್ತಣ್ಣ ಒಂತ ಲೈಟ್ ಪೋಂಡು ಬರ್ಸ ಈರು ಕುಡ್ಲದಾರ ಅಂದಿ ಅದು ಹೌದಾ ಅಂದರ್ಸಿ ಬರ್ಸ ಮೂಲ ಇಜ್ಜರ್ಸಿ ಅಲ್ಲ ಫೋಟೋ ಒಂಜಿ ಅಲ್ಲೇ ಪಾಡುದು ಅಂದಂದು ಒಯ್ಟ್ ಅಲ್ಲ ಫೋಟೋ ಒಂಜಿ ಮೇಲ್ ಪಾಡುದಿಲ್ಲ ಲೈಟ್ ಆ ಫೋಟೋ ಎಂಚಯ್ಯ ಮಲ್ಲ ಮನ್ಪುನ ಅಲ್ಲ ಆ ಫೋಟೋ ಎಂಚ ಅಲ್ಲ ಮಲ್ಲ ಮನ್ಪುನು ಓ ಶೋಭಾ ಈ ಇತ್ತಿಜಾತ ಒಂಜಿ ಎಡ್ಡೆ ಇತ್ತಿನಿ ಮುಲ್ಪ ಗಮ್ಮತ್ ಇತ್ತಿನಿ ಅಲ್ಲ ಮೆಸೇಜ್ ಓದು ಪೋಗೆ ಫುಲ್ ಬಿಸಿಯೇ ಎಡ್ಡೆ ತಂಪು ತಂಪುಂಡಾ ಮುಲ್ಪ ಬರ್ಸ ಬರ್ತದು ಎಡ್ಡೆ ತಂಪು ತಂಪು ಇದು ಶೋಕು ಜೆಪ್ಪೊಲಿ ಆತ ಅಂಚ ಅಲ್ಲ ಪಿಂಕನ್ ಚಂಡೆ ಆತಿಜ ಈ ಗಿಡ ಬತ್ತಿನ ಬರ್ಸ ಬತ್ತಿಜಾತ ಅಂಚ ಆಲು ಏರು ಭವ್ಯ ಕೋಟೆ ಅನ್ ಫುಲ್ ಬಿಸಿ ಸ್ಕೂಲ್ ಓಪನ್ ಅಂದು ಇಡೀಗ ಗೊತ್ತ ಅಂದತ್ತೆ ಏರ್ ಪಂಡದು ವನಿತಾ ನಮಗ್ ಮೂಚನಕಲ ಗೊತ್ತ ನಮ್ಮ ಶೋಭಾಗಲ ಗೊತ್ತುಂಡವು ಆ ಹೀರೋಯಿನ್ ಟೀಚರ್ ಬರಿಕೆ ಪೋಲೆ ಬಾಲಕೃಷ್ಣ ಗುಡ್ ನೈಟ್ ಥ್ಯಾಂಕ್ ಯು ಟೈಮ್ ಇಜ್ಜಿ ಅಂದ ಗೊತ್ತಾಡು ಅಲ್ಲಯ್ಯ हंटर किंग हेलो मैडम कैसे हो तो तू नगा हाँ मैं अच्छी हूँ आप कैसे हो आपको खाना खाया हालत पक्का फोटो चेंज मल्तद इच्छी अక్కడ లవ్ ఎత్తుడు అనుష్క శర్మ పాడదల్ ಉಕ್ಕೇಲಿ ಆತ ಅಲೆಗ ಆತ ಪೋಟಿಗೆ ಎತ್ತಿನ ಪಕ್ಕಡತ ಬರ್ಪುನ ತಾಂಟಲ್ ಇತ್ತಿನ ಬತ್ತ ಎದುರು ತಾಂಟಲ್ ಇತ್ತಿನತ ಶೋಭಾಗೆ ಹಾಯ್ ಸುರತ್ಕಲ್ ಪ್ರವೀಣ್ ಸನಿಲ್ ಹಾಯ್ ಎಜ್ಜೊಲ್ಲರು ಬಾರಿ ಅಪ್ಪುಪ್ಪ ಮಾರೆ ಮೀನುಂಡ ಅಂದ್ ಗಮ್ಮತ್ ಅವೇ ಮೀನುಂಡ ಅಂದ್ ಗಮ್ಮತ್ ಅವೇ ಬಾರಿ ಅಪುರ್ಪ ಪ್ರವೀಣ್ ಸನಿಲ್ಲ ವನಿತಾ ಶೋಭಾ ಹಾಗೆ ಅಲ್ಲ ಫಸ್ಟ್ ಡ್ಯಾನ್ ಸ್ಕ್ರೀನ್ ಶಾಟ್ ತೆಗ್ದಿನುಂಡಿಯಾ నీ తాంట్రే బా తాంట్రి బల్లి నీ తాంట్రేడి భవ్యకి भव्य कोट्यान नी तांट्रे तांट्रे बा तांट कौन सा भाषा बोल रही है हम लोग कर्नाटक भाषा में मैंगलोर तुलु लैंग्वेज मैंगलोर का भाषा मैंगलोर कर्नाटक करवली आप किधर से हो मुंबई से ಅಂಚತ್ತ ಅಲ್ಲಿಗೆ ಮರ್ಯಾದೆ ಅನ್ಕೊರ್ತು ಬಕಲ ಕೊರೊಂದೆತ್ತೆ ಮರ್ಯಾದೆ ಪಾಪ ಪಂಡ ನನ್ನ ಖರ್ಚು ತೂಪಿನ ತಾಳು ಅಂಚ ಪೋಡಿ ಗ್ಯಾಂಡ್ ನಿಕ್ಕು ಬೋಡ ಅಲ್ಲಿ ಖರ್ಚು ತೂಪುಲಕ ಮಲ್ಪೋಡ ಊರ್ದ ಮೀನುಂಡು ಊರ್ದ ಮೀನು ಪಂಡ ಬಂಗುಡೆ ಬುದಯ ಅವು ಬರ್ಚಿ ಎಂಕ ಅವು ಬರ್ಚಿ ಎಂಕ್ ಮೀನು ಪೊಡಿ ಪುನಿ ಎಟ್ಟಿ ಬಂಡಸ್ ಅಂಚ वो आप बेंगलुरु की है लेकिन आपको ये कौन सा भाषा मालूम नहीं है मैंगलुरु कितना दूर है शोभा इಲ್ಲದ ಖರ್ಚು ತೀರಂಡ ಜನ ಉಂಡು ಮುಲ್ಪ ನಾಟದ ಕಾಸ್ಕಂತ ಕೊರ್ಪೇರು ಅರ್ಶಿಗೆ ಬೋಡ ಜನ ನಾಟದ ಕಾಸ್ಕಂತ ಕೊರ್ಪಿನ ಹಾಲು ಕುಕ್ಕೆಲ್ದಿ ಪಂಡೊಂಡತ ನಾಟು ನಾಲು ದಾದಿ ಕಜಿಪೇಗಲ್ ತೌತೆಲ್ಲ ಕೊಲ್ಲತಾರಲ್ಲ ತೌತೆ ಹ್ಯಾಂಡ್ ಕೊಲ್ಲತಾರು ನಿಕ್ಕದ ಶೋಭಾಗ್ ಪೂಜೆ ಗಮ್ಮತ್ತಯ್ಯ ಶೋಭಾ
ಶೋಭಂದು ഞാൻ പിന്നെ മണ്ടത്ത ಅವು ಪಿನ್ನುಡು ತುಳಗೆ ಉಷಾ ಕೋಟಿ ಅನ್ ಬಂದು ಉಷಾ ಪೂಜಾರಿ ಬಂದು ದುಂಡಿಯಾ ಅಲ್ಲ ನಿಜಪುದರ್ ಉಷಾ ಪೂಜಾರಿ ಬಂದುಂಡು ಪೊನ್ನ ನಂದು ಗೊತ್ತಾಪುಜಿ ನಟ್ರಲ್ಲ ಬಲದೆ ಬಲ ಇತ್ತ ಇತ್ತ ಮುಟ ದೀಪ ಮುಟ ದೀಪ ನಿಕ್ ಅಲ್ಪ ಎನ್ನಲ್ಪ ನಿನ್ನನ್ನು ಅಡಿಕೆ ಪಾಡ್ನಾಕುಲು ಯಾನ್ ಮ್ಯೂಟ್ ದಿನೋಲ ಮಲ್ಲೆಜ್ಜಿ ನಲ ಮಲ್ಲೆಜ್ಜಿ ನಿನ್ನನಾಕುಲು ತೊಂಕುಲು ಪಾಡು ಅಂದು ದೊಂಕುಲು ಪಾಡ್ನ ಬಿಡು ಯಾಂದಾದ ಗೊತ್ತದ ಹೆಂಗೆ ಜಾಸ್ತಿ ಇದೆ ತಕ್ಕದೊಲಿಯ ಅವು ಇಂಚಿನೆಯ ನೀರು ಸಾನ ಅಕ್ಕ ನಿಮಗೆ ಕಿವಿ ಚಟ್ಟನಿಸುವುದು ಅನ್ಸೋಕೆ ಬರುತ್ತಾ ಎಂತ ಕಿವಿ ಚಟ್ಟನಿಸುವುದು ಅನ್ಸೋಕೆ ಬರುತ್ತಾ ನನಗೆ ಅರ್ಥ ಆಗಲಿಲ್ಲ ಅದು ಎಂತ ಅಂತ हम बिहार से आप बिहार से ओके ठीक है हाय अक्का हाय ಅವಳು ಬರ್ಸೊಂಡೆ ಇಂಚಿನ ಮಾರಕೇನು వచ్చి ಮುಲ್ದಾಲ ಬರ್ಸನೆ ಇಜ್ಜಿ ಮಾರ ಇಂಚಿನ ಮನ್ಪುನೆಂಗ್ಲೆ ಬರ್ಸ ಇಜ್ಜಿ ಅಂತ ಮುಲ್ ಪರಕೆ ಪಾಡ್ದಿ ಓಡುಂದಿತ್ತು ಪರಕೆ ಪಾಡಿ ಇಂಚಿನ ಕುಲ್ ಮಾರಕ್ಕೆಲ್ಲ ಉಲ್ಲ ಲೈವುಡು ಬತ್ತ ಇತ್ತೆ ಹೊಡ್ತಿ ಆ ಭವ್ಯ ಕೋಟೆಯನ್ನು ಉಪ್ಪುರ ಮುಟ್ಟ ಈ ಊರು ಬರ್ಸಲು ಉಪ್ಪಂದು ಮಾರ ಸಂತೆ ಐಕ್ಲಿನ್ ಮಾದ ದೇವೇರಿ ಇಂಚ ದೀತೇರಂತ ನನ್ನಲ್ಲ ಅವು ದೇವರೇ ಕಣ್ಣು ತೋಂಚು ಜದಿ ಕಾಲೇನು ಪ್ರಜ್ವತ್ತಲ್ ಅಲ್ಲ ಕುಡುಂಜಿ ನಟ್ಟಲ ಬತ್ತಿ ಪಾಪಯ ಪ್ರಜ್ಜುಗು ಅಲ್ಲ ಪ್ರಜ್ಜು ಕೂಡ ನಟ್ಟಲು ಬರ್ತೀನಿ ಪ್ರಜ್ಜು ಕಡುಪುರ್ನಾ ಅಲೇನು ಎಂಗ್ ಡೌಟ್ ಈ ಪ್ರಜ್ಜು ಕಡುಪುರ್ನಾ ಅಂದ ಎಂಗ್ ಡೌಟ್ ಈ ಪೋದು ಬಲ ನಟ್ಟೆರ ಕಾಸು ಕೊರ್ಪೇರು ಬಂದು ಕಡುಪುರ್ನಯ ಪಾಪಯ್ಯ ಬಾಬಾ ಊಟ ಆಯ್ತಕ್ಕ ಊಟ ಆಗ್ಲಿಲ್ಲ ಆಯ್ತಾ ನಾನು ಮಾಡುದಿಲ್ಲ ಈಗ ಊಟ ನಂಗೆ ಬೇಡ ಊಟ ನಂಗೆ ತರಕಾರಿ ಅಲ್ಲ ಅದಕ್ಕೆ ನಾನು ಊಟ ಮಾಡುದಿಲ್ಲ ಸ್ವಲ್ಪ ಬದಿಯಲ್ಲಿ ಏನಾದ್ರೂ ಇರಬೇಕು हाँ खाना हो गया नहीं हो गया खाना नहीं हुआ आपका हुआ खाना मैं खाना नहीं खाती हूँ मैं थोड़ा डाइट में हूँ थोड़ा थोड़ा सफर होने का है ना मैं थोड़ा है ना मैं थोड़ा है ना इसलिए सफर होने के लिए हम लोग मैं थोड़ा खाना छोड़ती हूँ ನನ್ನ ಜೆಪ್ಪುನು ಒಂದೇ ಜೆಪ್ಪಲೆ ಪ್ರಜ್ಜುನ ಮಂಟೆಡು ಒಂದಿಪ್ಪು ಇತ್ತೆ ನಾದಿಗೆ ಈ ಪಂತಿನಕ್ಕೆ ಪಂಡದು ಅಲ್ಲಿಗೆ ಓದಿಪ್ಪಿದ್ದೆ ಗುಡ್ ನೈಟ್ ಬಾಯ್ ಬಾಯ್ ಅವೇ ಪ್ರವೀಣ್ ಸನಿಲ್ ತರ ತರ ಸಪ್ರ ಸಪ್ರ ವಾ ಹಿಂದಿಯೇರು ಆಗ ಅರ್ಥ ಆಪುಜಿ ಮನಿಪುಚಿ ನಿಮಗೆ ಕಿವಿ ಎಳೆಯುವುದು ಬರುತ್ತಾ ಕಿವಿ ಅಲ್ಲ ನಾನು ಹೇಳಿದರೆ ಎಲ್ಲ ಎಳಿತೇನೆ ಈಗ ನಿಮ್ಗೆ ಎಂತ ಎಳಿಬೇಕು ನಾನು ಇದು ಅಡ್ಜಸ್ಟ್ಮೆಂಟ್ ಇದು ಚಾಟ್ ಇದು ದಾದೆ ಪಾತ ಇರಂದಿಲ್ಲ ಅಂದ್ ಗೊತ್ತಿಜ್ಜಿ ಕೆಬಿ ವೈಪರ ಬರ್ಪುಣಕ್ಕೆ ಏನೊಂದಿಲ್ಲ ಇದು ಕೆಬಿ ವೈಪರ ಅಂಕಲ ಕೆಬಿ ಅಂಕಲು ವೈಪು ಜನ ಆಯ್ತು ನಂಚ ವೈಪಿಲೆ ಬರ್ತದೆ ಹೊರ ಹೋಯ್ತು ನೇಲಲೆಗೆ ಜನ ಬೋಡ ಇದು ಅಡ್ಜಸ್ಟ್ಮೆಂಟ್ ಇದು ಚಾಟ್ ದಾದ ಮಾರೆ ಇಜ್ಜಿನ ದಾದ ಅಂಡ್ ಮುಲು ನಟನಲ್ಲಿ ಬತ್ತಿತ್ತಲ್ಲಿಯ ಒಲ್ತಾನ ಏರಿಯರ್ನ ಪುದರ್ ಬರ್ ನಟ್ನಕಲ್ ಬತ್ತಿತ್ತೇರು ಅತಿ ತೆಂದು ತುಲ ಚಾನಲ್ ಸಾನ ಬಂದು ಬತ್ತಲ್ ತುಲಗೆ ಅವೆಕ್ಲ ನೆಕ್ಲ ದಾದನ ವ್ಯತ್ಯಾಸ ಉಂಡತ ಅವೆಕ್ಲ ನೆಕ್ಲ ಒಂಚೂರು ವ್ಯತ್ಯಾಸ ಉಂಡು ಒಂಚೂರು ಅಬ್ಸರ್ವ್ ಮನ್ಪುಲೆ ಚಾನಲ್ನ ನಂಬರ್ ಅನ್ಪುರ ನಿಮಗೆ ಕಿವಿ ಎಳೆಯುವುದು ಬರುತ್ತಾ ಒನ್ ಟೈಮ್ ಶೋ ಕಿವಿ ಎಳೆಯುವುದಾ ಅಂದ್ರೆ ಎಂತ ಕಿವಿ ಎಳೆಯುವುದಂದ್ರೆ ಎಂತ ನನಗೆ ಸರಿಯಾಗಿ ಅದನ್ನು ಬಿಡಿಸಿ ವಿವರವಾಗಿ ಹೇಳಿ ಅಂತೆ ನಾನು ನೋಡ್ತೇನೆ ನೀವೆಂತ ಹೇಳ್ತೀರಾ ಅಂತ ಪ್ಲೀಸ್ ಒನ್ ಟೈಮ್ ಶೋ ಎಂತದ ಅಲ್ಲ ನಿನ್ನ ಎಂತದ ನಿಮಗೆ ಕಿವಿ ಎಳೆಯುವುದು ಬರುತ್ತಾ ಒನ್ ಟೈಮ್ ಶೋ
ಅಂದರೆ ಎಂತ ಇದು ಹಿಯರ್ ಅಡ್ಜಸ್ಟ್ಮೆಂಟ್ ಅಂದರೆ ಲಕ್ಷ್ಮಿ ನಿನ್ನ ನಾಯ್ದ ಮಗ ಆಗ ದಾದಾಗೆ ಕೆಮ್ಮೆ ಬರಾಪುಂಡಿಗೆ ಅಡ್ಜಸ್ಟ್ ಮಾಡಿಗೆ ಸೂಪರ್ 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 ಆ ಒಂಚಕ್ಕೆಲ್ಲ ಬರ್ಪಯೇ ಮಾರಿಲು ಆಯ್ ಒಂಚೂರು ಬ್ಯಾಡ್ ಬ್ಯಾಡ್ ಪಾತೇನಿ ಗೊತ್ತಾಣ ನನ್ನ ಮೂಲ ಹೆಂಗ ನೆನಪಾಟಿಗೆ ನಾಯ್ದ ಮಗೆ ನಾನು ಆಯ್ ಬಾಯಿ ಬಿಡ್ದು ಪನೋಡತ್ತ ಹಿಂಗೆ ದಾದ ಪಂಡದು ಆಯ್ನ ನೀವು ಇಲ್ಲಿ ಎಲ್ಲಿ ಸಿಗ್ತೀರಿ ಕಿವಿ ಎಳಿಲಿಕ್ಕೆ ಕಿವಿ ಎಳಿದಲ್ಲ ನಾವು ಕಟ್ ಮಾಡಿ ಬಿಸಿರ್ತೇವೆ ಅಂತ ಕಿವಿ ಇರಬಾರ್ದು ಬರ್ತಾರಾ ಎಂಕೂರಿ ಬರ್ಪೆ ಅದಕ್ಕೆ ದೊಂಕೆರ ಬರ್ಪುಂಡ ಪಂಡದು ಓಹೋ ಅಂಚನಾ ಈ ಬಂತೋಡು ಎದುರು ಬಲ ನೀನು ದಾದ ಮಾತ ದೊಂಕು ಪಾಡ್ವೆ ñಕ್ಕೆ ಮಂದೀಪೆ ಬಂತೋಡು ಒಂಜೊಂಜಿ ಬರ್ಪ ಮಾರೇದಿ ಸೈಯರ ಮಾತ ಎಂಕಲ್ಲ ನೆಕ್ಕೆ ಬರೋಡ ಶೋಭಾ ಇನಿ ದೀಪು ಬೈದುಂಡು ಓ ಅಂದ್ ಶೋಭಾ ದೀಪಿ ಬರ್ತಿದ್ದೆ ದೀಪು ಅಂಚಿನ ಮಸ್ತ್ ಇಲ್ಲ ಐಕ್ಲೆ ಮಾತ ವರನೆ ವರ ನೆಕ್ಕರ ಕಜದ ರಾಸಿ ಪಾದರ ತೂಕೋರೊಡಿಯ ಅಂಚಿನೇಕ್ ಕಜದ ರಾಸಿ ಪೋದು ತೂಕೋರೊಡ ಅವೇನು ಪಾಡು ಸೈಯರ ಜಾಕ್ಲೆಗ್ ಸೂಪರ್ ಸೂಪರ್ ದಿಸ್ ಟೈಪ್ ಅಂದರೆ ಎಂತ ನೀವು ಕಿವಿ ಎಳಿಯೋದಲ್ಲ ನಾವು ಕಿವಿಗೆ ಕತ್ತರಿ ಆಗ್ತೇವೆ ಆಯ್ತಾ ಆನಂತರ ನಿಮ್ಮ ಕಿವಿ ಎಳಿಬಾರ್ದು ಯಾರು ಕೂಡ ನಿಮಗೆ ಕಿವಿ ಇಲ್ಲದಾಗೆ ಮಾಡ್ತೇವೆ ಅದನ್ನು ನಾವೆಲ್ಲ ಎಕ್ಸ್ಪೋರ್ಟ್ ಆಯ್ತಾ ಕಿವಿ ಇಲ್ಲದಾಗೆಲ್ಲ ಮಾಡ್ತೇವೆ ನಾವು ಪ್ರಜ್ ಟೆಲಿಫೋನ್ ಪ್ರಜ್ ಆಯ್ನಂಜು ಕಿವಿ ಪೆರೊಂಡಿಗೆ ದುಬಾವನ ಲೈಕ್ ಕೊಡ್ತೆ ಲೈಕ್ ಡನ್ ಥ್ಯಾಂಕ್ ಯು ಈ ರೋಜು ಲೇಟ್ ಬರ್ತೀನಿ ಮೂಲಿರೇನು ಭವ್ಯ ಕೇರೊಂದು ಬರ್ತಿತ್ತಲ್ ಮನು ಆನಂದ್ ಬತ್ತೇರ ಇಂಚಿ ಬಂಡೇರಿ ಆ ಬಂಡೆ ಮನು ಆನಂದ್ ಬೈಚೇರಿ ಮಾರ್ರೆ ಹಿಂಗೆ ಒಂಚೂರು ಮೀಟ್ ಅದು ಪಾತೇರ ಎತ್ತದು ಬಂಡ ಏನು ಅಂದೆ ಏನು ಬತ್ತೆ ನಾವು ಕೊರ್ಪೆ ಬಂಡೆ ನಮ್ಮ ಇದು ಕುಡ್ಲದ ಕುಲತೆ ಅಂಚತೆ ಒಂಚಿಪೋಯೇರು ಅಲ್ಲ ಇತ್ತೆ ಪಿನ್ ಮಂತಿಯಾರೇನು ಪಾಪ ಕೇಳೇರು ಮನು ಆನಂದ್ ಬತ್ತೇರ ಮಾರ್ರೆ ಇಂಕೊಂಚೂರು ಪಾತೇರ ಎತ್ತಂದಾರ ಬಂಡೇರು ತುಲೆಯ ವಿಠಲ್ ಹಾಯ್ ಒಂಚಿ ಪೋಯೇರು ಗೊತ್ತಿಜ್ಜಿ ಅಪ್ಪಂಡ ಒಂಚೂರು ಬ್ಯಾಲ್ ಎತ್ತನಿಗೆ ಅಂಚ ಪೋಯೇರಾರು ವಿಠಲ್ ಒಂದು ಲೈಕ್ ಕೊಡಿ ಚಾನಲ್ಗೆ ಸಪೋರ್ಟ್ ಮಾಡಿ ಆಯ್ತಾ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ ಚಾನಲ್ಗೆ ಹೋಗಿ ಒಂದು ಕಮೆಂಟ್ ಹಾಕಿ ಆಯ್ತಾ ಒಳ್ಳೆ ಕಮೆಂಟ್ ಹಾಕಿ ಬರಡು ಇರ್ಲೆಪ್ಪಲೆ ಭವ್ಯಾಲೆಪ್ಪಲೆ ಮೋಕೆಡು ಓ ಭವ್ಯ ಬಾರ ಸ್ವಲ್ಪ ನಾನಿದ್ದೇನೆ ಇಲ್ಲಿ ಪಲ್ಲೆ ಏ ಭವ್ಯ ಬಾರ ಓ ನಟ್ಟನಾಲೆ ಎಲ್ಲಿದ್ಯಾವ ಕಾಟ್ನಾಯಿ ಅಲ್ಲ ಐಡು ದುದುಪ್ಪಲತ ಯಾನ್ ಮೇರ್ನ ಬಾಯಿ ಕೊಕ್ಕಡೆ ಕೋಲ್ಪಾಡ್ನಿ ಮಾರ್ರೆ ಇಂಚಿನ ಬೋಡಿತ್ತಿರ ಇಂಕಂದು ಓಯ್ ಭವ್ಯ ಬಲೆ ಅಲ್ಲಿ ಬಂಡದ ಹಾಗೆ ಗೊತ್ತದೆ ನಟ್ಟರೆ ಪೋನಿತ್ತಲ್ಲ ನಟ್ಟರೆ ಪೋನಗನೆ ಅಲ್ಲಿಗೆ ಎಂಕ್ಲು ಸಾದಿರ ಪೋನಗ ಒಂದು ಜನಕ್ಕೂ ತಿಕ್ವೇರತೆ ಅಂಚ ಮೂಲ್ ಬತ್ತೆಂಡ ಪಾತೇರಿ ಅದು ಅಂಚ ಪಂಡ ಎಡ್ಡ ಎಡ್ಡೆ ಪಂಡ ಗೊತ್ತುಂಡೆ ನಟ್ಟದು ತಿನ್ನೊಚ್ಚಿ ಬೆಂದು ತಿನ್ನು ನೀ ಕೆಡ್ಡ ಹಾಪುಡು ಇಂಚಪುರ ಮನ್ಪರ ಬಲ್ಲಿ ಅಮ್ಮ ರಸಮಂತಲ್ಲ ಕಾವ್ಯ ದಾದಿಗೆ ಎಲ್ಲ ನಟ್ಟರಾಯರು ಓ ದೇವರ ಇರೇ ಬನ್ನ ಹತ್ತಿ ಮಾರ್ರೆ ಇರೇಗೆ ಹತ್ತಿ ಮೂಲು ಭವ್ಯ ಬಂದು ಬತ್ತಿತ್ತಲ್ಲ ಗೊತ್ತು ನೇರ ಅಲ್ಲಿ ಅನ್ನೇಟೆ ಪಿನ್ ಮಂದೆ ಅಲ್ಲಿ ರಪ್ಪಕ್ಕ ಪೂರ ಚೇಂಜ್ ಬಂದು ಬಿಡಿ ಅಲ್ಲಿ ಪಿನ್ ಮಂದಿನ ಅಲ್ಲಿ ಅವು ಚೇಂಜ್ ಬಂದರೆ ಸ್ಕ್ರೀನ್ ಶಾಟ್ ತೆತ್ತೀತಾನೆ ಅಯ್ಯ ಕೊಂಚೂರು ಎಲ್ಲ ಮರ್ದು ಮನ್ಪುಗ ಬಾರಿ ನಟ್ಟವೆ ಸತ್ಯಲ್ಲಿ ಅವಾಗ ನೆಕ್ ಕೊರೋಲಿ ಎಂಗ್ಲೇಗು ಬಂಡ ಫುಲ್ ರಿಪೋರ್ಟ್ ಮನ್ಪುನ ಬುರ್ಚಿ ಬಂಡದು ಓಕೆ ವನಿತ ತೆಲ್ಪೊಂದಿಲ್ಲ ಮರಲಲ್ಲಿ ಅಂದ ಶೋಭ ಅರ್ಜೆಂಟ್ ಬರ್ತದು ಅಲ್ಲಂಬೆ ವರಿ ಬತ್ತೆ ಕೆಬಿ ವೈಪರ ಬರ್ಪುಂಡ ಕಾರ್ ವೈಪರ ಬರ್ಪುಂಡ ಪಂಡದು ಕಾರ್ ವೈಪರ ಕಾರ್ ದೆಪ್ಪರ ಬರ್ಪುಂಡು ಬಂತೋಡು ಐಡುಂಡ ತೂವೊಂದಿಲ್ಲ ಅಲ್ಲ ಅನೆಮರ ಕೆಟ್ಟಿದ್ದಿನ ಬಾ ನಾಲ್ಕು ಬಿಡು ಸಾವು ಅವು ಜಾಸ್ತಿನ ಬದುಕು ನತ್ಯ ತೂ ತೆಕ್ಕು ತುಂಬರ ಜೋರು ಉರಿ ಉಂಡು ಗೊತ್ತಂಡ ಐಕ್ ಅರ್ಲಾಡು ಐಕ್ ನಮ್ಮ ದಾಲ ಮನ್ಪೆರ ಅಪ್ಪುಜಿ
ಅಂಜ ಶೋಭಾ ವಿಜಿ ನಿಜ ಸೂಪರ್ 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 baka yan pandit eh yan apa nih itu di pandit ಅಂದು ಜಿನ್ನಲ ಅರ್ಲರ ಬಿಡ್ರೆ ಬಲ್ಲಿ ನೈಸ್ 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 ಇದ್ಯಾರು ಶಿವಪ್ರಸಾದ್ ಶಿವಪ್ರಸಾದ್ ನೀರು ಹಾಕಬೇಕು ನೀರು ಹಾಕ್ಬೋದಿತ್ತು ಎಂತ ಮಾಡೋದು ಅವರಿಗೆ ನೀವು ನೀರು ಹಾಕುವಾಗನೇ ಹೋದ್ರಲ್ಲ ಇಲ್ಲಾದ್ರೆ ಸ್ವಲ್ಪ ಹಾಕ್ಬೋದಿತ್ತು ಹೋದ್ರು ಇಲ್ಲಾದ್ರೆ ಹಾಕುವ ಅಂತ ಇನ್ನೊಂದು ಸರ್ತಿ ಬಂದ್ರೆ ಖಂಡಿತ ಅವರಿಗೆ ಬಿಸಿ ನೀರು ಹಾಕ್ತೇವೆ ನಾವು ಪಾಪ ಇನ್ನೊಬ್ಳು ಇಲ್ಲಿ ಬಬಿ ಅಂತ ಬಂದಿದ್ಲು ಮಾರ್ರೆ ಅರ್ಶಿನ ಲೈಫ್ ಸ್ಟಾರ್ಟ್ ಆಡ್ ಬನ್ನಿ ಬನ್ನಿ ಸ್ವಲ್ಪ ಮಾತಾಡುವ ಈ ತ್ಯಾಲ ಅವ್ರು ಅಲ್ಪ ದೆಪ್ಪಲ್ಲ ಅಡೆ ಬೋಡಲ್ ಈಗೆಲ್ಲ ಬಬಿಯಾ ಅಲ್ಲಿ ಈಗ ಬಂದಿದ್ಲಲ್ಲ ನೀನು ಕಿವಿ ಕೊಡ್ತಿದ್ದೆ ಅಂತ ಗೊತ್ತುಂಟು ಹರ್ಷಿತಾ ದೇವಡಿಗೆ ಅಂತ ಲೈವ್ಗೆ ಬಂದ್ಲು ನೀನನ್ನು ಕರೆದು ಓದ್ಲಾಯ್ತಾ ಒಂದು ಸ್ವಲ್ಪ ಹೋಗಿ ಬಾ ಆಯ್ತಾ ನೀರು ಬಾಡ್ರೆ ಬಲ್ಲಿ ಸೂಪಾಡೋಡು ನೀರತ್ ಮಲ್ಲ ಇದು ಬಾಡೋಡು ಕಾರ್ಮದ ಅಲ್ಲ ಪಾತ್ರೆ ಬತ್ತು ದೊಡ್ಡದು ಬಸಬು ರಾಜನಿಂದ ಅಕ್ಕ ನಿದ್ರೆ ತಗೊಂಡು ಉಲ್ಲರ್ ಮಾರ ಅದೇನು ಜಯಪ್ರಸಾದ್ ಅಕ್ಕ ನಿದ್ರೆ ತಗೊಂಡು ಉಲ್ಲರ್ ಮಾರ ಇಜ್ಜಿ ಇದ್ರದ್ದು ಅಲೆಜ್ಜಿ ಹಿಂಗೆ ಲೈಕ್ ಕೊರ್ಲಿ ಫಸ್ಟ್ ಲೈಕ್ ಕೊರ್ಲಿ ಡಬಲ್ ಟ್ಯಾಪ್ ಮಾಡ್ಪಲೆ ಲೈಕ್ ಕೊರ್ಲಿ लाइक कर लाइक ऐक्यते याकले तियर आप जे पोर्ली तिने के अनंत तियर आप जलेग ऐकाल बत पन्नी परबु परबु वो आंटी सुंटी पूरा पंडाल पंडाल से नाल तीसल నాదేం చొల్లల అల్ల మొన్నే తూయరాపట ఇజ్జ అలగే తూయరాపజ దాదన ಗಿರ್ವೇರ್ ನಕಲು ಪೊರ್ಲು ಜಾಸ್ತಿಗೆ ಅಂದ ಆಟಿ ಅಲ್ಲ ಅಮ್ಮ ಅಲ್ಲ ಬರ್ತೀನಿ ಐರಂಚ ಬಂದಾಗ ಜನ ಬರ್ತೀನಿ ಮಾರ ಆಂಟಿ ಅಲ್ಲಮ್ಮ ಬಂಡ ಆಂಟಿನ ಮಗೇನೆ ಬತ್ತಿ ಆಂಟಿನ ಮಗೇನೆ ಬತ್ತಿ ಓಲೂರು ನಿಗಲ್ನ ಎಂಗಲ್ಲ ಕುಡ್ಲ ಸುರತ್ಕಲ್ ಕುಡ್ಲ ಲೈಕ್ ಕೊಡಿ ಅವೇ ಬನ್ನಿಯ ಯಾನು ಪತ್ತೊಂದು ಲೈಕ್ ಕೊರ್ರೆ ಬಂಡೇನ ಜಯಪ್ರಸಾದ್ ಒಂದು ಲೈಕ್ ಕೊಡಿ ಆಯ್ತಾ ಜಯಪ್ರಸಾದ್ ಒಂದು ಲೈಕ್ ಕೊಡಿ ಊಟ ಆಯ್ತಾ ಇಲ್ಲ ನಾನು ಊಟ ಮಾಡಲಿಲ್ಲ ನೋಡುವ ಆಮೇಲೆ ಹಸಿವೆ ಆದರೆ ಊಟ ಮಾಡ್ತೇನೆ ಬೇ ಆಯ್ನ ಪುದ್ದರ್ ಬಂದ್ರೆ ಅಪ್ಪುಜಿ ಮಾರ್ರೆ ಯಾ ಪಂಪನೆ ಅಜ್ಜಿ ಯಾನ್ ಮೆಸೇಜ್ ಯಾರು ಪುದರ್ ಬರ್ಬುಜಿ ಅಯ್ಯ ಮರ್ಲಿ ಅವೇ ಎಕಡೆ ಬತ್ತಿನ ಪೂರ ಎಂತ ಲೈಕ್ ಲೈವಿಗೆ ಲೈಕ್ ಕೊಡಿ ఆయన ಪುದರ್ ಅವು ಎಕಡೆ ಪಂಡತ ಭವ್ಯಕ್ಕೆ ಅವೇ ಚೇಂಜ್ ಮಾಡ್ತಂದೆ ಬರ್ಪುನಿ ದಾದಾ ಸ್ಪೆಷಲ್ ಎಂಕ್ ఉంది ಶೋಭಾ ದಾದಾ ಪನ್ಪುನಿ ಎಂಕ್ ತೌತೆ ಎಡ್ಡೆ ಉಂಡದೆ ಅಕ್ಕ ಪನ್ನ
అరిసిపోయాలి లైవ్ అరిసిన లైవ్ వాళ్ళు పండాలి ఆడ ఈ ఎన్న ఛానల్ బలానికి 9 రూపాయి 5 ಜಾಸ್ತಿ ಕೊರ್ಪುಜಿ ಅಲ್ಲ ಎಡ್ಡ ಈ ತಲ್ಲ ಚಾನಲ್ ಪೋಯಲ್ಲ ಮರ್ಯಾದೆ ಪೋಲಲ್ಲ ಅಲ್ಲಿ ಪೋಪುಜಲ್ಲ ಅಲ್ಲಿ ಮರ್ಯಾದೆ ಇಜ್ಜಿಯ ಸಾವು ನಾಟು ನಾಳು ಆಡಲ್ಲ ಶೋಭಾ ಇನ್ನು ದೀಪ ಬೈದಿತ್ತಿದ್ದು ಅಂದ್ಯ ಶೋಭಾ ಈಗ ಆಪರೇಷನ್ ಅಂಡಿಗೆ ಥೈರಾಯ್ಡ್ ಇಶು ಅಂಡಿಗೆ ಅಂಚ ಬರ್ಸ ಉಂಡಾ ಮೂಲು ಎಡ್ಡ ಬರ್ಸ ಮಾರೇರೆ ಛೇ ಶೇ ಇಲ್ಲಿ ಬರ್ಸ ಪನ್ನಗುಂಡದ ಹಿಂಗೆ ಮಸ್ತ್ ಆಸೆ ಒಂದುಂಡು ಬರ್ಸದ ಮಸ್ತ್ ಬೋರ್ಡ್ ಮಾರೆ ಅದು ಬರ್ಸ ತೂವೊಂದಿಲ್ಲ ಕಾತೀನಿ ಒಂಚೂರು ಬರ್ಸ ಬರ್ತದ ಏನೊಂಚೂರು ನೆನೆಯದೆ ಪೋಯೆ ಬರ್ಸ ಖಾಲಿ ಕುಜಲ ಅಂತ ಚಂಡಿ ಮಂತಾಯನು ಆಸೆ ಇತ್ತು ನಂಚ ಪೋಯೆ ಬರ್ಸ ಇಜ್ಜಿ ನೆಟೆ ಮೂರೊಂಜಿ ಚೂರ್ಲ ಬರ್ಸ ಇಜ್ಜಿ ಎಂಚಲ ಪೋಲಿ ಬರ್ಸ ಇಜ್ಜಿ ಕುಮಾರ್ ಸಿ ಹಾಯ್ ಕುಮಾರ್ ಒಂದು ಲೈಕ್ ಕೊಡಿ ಆಯ್ತಾ ನೀವು ಇಷ್ಟು ಬರ್ತೀರಲ್ಲ ಯಾರಾದರೂ ಒಬ್ರು ಲೈಕ್ ಕೊಟ್ರಾ ಜಗದೀಶ್ ಪ್ರಸಾದ್ ಒಂದು ಲೈಕ್ ಕೊಡ್ಲಿ ಇನ್ನು ಲೈಕ್ ಬರ್ತಾನೆ ಹೆಂಗೆ ಸರಿ ಪುಂಬೆ ಒಳ್ಳೆ ಚಿಕ್ಕಿ ಬಂಪಿನೆ ಸುಜಿ ಪ್ಲೀಸ್ ಒಂದು ಲೈವಿಗೆ ಒಂದು ಲೈಕ್ ಕೊಡಿ ಹಾಗೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ ಫುಲ್ ಬರ್ಸ ಅಂದ ಮೂಲಿಜ್ಜಿ ಜಲ್ ಚಂಡಿ ಮಲ್ಪೊಡ್ಜಿ ಸೀತಾಪುಜಿ ಮಲ್ಲೆಜ್ಜಿ ಚಂಡಿಡಿ ಬರ್ಸರ ಮತ್ತೆ ಉಪ್ಪದ ನೀಡು ಓಡಿಜ್ಜಿ ಸೀತಾಪು ದೀಪಕ ನಾ ಬತ್ತಿತ್ತೆ ಫುಲ್ ಬರ್ಸ ಶೋಕಿಯ ಬರ್ಸ ಬರೋಡು ಮಾರ್ರೆ ಬತ್ತಿತ್ತೆ ಈಗ ಥೈರಾಯ್ಡ್ ಒಂದು ವಿಷಯ ಥೈರಾಯ್ಡ್ ಒಂದು ಪ್ರಾಬ್ಲಮ್ ಇದ್ದೀನಿ ಆಪ್ರೇಷನ್ ಬರಾಂಡಿಗೆ ಇತ್ತೆ ಬೆಡ್ ರೆಸ್ಟ್ಗೆ ಪನ್ಪಿ ಸೈತದ ಬದುಕಿನಕ್ಕ ಪನ್ಪಿ ಕೇಮ್ ಸಿರಿತ್ತೆ ಬಂಡೆ ಇಂಕು ಮೆಸೇಜ್ ಬಂದ್ರೆ ಅಂತೀಯಲ್ಲ ಪೋತ್ವೇತನತ ಬಂಡೆ ಬರ್ಪೆ ಬಂಡಿ ಬಂದು ಬರ್ಪೆಗೆ ಒಂದು ಜೊತೆದು ಬರ್ಪೆ ಬಂಡಿ ಕೇಂಡೆ ಕೇಂಡೆ ಶೋಭಾಗ ಫೋನ್ ಮನ್ಕೊಡೆ ಲೆಪ್ಪೊಡೆ ಕೇಂಡೆ ಬಟ್ ಫೋನ್ ನಂಬರ್ ಉಂಡ ನಿಕ್ ಶೋಭಾನ ನಂಬರ್ ಉಂಡು ಇತ್ತೆ ಫೋನ್ ನಂಬರ್ ಬಂಡಿ ಮಂಗೆ ವನಿತಾಗ ಸಬ್ಬು ಕೊಡ್ತೆ ವನಿತಾಗ ಚಾನಲ್ ಇಜ್ಜಿ ಮನು ವನಿತಾಗ ಚಾನಲ್ ಇಜ್ಜಿ ಸತ್ಯ ಆಯಂಚ ಬಣ್ಣಿನಿ ಅಮ್ಮ ಸತ್ಯ ಕೇಳಿಗೆ ವನಿತಾಡ ನಂಬರ್ ಉಂಡು ಯಾರು ಲೈವ್ ಬರ್ರೆ ಬಂದ್ಪೆ ಹೋದು ಕಾಲ್ ಮಾಡ್ಪೆ ಬಂಡಿ ಕೂಡ ಪ್ರಜ್ಜದೇವಡಿಗೆ ಏರಿ ಪ್ರಜ್ಜದೇವಡಿಗೆ ಪಾತಿರುವೆ ಬಂಡಿ ಕೆಂಡೆ ಬಾರ್ಲಿ ಬಂಡಿ ಮಾಡ್ಲಿ ಉಪ್ಪಡಿಗೆ ದಾದೆಪ್ಪಡು ಅಜ್ಜನ ಗೊಚ್ಚಿ ಸಬ್ಬು ಎನ್ನ ಒಂಜಿ ಗಿಫ್ಟ್ ಅರೆಗೆ ಏನ ಗಿಫ್ಟು ಎರೆಗೆ ಗಿಫ್ಟಿಯಾ ಗಿಫ್ಟಿಯೇ ಇಂಚ ಎರೆಗೆ ಗಿಫ್ಟ್ ಓ ಎಂತವಾ ಎನ್ನ ಒಂಜಿ ಗಿಫ್ಟ್ ಅರೆಗು ಆಂಟಿ ಯಾಕೆ ಇವೆಲ್ಲ ನಿಂಗೆ ಅಲ್ಲ ಮಗ ನಾನು ಆಂಟಿ ಅದು ನಿನ್ನ ಹತ್ರ ಒಂದು ಮಾತು ಹೇಳ್ತೇನೆ ಇದೆಲ್ಲ ಯಾಕೆ ಅಂತ ಕೇಳ್ತೀಯ ಅಲ್ವಾ ಅದು ನಿಂಗೆ ಯಾಕೆ ನಾನು ಇದು ಲೈವ್ ಮಾಡ್ತೇನೆ ಅದು ಇನ್ನೊಂದು ಮಾಡ್ತೇನೆ ಎಂತ ಬೇಕಾದರೆ ಮಾಡ್ತೇನೆ ಅದಕ್ಕೆ ನೀನು ಇಲ್ಲಿ ಬಂದು ಸಾಯುವುದಲ್ಲ ಆಯಿತಾ ಸುಮ್ಮನೆ ಮನೆಯಲ್ಲಿ ತಾಯಿ ಉಂಟಾ ಅಮ್ಮ ಉಂಟಾ ಅಪ್ಪ ಉಂಟಾ ಅವರ ನಡುವಿನಲ್ಲಿ ಮಲಗುವುದಾಯ್ತಾ ಕತೆ ಅಜ್ಜಿ ಕತೆ ಕೇಳಿ ಮಲಗು ಆಯಿತಾ ಸುಮ್ಮನೆ ಇಲ್ಲಿ ಬಂದು ಅದು ನಿನಗೆ ಯಾಕೆ ಅದು ಯಾಕೆ ಅಂದರೆ ನಿನ್ನ ಮನೆ ನೀನು ನನಗೆ ಎಲ್ಲ ಇದಕ್ಕೆ ರೀಚಾರ್ಜ್ ಎಲ್ಲ ಮಾಡೋದು ಮನೆದ ಖರ್ಚೆಲ್ಲ ನೀನು ನೋಡುವಾಗ ಮತ್ತು ನನಗೆ ಯಾಕೆ ಸುಮ್ಮನೆ ಅಲ್ಲವಾ ಅಲ್ಲವಾ ನಿಂಗೆ ಟೆನ್ಷನ್ ಯಾಕೆ ಮಾರಯ್ಯ ಹೋಗು ಮಲಗಾಯ್ತಾ ನಾನು ಎಂತ ಬೇಕಾದರೆ ಮಾಡ್ತೇನೆ ನೀನು ಹೋಗಿ ಮಲಗು ಸುಮ್ಮನೆ ಮಕ್ಕಳೆಲ್ಲ ದೊಡ್ಡವರದ್ದು ಲೈವಿಗೆ ಬಂದು ಬರಬಾರ್ದು ಶಾಲೆಗೆ ಹೋಗ್ತೀಯಮ್ಮ ನೀನು ಆಗ ಮರಲಿಗೆ ವಾವ ಜನಕ್ಕೆ ಉಲ್ಲೇರ್ತುಲೆ పేరు వచ్చినాయే పెద్దద రేటు దాయగాయకి అందు నట్టు నాయకు బురసా అవే ఉందవేందు ఒకదాలత్తి అక్కడ బతిననే జనని
ಇಂಚ ಬರ್ತದೆ ಮನ್ಪುನಿ ದಾದನ ಗೊತ್ತಿಜಿ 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 ಅತ್ತಿ ಇತ್ತೆ ನಕ್ಲಿಗೆ ದಾರ ತೂಪುನ ಪುರ್ತದ ಯಾನ್ ತೂಪುಜಿ ಧಾರಾವಾಹಿ ఇంక ಧಾರಾವಾಹಿ ಬರ್ಚಿ ಆಯ್ಕ ಅಮ್ಮನೊಟ್ಟು ಕುಲ್ದ ಈ ಧಾರಾವಾಹಿ ತೂಡತೆ ಒಕ್ಕಡೆ ಮುಲ್ಪ ಬರ್ತದೆ ಜೋಕುಲು ಮಾತ ಕಿರಿಕಿರಿ ಮನ್ಪುನು ಬಾಸೆ ಜಂದಿನ ಈಗಳ ಓ ಎಂತ ನಿನ್ನ ಹೆಸರ ಇದು ನೀನೆಯಾ ಅದು ನೀನು ಐಡಿ ಚೇಂಜ್ ಮಾಡಿ ಬಂದದ ಆಯ್ತಾ ನಿಂಗೆ ಎಷ್ಟು ಐಡಿ ಚೇಂಜ್ ಮಾಡಲಿಕ್ಕೆ ಆಗ್ತದೆ ಮಾಡು ಮಾರಾಯ ನೀನು ಧಾರಾವಾಹಿ ಪೊಕ್ಕಡತೆ ಧಾರಾವಾಹಿ ಎಂಕು ತೂಪುಜ ಎಂಕಿಷ್ಟ ಅಜ್ಜಿ ಅಮ್ಮದ ತೂಪುಡು ಈಗೆಲ್ಲ ಓದ್ಯಾ ನಿಂಗೆ ಹಾಗೆ ಸಹ ಕೇಳಲಿಕ್ಕೆ ಮನಸ್ಸುಂಟ ಅಲ್ಲಿ ಹರ್ಷಿತಾ ದೇವಾಡಿಗೆ ಇದ್ದಾಳೆ ಆಯ್ತಾ ಅವಳ ಹತ್ರ ಹೋಗಿ ಹೇಳು ಅವಳು ನಿನಗೆ ಒಂದು ಒಳ್ಳೆ ಮರ್ಯಾದೆ ಕೊಡ್ತಾಳೆಯ ಗೋಳಿ ಮಗ ಮನೆಯಲ್ಲಿ ಊಟ ಮಾಡಿ ಮಲಗುದು ಬಿಟ್ಟು ಇಲ್ಲಿ ಬಂದು ಅದಕ್ಕೆ ಪ್ರಸಂಗ ಮಾತಾಡ್ತೀಯ ಇಂದಿಯೇರು ಸುಮಿತ್ ಸಾಂಗ್ ಬರ್ದಿದ್ದೀರಾ ಹಾಯ್ ಲವ್ ಯು ಅಕ್ಕ ಅಲ್ಲ ಅದು ಲವ್ ಯು ಅಕ್ಕ ಅಂತ ಹೇಳಿದ್ರಲ್ಲ ಖುಷಿ ಆಯ್ತಾಯ್ತಾ ಥ್ಯಾಂಕ್ ಯು ಒಂದು ಲೈಕ್ ಕೊಡಿ ಆಯ್ತಾ ಇಡೀ ಟೈಮ್ ಪಾಸ್ ಆಪುಂಡು ಅತ್ತೆ ಇರೇಗು ದಾದ ಮಾಡ್ಕೊಂಡು ಕೆಲವು ಬರ್ಪಾತ ನಕಲು ಒಂಚೂರು ಪಾತ ಇರೋದು ಟೈಮ್ ಸ್ಪೆಂಡ್ ಮನ್ಪುಗ ಪಂಡದು ಒಪ್ಪಾಡು ನಾ ಮಾತ ನರಮನಿ ಆತ ದಾದ ಮಲ್ಪಾರ ಆಪುಂಡು ನಮ್ಮ ಅಕ್ಕಲೇನು ಅಪ್ಪಲ್ ಖಾಲಿ ಮೆಸೇಜ್ ಇದೆ ಪಾತೆರಡು ಅವೇ ಎದುರು ವಿನಿ ಬತ್ತ ನಮ್ಮ ಮಗನಗೆಲ್ಲ ಮುಸುಂಟು ಒರಿಯುಂಡ ಕಾರ್ದ ಚಪ್ಪಲ್ ಎತ್ತು ಪಟ ಪಟ ದೀಪುಜ ಅದ ಮಾರ್ಲೇರು ಬರ ಸೈತ ಬೋತಿ ನೈಕಿಲು వాడంచి ఆడ బండ అల్లలో లైవ్ పోల బండ సిద్ధేవాడిగాన వాళ్ళు పెద్ద కొరపలాలు ఇతడే ఏరాళ్ళ పోపేరు ఏరాళ్ళ తేన్న ఇడే బత్తి నకులు అడగిల పోపేరు దాదరా ఒకళ్ళ గోల్మలా ఉందంట బాత ಎದುರು ಪಾತೆರ ದಮ್ಮು ಕೊಡ ಅವು ಎದುರು ಪಾತೆರ ದಮ್ಮೋಡ ಪುಕ್ಕೆಲೆ ನಾಯಿ ನಕುಲು ಪಿರೋಡೈತ ಕೊರೆಬುಂಡು ಐಕೆ రెండు ಬಿಸ್ಕಿಟ್ ದಕ್ಕುಜ ಚಿಕ್ಕಿ ಏನ್ ರೆಡಿ ಇಲ್ಲ ಬಲ ಪೈ ರೆಡಿ ಇಲ್ಲ ನಾ ಈ ಎಂಚಿನ ಮಾರ ಎಕಡೆ ಮಾತ ಬರೋಡು ಗೊತ್ತನ ಎಡೆಡ್ಡೆ ಎತ್ತಿನ ಗೊತ್ತನ ಇಲ್ಲಿ ಪುಂಡ್ಲು ಮಾತ ಬತ್ತಿ ಭವ್ಯ ಕೋಟೆ ಅಂಬರು ಬಾರಿ ಒಂಜಿ ಪುಣ್ಣಿತ್ತು ನಿಕ್ಕು ಓಡಿತ್ತನ ಒಂಚೂರು ಗಾಂಚಲಿ ಮಾತ್ರ ಅದು ಪೆಟ್ಟು ಕಮ್ಮಿ ಮಾತ್ರ ಇಲ್ಲಡ ಕಟ್ಟಪಾಡು ಅವಲ್ಲಿ ಒಂಜಿ ಸೆಡ್ ಕಟ್ಟದು ಅಲ್ಲೇನು ಕಟ್ಟಪಾಡಾಡು ಆನ ಬಂದು ಗೊತ್ತು ಅಂಡ ಭವ್ಯ ಮಂಡಿ ఒక పొన్ను పనుపుని ఆయన అంచ వాళ్ళ నుంచి కట్టుపాడు అప్పుడు నాయదల్లక ಇರ್ದಾದ ಬರೆಪಿನ ಅಂದಿ ಯಾಕಲ್ಲ ಪುದರ್ ಪೆನಡ್ ಬರೆಪಿ ಕಡ್ಲೆ ಚಿಕ್ಕಿ ಬತ್ತೆ ಏರ್ನಲ್ಲ ಪುದರ್ ಬರಡಾ ಒಟ್ರಾಸಿ ಅಲ್ಲ ಇಮ್ಮಂತಾರೆ ಬಲ್ಲಿ ಏರಿಗ ಇದಾಯಿಲ್ಲ ಇಮ್ಮಂಪುನು ಕೋಲಿ ಪಂಡ ಏನೊಂಜಿ ಒಕ್ಲೊಂಜಿ ಆತ್ ಕ್ಯಾರ್ ಮಂತಂದುಲ್ಲೇರೆ ನಾನು ಪಂಡ ಸುಸ್ತಾಪುಂಡು ಇರು ಜೆಪ್ಪುಲೆ ಲೈವ್ ಮನ್ಪುಡ್ಚಿ ಇರು ಖರ್ಚಿಗತ ಯಾಂಗ್ ಕೊರ್ಪೆ ಬಂಡದು ಬಾರಿ ಒಂಜಿ ಎಡ್ಡೆ ಜನಕುಲು ಮಾರ್ರೆ ಪುಟ್ಕೋಸಿ ನಕುಲು ಎಡ್ಡೆ ಪುಂಡತ ನೆರ್ರೆಗ್ ಎಂಕಿರೆಗ್ ಗಮ್ಮತ್ ಮಲ್ಪೊಡು ದಾದೆ ಗಮ್ಮತ್ ಯಕ್ಷವಿದನ ನೀರು ಹಾಯ್ ಲೈಕ್ ಕೊರ್ಲೇವೆ ಬರ್ತಾರೆ ಬೇಜಾರಿಜ್ಜಿ ಲೈಕ್ ಕೊರ್ಲೆ ಎನ್ನ ಚಿಕ್ಕಿನ ವಿಷಯಗ್ ಬರಿಯಲೆ ಬಲ್ಲಿ ಅಬ್ಬಾ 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 ಈ ಅಂದು ಮಾರಾಯ ಮಾತ ಬತ್ತ ಪೋಯ್ ಬಕ್ಕ ಬತ್ತೀನಿ ಇತ್ತು ಚಿಕ್ಕಿನ ವಿಷಯ ಬರ್ರೆ ಬಲ್ಲಿ ಬರ್ಪುನಿ ಎಕಡೆ ಬೈದು ನೊಂಜಿ ಎಡ್ಡೆ ತಿಂತ ಬಿರಿಯಾನಿ ಮಲ್ಪುಗ ಅಂದ ಬಿರಿಯಾನಿ ಮನ್ಪುಲೆ ಲೆಪ್ಪುಲೆ ಕೇನ್ ರೆಡ್ ಆಪುಂಡು ಅವೇಕಿ ಕೇನ್ ರೆಡ್ ಆಪುಂಡು
ಅಂಚಿನಕುಲು ಬೋಡಿ ಒಂಜಿ 4 ಜನ ಬತ್ತದು ಅದು ಪಾತೆರ ನಮಕ್ ಒಂಚೂರು ಪಾತೆರ ಎಡ್ಡೆ ಕಾಂಟೆಂಟ್ ತಿಕ್ಕೊಂಡು ಕಂಟೆಂಟ್ ಕ್ರಿಯೇಟ್ ಆಪುನ ಇಂಕ್ಲೆ ಪಾತೆರ ಅವಿ ಅಲ್ಲ ಸ್ಕ್ರೀನ್ ಶಾಟ್ ತೆಗ್ದೈತಾ ಸೈಯಡ ಅಲ್ಲಿಗೆ ಮಣ್ಣು ಬೈ कर्नल डिसोजा हाय हाय कर्नल डिसोजा से हाय ने कर्नल ओ कर्नल लाइक कोरियारा कर्नल डिसोजा लाइक कोरिया वनिता जत्तनेया ಚಾನಲ್ ಇದೆ ಬ್ಲೂ ಕೊಡಿ ಅಂದ ಚಾನಲ್ ಉಂಟಾ ಎಷ್ಟು ಸಬ್ಸ್ಕ್ರೈಬರ್ ಇದ್ದಾರೆ ನಾನು ಸಬ್ ಆಗಿ ತುಂಬ ದಿನ ಆಯಿತು ನಿಮಗೆ ನೀವೇ ಸಬ್ ಆಗಿಲ್ಲ ಇನ್ನು ಹೌದಾ ಚಾನಲ್ ಹೆಸರೆಂತ ನಿಮ್ಮದು ನೀವು ನೋಡಿ ನಮಗೆ ಚಾನಲ್ಗೆ ಸಬ್ ಆಗ್ತಿರಲ್ಲ ಆಗ ನೀವು ನಮ್ಮ ಚಾನಲಿಗೆ ಒಂದು ಕಮೆಂಟ್ ಮಾಡಬೇಕು ಹಾಯ್ ಅಂತೇಳಿ ಆಗ ನಾನು ನೋಡ್ತೇನೆ ಆಯಿತಾ ನೋಡಿದರೆ ನಿಮಗೆ ನಾನು ಸಬ್ ಮಾಡ್ತೇನೆ ನನ್ನ ಚಾನಲ್ಗೆ ಒಂದು ಕಮೆಂಟ್ ಮಾಡಿ ಆಯಿತಾ ಯಾವುದಾದ್ರೂ ವಿಡಿಯೋ ಶಾರ್ಟ್ ವಿಡಿಯೋ ಯಾವುದಕ್ಕೆ ಆಗಲಿ ಒಂದು ಕಮೆಂಟ್ ಹಾಕಿ ಗರ್ನಾಲ್ ಬುಡವ್ ಆರೆ ಗರ್ನಾಲ್ ಡಿಸೋಜ ಆಂಡವನ ಸಕ್ಕ ಇಜ್ಜಿಯೇ ನಾನು ಆವಡು ಎಂಡ ಇನ್ಸ್ಟ ಇಜ್ಜಿಯೇ ಮನು ಎಂಡ ಇನ್ಸ್ಟ ಇಜ್ಜಿ ಇನ್ಸ್ಟ ದಾಯಿಗೆ ಬಲ್ಲೆ ಎಂಕ್ ಯೂಟ್ಯೂಬ್ ಯಾವ 621 ಸಬ್ ಆಗಿದೆ ನನ್ನದು ನಾನು ಕಮೆಂಟ್ ಮಲ್ಪು ಜೊತೆ ಈ ರತ್ತಿ ಅಲೆ ಆ ಜನ ಏರ ಬತ್ತಿರತ್ತೆ ಯಕ್ಷ ಈಗಲೇ ನೀವು ನನ್ನ ಚಾನಲಿಗೆ ಕಮೆಂಟ್ ಹಾಕಿ ಆಯಿತಾ ಅದು ನಿಮಗೆ ನೀವೇ ಸಬ್ ಆಗಿಲ್ಲ ನೀವು ಕಮೆಂಟ್ ಹಾಕಿ ನಾನು ನಿಮಗೆ ಸಬ್ ಆಗ್ತೇನೆ ಆಯಿತಾ ಬೇಜಾರು ಮಾಡಬೇಡಿ ನಾನು ಆಗ್ತೇನೆ ಓಕೆ ನಾನು ಬ್ಲೂ ಕೊಟ್ಟೆ ಆಯಿತಾ ನಿಮಗೆ ಐಡಲ್ಲಿ ಇರೋರು ಬಂದು ಲೈಕ್ ಮಾಡಿ ಇವರಿಗೆ ಸಪೋರ್ಟ್ ಮಾಡಿ ನ್ಯೂ ಚಾನಲ್ ಅಲ್ಲ ನೀವು ಉಂಡರೆ ಇರು ಇಜ್ಜಿಯ ಶೋಭಾ ಏನು ಮನ ಸಾತಿಜಿ ಸೂಪರ್ ಸ್ಟಾರ್ ಲೈವ್ ಓ ನಾನು ನಿಮ್ಮನ್ನು ಇದರಲ್ಲಿ ನೋಡಿದ್ದೇನೆ ಹರ್ಷಿತಾ ದೇವಾಡಿಗೆ ಲೈವಲ್ಲಿ ಬರ್ತೀರಲ್ವಾ ಹೌದು ನೋಡಿದ್ದೇನೆ ನೀವು ನನಗೆ ಇನ್ನೂ ಸರ್ತಿ ಮಾಡಿ ಆಯಿತಾ ಅಕ್ಕ ನಮಸ್ತೆ ಕೋಡೆಲೈವ್ ಇಜ್ಜಿಯ ಬಂದಿಜ್ಜಿಯಾನು ನನ್ನ ಹೆಸರು ಶಶಾಂಕ ಭಟ್ ನನ್ನ ಊರು ಶಿರಸಿ ನಾನು ಸಂಸ್ಕೃತ ಭಾಷೆಯಲ್ಲಿ MA ಮಾಡಿದ್ದೇನೆ ರೋಹಿತ್ಯ ಅಧ್ಯಯನ ಮಾಡಿದ್ದೇನೆ ನಾನು ಯಕ್ಷಗಾನ ಆರ್ಟಿಸ್ಟ್ ಮತ್ತು ಸಂಘಟನೆ ಹೌದಾ ಓಕೆ ನನ್ನದು ವಾಚ್ ಅವರು ಕಂಪ್ಲೀಟ್ ಆಯಿತು ಸಬ್ ಆಗಬೇಕಿನ್ನು ಅಷ್ಟೇ ಹೌದಾ ಆಗ್ತದೆ ಬಿಡಿ ಆಯಿತಾ ಸಬ್ ಎಲ್ಲ ಆಗ್ತದೆ ಎಂತ ಗೊತ್ತುಂಟಾ ನನ್ನ ಚಾನಲಿಗೆ ಒಂದು ನೀವು ಕಮೆಂಟ್ ಮಾಡಿ ಯಾವುದಾದ್ರೂ ವಿಡಿಯೋಕ್ಕೆ ಹೋಗಿ ಕಮೆಂಟ್ ಮಾಡಿ ಅಲ್ಲಿಂದ ನಾನು ಹೋಗಿ ಸಬ್ ಮಾಡ್ತೇನೆ ನೀವು ಡೈರೆಕ್ಟ್ ನನಗೆ ಸಬ್ ಆದರೆ ನನಗೆ ಅದು ಅಂದರೆ ನನಗೆ ಮಾಡಲಿಕ್ಕೆ ಆಗೋದಿಲ್ಲ ಆಯಿತಾ ನೀವು ನನ್ನ ಚಾನಲಿಗೆ ಕನೆಕ್ಟ್ ಆಗಿ ಅಂದರೆ ಸಬ್ ಆಗಿದ್ರಲ್ಲ ಯಾವುದಾದ್ರೂ ಒಂದು ವಿಡಿಯೋಕ್ಕೆ ಕಮೆಂಟ್ ಹಾಕಿ ನಾನು ನಿಮಗೆ ಮಾಡ್ತೇನೆ ಆಯಿತಾ ಆದಷ್ಟು ಬೇಗ ನಿಮ್ಮದು ಸಬ್ ಆಗಲಿ ರಾಧೆ ರಾಧೆ ಅಕ್ಕ ಜೇಸಸ್ ಲಾರ್ಡ್ ಅಕ್ಕ ಥ್ಯಾಂಕ್ ಯು ಕರ್ನಲ್ ಡಿಸೋಜಾ ಥ್ಯಾಂಕ್ ಯು ಸಬ್ ಬೇಗ ಆಗ್ತದೆ ಆಯಿತಾ ಟೆನ್ಷನ್ ಮಾಡಬೇಡಿ ಲೈವ್ ಎಲ್ಲ ಮಾಡ್ತೀರಲ್ಲ ನೀವು ಕನೆಕ್ಟ್ ಆದರೆ ನಮಗೆಲ್ಲ ನೋಟಿಫಿಕೇಶನ್ ಬರ್ತದೆ ಲೈವ್ಗೆ ಬಂದು ನಾವು ಕೂಡ ಸಪೋರ್ಟ್ ಮಾಡ್ತೇವೆ ಆಯಿತಾ ಇಲ್ಲಿ ನೋಡಿ ನಿಮಗೆ ಗೊತ್ತಿರ್ಬೋದು ಒಂದು ಕಡಲಪ್ಪೆ ಜೋಕುಲ ಅಂತ ಉಂಟು ಅಲ್ಲಿ ಅದಕ್ಕೆ ಒಂದು ಕಮೆಂಟ್ ಹಾಕಿ ಅವರು ಕೂಡ ನಿಮಗೆ ಸಬ್ ಆಗ್ತಾರೆ ಮತ್ತು ಇಲ್ಲಿ ಮನು ಆನಂದ್ ಇದ್ದಾರಲ್ಲ ಅವರು ಕೂಡ ಕನೆಕ್ಟ್ ಆಗ್ತಾರೆ ಮತ್ತು ಇಲ್ಲಿ ಶೋಭಾ ಕೋಟ್ಯಾನ ಅಂತ ಇದ್ದಾರೆ ಅವರಿಗೆ ಕೂಡ ಸಬ್ ಆಗಿ ಅವರು ಕೂಡ ನಿಮಗೆ ಕನೆಕ್ಟ್ ಆಗ್ತಾರೆ ಮತ್ತು ನನ್ನ ಲೈವಲ್ಲಿ ಕೆಲವರು ಬಂದು ಹೋದರು ಅವರೆಲ್ಲ ನಾನು ಫಿಶ್ ಫ್ರೈ ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿದ್ದೇನೆ 1 ವಾರ ಆಯಿತು ಹೌದಾ ಗೊತ್ತಿಲ್ಲವಾ ನೋಡ್ತೇನೆ ಆಯಿತಾ ಇನ್ನೊಂದು ಸರ್ತಿ ಯಾವುದಕ್ಕೊಂದು ಆಗಿ ಈಗ ಇಲ್ಲಿ ನೋಡಿ ಸುಜಿತ್ ಸುವರ್ಣ ಇದ್ದಾರೆ ಅವರಿಗೂ ಕೂಡ ನೀವು ಸಪೋರ್ಟ್ ಮಾಡಿ ಅವರು ಕೂಡ ನಿಮಗೆ
ಸಪೋರ್ಟ್ ಮಾಡ್ತಾರೆ ಆಯ್ತಾ. ಸುಜಿ ಸುವರ್ಣ ನೀನು ಸಹ ಅವರಿಗೆ ಕನೆಕ್ಟ್ ಆಗಾಯ್ತಾ. ಒಂದು ಶೋಭಾ ಕೋಟೆಯಲ್ಲಿದ್ದಾರೆ, ಹಾಗೆ ಮನು ಆನಂದ್ ಇದ್ದಾರೆ, ಸುಜಿತ್ ಇದ್ದಾರೆ, ಅವರಿಗೆಲ್ಲರಿಗೆ ಸಬ್ ಮಾಡಿ ರಿಟರ್ನ್ ನಿಮಗೆ ಬರ್ತದೆ ಆಯ್ತಾ. ನಮಸ್ತೆ, ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ರಜನಾ ಓಕೆ ಪಂಚ ಪಂಚ ಮಾಮಿನ ಕಾಸು ಪಡೆಯನಾ ಅರಿಗೆ ಅರಿಗೆ ಒಂದೇ ಆಗುತ್ತಾ ಒಂಜೆ ನನಗೆ ಅಡ್ಜಸ್ಟ್ ಮಾಡಿ ಪಾಡೋದು ಸೂಪರ್. ಎಲ್ಲರೂ ಬನ್ನಿ, ಬರ್ತೇನೆ ಆಯ್ತಾ. ಒಟ್ಟಿಗೆ ಹೋಗುವ ಸುಜಿತ್, ನಾವೆಲ್ಲ ಒಟ್ಟಿಗೆ ಹೋಗೋಣ ಆಯ್ತಾ. ಒಟ್ಟಾಗಿ ಹೋಗೋಣ ನಾವೆಲ್ಲ. ನೀನು ಆಗ ನಾನು ಇರುವಾಗ ನೀನು ಬರಬೇಕಿತ್ತಲ್ಲ, ಅಷ್ಟು ಚಂದ ಬೈದಿಗೆ ಇದ್ದಲ್ಲ. ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್ ಅಕ್ಕ. ಥ್ಯಾಂಕ್ ಯು ಕರ್ನಾಲ್ ಜಪ್ಪುನಾ ಮಲಗುದ ಕರ್ನಾಲ್ ಸೂಪರ್ ಲೈನ್ ಮುಲ್ತಿಲ್ಲ ಗರ್ನಲ್ ಬಂದು ಗರ್ನಾಲ್ ಅದು ಬೋಂಡಾರ್ ಸೂಪರ್ ಲೈನ್ చెప్పునా గర్నాల్ ಇದು సూపర్ లైన్. ಅಕ್ಕ ವರ್ಕ್ ಬ್ಯುಸಿ ಅಕ್ಕ. ಓಕೆ ವರ್ಕ್ ಬೇಕಾಯ್ತಾ. ಕೆಲಸ ಬೇಕು, ಯಾರಿಗೆ ಆದರೂ ಸಹ ಪರವಾಗಿಲ್ಲ, ಕೆಲಸ ಮುಖ್ಯ ಆಯಿತಾ. ನೀವು ಕೆಲಸ ಇರುವಾಗ ಕೆಲಸ ಮಾಡಿ, ಫ್ರೀ ಇರುವಾಗ ನಾನು ಲೈವ್ ಮಾಡುವಾಗ ಬನ್ನಿ ಆಯಿತಾ. ಥ್ಯಾಂಕ್ಸ್. ಸೂಪರ್ ಲೈವ್. ಸುಜಿ ಏತಾಡಿ ಅದಕ್ಕೆ ಸಬ್ಬು ಶೋಭಕ್ಕ ಶೋಭಾ ಬಿಸಿ ಇಲ್ಲ ಅಲ್ಲಿಗೆ ದಾದಾರ ಗೊತ್ತಿಜ್ಜಿ ಮಸ್ತ್ ವನಿತಲ್ಲ ಅಲ್ಲಿಯ ವನಿತಲ್ಲ ಅಲ್ಲಿ. ಮೈಂಡ್ ನೈಟ್ ವರ್ಕ್ ಅಪ್ಪ. ಓ ನೈಟ್ ವರ್ಕಾ. ಓಕೆ ಹ್ಯಾಪಿ ಲೈವು. ಬಲೆ ಗೈಸ್ ಮಾತಾಡುವ. ವನಿತಕ್ಕ ಹಾಯ್. ವನಿತಕ್ಕ ಹಾಯ್. ಮನು ಅಂದ್ ಪೋಯಾರಾ. ಸೂಪರ್ ಲೈವ್. ಸೂಪರ್ ಗುಡ್ಡೆ ಬೇಡ ಸುಜಿ, ಗುಡ್ಡೆ ಬೇಡ ಯಾಂದೂರ ತಿರುಪುಜಿ ಯಾಕಂದ್ರೆ ಬತ್ತಿನ ನಾಯಿಲಿಗೆ ಪಾರ್ದಲಿ ಮಾರ್ರೆ, ಬತ್ತಿನ ನಾಯಿಲಿಗೆ ಪಾರ್ದಲಿ. ಇತ್ತೆ ಗುರ್ತಾ ಆಯ್ನ ಸುಜಿ ಸೂಪರ್ ಆಯ್ತು. ಇತ್ತೆ ಗುರ್ತಾ ಆಯ್ನಾಗೆ ಒಂಚೂರು ಚಳಿ ಚೆಲ್ಲಕ ಬರೋದುಂಟು ವ್ಯಕ್ತಿ ಫ್ಯಾನಿಯ. ಓಕೆ ರಾಜೇಶ್ ಶೆಟ್ಟಿ ಹಾಯ್. అందమనితే లెజ్జర్ వద్ద భర్త బక్కదిద్దు పోపాయనందు చెప్పాడు ಈಗ ಯಾಂ ಬರ್ಪುನು ಬುಕ್ಕ ದಾದ ಮನ್ಪುನು ಬ್ಲಾಗ್ ಮನ್ಪುನ ಟೈಮ್ ಇಜ್ಜಿ ಪಂಡ್ ಲೈವ್ ಬರ್ಪುನು ಬುಕ್ಕ ದಾಲತ್ತು. ಸುಜಿ ಹಾಯ್. ಓಕೆ ರಾಜೇಶ್ ಶೆಟ್ಟಿ ಹಾಯ್. ಲెಜ್ಜಿರ ಅಂದ್ಯ ಸುಜಿ ಪೋಪೆಯ ಅಲ್ಲ ಅಶ್ವತ್ ಬತ್ತೆತ ಭಾರತಕ್ಕ. ಓ ವನಿತಕ್ಕ
ಇದು ಅವರಿತ್ತ ಕೈದು ಮದ್ದತರಂದ ಈ ವೀಕ್ ಬ್ಯುಸಿ ಅಕ್ಕ. ಓಕೆ ಶೋಭಾ, ಅರ್ಥ ಆಪ್ನವ ಗೊತ್ತಾಪನ್ ಸಾಲ ಸ್ಟಾರ್ಟ್ ಆಗ್ತಂದು. ಓಕೆನಾ ಅಶ್ವಿತ್ ಬಕ ವಿಶೇಷ ಮಾತ ವನಸ್ಪುರ ಅದು ಬತ್ತಿನ ಚಾಪರಿಯನ ಅನಸಂಡ ದಾದಾ ಗಜಿಪೆ ತುಕು ಕೇ ಉಂಡರಿ ನೋವೇ ಬೇಂಡ ಬೇಂಡ ನಸಗುರ್ಚಿಂಗ್ ತರಕಾರಿ ತಂಚ ಏಪದ ಚಾಯೆ ಎಲ್ಲ ಎಲ್ಲ ಕಾಂಡದ ಅವೆಲ್ಲ ಕಾಂಡದಿತ್ತ ಕೇಂದ್ರ ಎಲ್ಲ ಕಾಂಡ ಕೇಂದ್ರ ಜಗ ನಿಂದ ಐಕೆ ಕೇಳಿ ಜಿನ ಬಯ್ಯದಾಂಡ ದಾದ ತಿಂಡೈ ಏನು ತಿಂದು ಬಂದಿ. ಈಗ ಸ್ವಲ್ಪ ಫ್ಯಾನ್ ಹಾಕಿದ್ದು ಇಂಚ ಸೆಕೆ ಅಪ್ಪಲು ಲೈಕ್ ಕೊರಿಯಾ ಖಾಲಿ ಬತ್ತು ಪೂಪನೆ ನೈ ಲೈಕ್ ಏರ್ ಕೊರ್ಪೇರು ಸೆಕೆದ ಅದೇ ಬೊಕ್ಕ ಭಯಂಕರ ಸೆಕೆಯ ಅಶ್ವತ್ ಮಸ್ತ್ ಸೆಕೆ ಉಂಟು. ಅಬ್ಬಾ ಮಸ್ತ್ ಸೆಕೆ ಹೆಂಗೆ ಜಾಸ್ತಿ ಏನು ಕಡೆ ಬೈದೆ ಕೆಲ ನಟ್ನಕುಲು ಬತ್ತಿತ್ತೇರಿಯಾ ಒಂದು ನಟು ನಕುಲು ಇತ್ತೇರು ಜೀವಡು ಇಪ್ಪನಾಗ ಸೆಕೆ ಉಂಡತೆಯು ಜೀವಡು ಉಪ್ಪುನಾಗ ಆತಂದು ಇತ್ತ ಒಂಜಿ ವೇಳೆ ಸೈಟ್ ದಿತ್ತಿನಲ್ಲ ಸೈತಿನ ಜೀವಗಲ ಸೆಕೆ ಆಯ್ತು ಆ ನಮ್ನೆ ಈಟುಂಡು ದೊಂಬು ನಾನು ಹೆಂಕಲ್ಲ ಗುಡ್ಲ ದೂರ ಬರ್ಸ ಹೆಚ್ಚಿಗೆ ಬರ್ಸ ದೂರ ಅಡ್ಗೆ ಸುಜಿ ವೆನಸಂಡ ಜೋ ಬೋಡು ರಮ್ಮ ಪಂಡ ನಟುನಕಲು ಒಂಜಿ ಬಬ್ಬಿಯ ಕೋಟೆ ಅಂತ ಬಂದಿತ್ತಲಿಯ ಆಲ್ ಬೈದಲ್ಲ ಬೇಕ ಇಡಿ ಮಾತ್ರ ಅವೊಂಜಿ ಪಂಡ ಕೆಲವೇರಿಗೆ ಇಂಕುಲು ಕೆಲವು ನೆರ್ತ ಗೊತ್ತಾನ ಅಪ್ಪಗ ಅಕಲ್ ಬ್ಯಾಡ್ ಕಮೆಂಟ್ ಪಾಡ್ನಿಕ್ಕೆ ಇಂಕ್ಲೆ ನೆರ್ತ ನಾಯಿ ನೆರ್ಲಕ್ಕ ನೆರ್ತ ಮಾತ ಐಕಿತ್ತಂಡತ ಪುದ ಚೇಂಜ್ ಮಾಡ್ತದೆ ಈ ನಟ್ಟು ನಾಲು ನಿಕ್ ಲೈವ್ ಬೋಡ ಈ ಪರಬು ಒಂದು ಪೂರ ದಾಯಗ ನಿಕ್ ಜಬರಬ್ಜ ಮುಂದಾದ ಬರ್ಪುರಿ ಪೂರ ಬಂಡ ಐಕೊಂತ ಸರಿ ಎಡ್ಡದ ತಮ್ಮನ ಕೊರಿಯಾನು ನಟರ ಬತ್ತಿನಲ್ಲಿಗೆ ಬಂಜರ ಕೊರ್ದು ಕಡಪುಡ್ದು ಯಾನ್ ಅಂಚೆನತೆ ಏರಿಗಿಲ್ಲ ಕಾಲಿ ಕಡಪುಡ್ಜಿ ನಟ್ಟರ ಬತ್ತಿನಕ್ಲಿಗೆ ಅವಳು ಏರಿಗಿಲ್ಲ ಅವಳು ನಮ್ಮ ಕಾಲಿ ಕೊರ್ಪುಜ ಅಂಚೆನ ಎಡ್ಡೆಡೆ ಕಡಪುಡ್ದೆ ಮರ್ಯಾದೆಗೆ ಯಾನ್ ಪಿನ್ ಮಂತಿತ್ತೆ ನಾಲ ಡಿಲ್ಟ್ ಮಂത് ಎಂಡೊಂಡು ಸ್ಕ್ರೀನ್ಶಾಟ್ ತೆತ್ತಿತ್ತೆ ಆ ಬೋರ್ಡಿಂಗ್ ಎಲ್ಲ ಚಾನಲ್ ಮತ್ತು ಪುಗ್ಗುರು ಅಲ್ಪ ಪೂರ ಕಲ ಮಾನ ಮರ್ಯಾದೆ ದೆಪ್ಪೆರಡು ಐಕ್ ರಿಪೋರ್ಟ್ ಮಾಡ್ಪಾಡು ಪೂರ ಚಾನಲ್ ಪೋಯಿನಕ್ಲಿರ ಪೂರ ರಿಪೋರ್ಟ್ ಮಾಡ್ಪಾಡು ಆಗ್ಲಿ ದೆತ್ತದೀತೆ ಅಕ್ಲೆಗು ನುಪ್ಪುಗು ವಿಷ ಪಾಡ್ದು ಕೆರೋಡಿ ವಿಷ ಯಾನ್ ಪಾಡೋಡು ಬಂದು ಇಜ್ಜೆ ಅಶ್ವತ್ ಯಾನ್ ಎನ್ನ ಒಟ್ಟಿಗೆ ಎನ್ನ ಅಪ್ಪೆಲ್ಲಲ್ಲ ಎನ್ನ ಅಮ್ಮಿನ ದೇವೇರಿ ಎನ್ನ ಒಟ್ಟಿಗೆ ಉಪ್ಪಲ್ ಗೊತ್ತಂಡ ಅಂಚ ಏರ್ಲ ಇಂಕ್ ದಾಲ ಪಂಡ ಅವು ಅಕ್ಲೆಗ್ ಆಲ್ ತುಪ್ಪಲ್ಲಿ ಅಂದ ಆಲ ಪನ್ಪುಜಿ ಎನ್ನೊಟ್ಟಿಗೆ ಎನ್ನ ಅಪ್ಪೆ ಉಳ್ಳಲ್ಲಿ ಬಂದಾನಾಗ ಎಂಕ್ ಎನ್ನ ಅಪ್ಪನ ಮಗಳಿದ್ದಾಲ ಆದ್ ಪಂಡ ಅಪ್ಪೆ ಬೇಜಾರಪ್ಪನ ಹಾಲಂತ ಬಿಡ್ಪುಜಾರ ಅಪ್ಪೆ ಬಂದಾನಿಗೆ ಏರ್ ಬಂದು ಗೊತ್ತಾವು ಅಕಲೆ ಗಮ್ಮತ್ತು ಮಲ್ಪುಗ ಅದು ನೀರು ಇಜ್ಜ ಅಂದಿನ ಅಲ್ಪ ತಾರೆ ಕಟ್ಬೋದು ಐಕಿಲೆಗೆ ಮಾನ ಮರ್ಯಾದೆ ಇತ್ತಂಡತ್ತ ಐಕೆ ಬಣ್ಣಿನಿ ಅಲ್ಲ ಅಪ್ಪೆನ್ ತಾಂಕೊನ ಬಿಡ್ದು ಇಡೆ ಬತ್ತೆನ್ನ ಕರೆಂಟ್ ಬಿಲ್ ನೀರ್ದ ಬಿಲ್ ಬಕ್ಕ ಏನ ಇಲ್ಲದ ಬಾಡಿಗೆ ಇಲ್ಲದ ಬಾಡಿಗೆ ಬಕ್ಕ ಎನ್ನ ಖರ್ಚು ಬುರ ಆಲೆ ತೂಪಿನ ಪಾಪ ಅಂಚ ಬಾರಿ ಒಂಜಿ ಎಡ್ಡೆ ಅಂಚದು ಪುನಗೆ ಅಂದಾದ ಪನ್ಪುನಕಲೆಗೆ ಅಲ್ಲಿ ಪಣ್ಣಿನ ಜೆಪ್ಪುಲೇರಿ ಯಾವ ನನ್ನ ಐಕೆ ಗಮ್ಮತ್ತ ಆಂಡು ನೀರು ಬಾವಿಗೆ ಲೆತಂಪೋಯಿ ಹಾಕ್ಲೇನು ರಡ್ಡು ಜನ ಬತ್ತೇರು ಸೈತು ಪೋಯಿ ನನ್ನ ಆಯಿಲು
ಯಾ ಬಂಡೆತ ಯಾನ ಅಪ್ಪೆ ಮಂದಿರದ ಪೆನ್ನಮ್ಮನ ಅಂಚಾಲಿ ತುಪ್ಪರು ಏನ್ ಮಾತು ಎಂಕ್ ದಾದ ಪನ್ಪೇರ ಅಲ್ಲುಲ್ಲದ ಎನ್ನೊಟ್ಟಿಗೆ ಆಕುಲು ಎಂಕ್ ಪನ್ಪುನ ಅತ್ತು ಅಲೆಗ್ ಪನ್ಪುನು ಅಂಚ ಅಲೆಗಿ ಬುಡ್ದು ಬಿಡ್ತೆ ಎಲ್ಲ ಇವ್ರು ಬಾತಿರ್ನು ಮಾತ್ರ ಬೊಕ ಪೂರ ಆಲೆ ಒಂತ ಸಮಯ ನಗರೆ ಬರ್ಬಾದಾದ ನೀಸಂತನಾದ ಬೋಡಾಲ್ ಆಲಾವಡ ಆನವಡು ಏರೆಗ್ದಾನೆ ಸೈತ್ ಬೋಡಾಲ್ ಕೈಕರ್ ಬೋಲಿಯೋಳು ಒಂದು ಈರು ಟೆನ್ಷನ್ ಮಲ್ಪೊಚ್ಚಿ ಪೆತ್ತದ ಕೊರ್ಪೆ ಬಲೆ ಪೆತ್ತದ ಪಡಿಕೆನ ಯಾ ಕೊರ್ಪೆ ಆಯ ಪೆತ್ತ ಸಾರಿ ಪೆತ್ತದ ಬೇರ್ ಬರ್ಲೆಗೆದಿ ಪೆತ್ತ ಮಂಡೆಗೆ ಬೆಚ್ಚ ಕಟ್ಟವರ್ಚಿ ಪಕ್ಕಡಿ ಜೀವನ ಹೆಂಗೆ ಬರ್ಚಿ పేరు దాని ఏర్లు ఇచ్చేది ఎక్కడ మస్తు ఇత్తేది భారీ సభెత్తును కూడా ఎక్కడ భయంకర సభెత్తును ఎక్కడ భయంకర సభ ఎత్తును ఇత్తి చేత పక్కడ ఎత్తే బతినాత ఏర్లు ఇచ్చేది ఏర్లు ఈ లైక్ కొరియానా బతినాయి సాప బొర్చి పాప ಅಂಚಿನಕ್ಲೆ ಸಾಪ ದೀವೋಡು ಸುಜಿ ಅಕ್ಲೆ ದೀವೋಡು ಗೊತ್ತಾನ ಐಕುಲುಂಡತ ಯಾಪಲ ಒಂಜಿ ಲೈವೋಡು ಎಂಗುಲ್ದಾನೆ ಅಕಲ ಖರ್ಚಿಡು ತಿನ್ನೊಂದುಲ್ಲ ನಾ ಇಜ್ಜತ ಎನ್ನ ಖರ್ಚಿಟಿ ಅಂತಂದು ಅದು ಎನ್ನ ಮೊಬೈಲ್ ರೀಚಾರ್ಜ್ ಮುಗಿನ ಪಾಡ್ನಿ ಅನು ಗುಡಾಡ್ ಪನೊಡುಗೆ ಅನು ಸಾವಾಯನ ಆಟಿದಪ್ಪಗ ಬರ್ಪೇರು ಮಾತ ನನ್ನ ಇದ್ನ ಲೈವ್ ಫಸ್ಟ್ ಎನ್ನ ಪಪ್ಪ ಬರ್ಪೇರವ ಎನ್ನ ಪಪ್ಪ ಬರ್ಪೇರು ఆరాటికి బర్పేరు జోరు లేదు ఆరు జోరు లేరు చాటి బర్పేరారు ఈ సతి బర్పేరు భయంకర ఈ సతి బర్నాಗ ಐದೊಟ್ಟಿಗೆ ಹಾಕ್ಲಿಕ್ಕಿಲ್ಲ ಬಲ್ಲಸ್ಗ ಅಂದು ಅಕಲು ಬೇಗ ಪೋಯೆರಡ ಬಲ್ಲಸಲಿ ಮಾರ್ಯಾರ ಲೇತದಕ್ಲಿ ಒಳ್ಳೇರು ಮಾತ ಇಲ್ಲಡಿ ಏರ್ಲೆಜ್ಜೇರ ಒಳ್ಳೇರು ಊರಲ್ಲಿ ಅಮ್ಮ ಅವ್ರಿಗೆ ದೇಹ ಕೂತರು ಗಾಳಿ ಅನ್ನೋದು ಅಲ್ಲಿ ಇಜ್ಜಿನ ಬಾಯಂಗನ್ ಮಾರ ರಾತ್ರಿ ಏರ್ಲು ಹೆಜ್ಜಿನ ಹಂಚಿನ ಎಲ್ಲ ಜನನೇ ಹೆಜ್ದುಲಗೆ 5 ಜನ 5 లేరు ఏరు ఎందుకు ಗೊತ್ತಿಜ್ಜಿ ಆಡ ಲೈಕ್ ಕೊರ್ಲೇವೆ 5 ಗುಂಡಲ ಮಲ್ಲೇಜ್ ತಿರ್ತು ಬತ್ ಲೈಕ್ ಕೊರ್ದು ಪೋಲೆ ಅಂತ ಇಂಕೊಂದೆ ಲೈಕ್ ಲಾಪ್ ಏ ಅಶ್ವತಿ ಲೈಕ್ ಕೊರು ಲೈಕ್ ದಾಯಿ ಕೊರಡು ಪಲ್ಲೆ ಲೈಕ್ ದಾಯ ಪಂಡ ಈ ಬತ್ತಿನ ಅಟೆಂಡೆನ್ಸ್ ಉಂಡತ್ತ ಊರುಂಡು ಆಶ್ರಿತ ಬತ್ತೆ ಪಂಡ ಅಟೆಂಡೆನ್ಸ್ ಬರ್ತುಂಡು ಆಂಡ್ ರೈಟ್ ಬರ್ತುಂಡು ಐಕ್ ಕೊರ್ನ ಎಂಕ್ಲೆ ಗೆಟ್ಟ ಈತ್ ಲೈಕ್ ಆಂಡ್ ಈತ್ ವ್ಯೂಸ್ ಆಂಡ್ ಈತ್ ತುಯೇರು ಕೊರಿಯ ತೂಲೆ ಸೂಪರ್ ಕೊಂಜವೇ ಎಂತದ ನಿಮ್ಮದು ನೀವೆಂತದ ಆಗ ಇವಳು ಬಂದದಲ್ಲವಾ ಯಾರದು ಭವ್ಯ ಕೋಟೆನಂತ ಬಂದಿದ್ದಾರೆ ಗೊತ್ತಾಯ್ತಾ ನೀವು ಇರಲಿಲ್ಲಲ್ಲ ಎಂಜಾಯ್ ಮಲ್ಪಲೆ ಇನ್ನು ಒಂಜಿಲ ಇವಿಡೆ ಎಂಜಾಯ್ ಮಲ್ಪೆ ಸೂಪರ್ ಈ ಸುರುಡು ಸೂಪರ್ ಚಾಟ್ ದೆಪ್ಪಿಯ ಬೊಕ್ಕ ಎಂಜಾಯ್ ಮಲ್ಪಲೆ ಬನ್ನಿ ಸೂಪರ್ ಚಾಟ್ ದೆಪ್ಪು ಬೊಕ್ಕ ಎಂಜಾಯ್ ಏರವರ್ತಿ ನಟ್ಟು ನಾಲ್ ಬತ್ತಿತ್ತಲ್ಲಿ ಸಾವು ಭವ್ಯ ಕೋಟ್ಯಾನ್ಗೆ ಏನು ಸ್ಕ್ರೀನ್ ಶಾಟ್ ಎತ್ತಿತ್ತೆ ನೈಸ್ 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 ಏನು ಪಿನ್ನು ಮಂತಿತ್ತಲ್ಲ ಇದು ಗೊತ್ತಾನೆ ಇವಾಗ ಸಾವು ದಾಯದಿಪ್ಪ ಅಲ್ಲಿ ಇಟ್ಟು ಮಂತಲ್ಲ ಕ್ರಿಸ್ ಮಾಮು ಓಲಿರು ಮಗೆ ಇರಿಗುದಾನೆ ಅಲ್ಲನೇ ತರೆಟುಂಡು ವರ ಹೆಂಗೆ ಕಂಚೆನೆ ಕಣ್ಣು ತೋಜೆಲ್ಲ ಓಲ್ ತಿಕ್ಕಿರಲ್ಲ ಪನ್ನೆರ್ಪಾರೆ ಪಕ್ಕ ಒಂಚಿ ಕಾಟ್ ನಾಯಿಲು ಪುರ ಎಂಕಲ್ನ ಪಿರೋಡೆ ಪಾತೇನು ಪೀತಿನ ತಂಚ ಪಿರೋಡೆ ಪಾತೇನು ಎಡ್ಡೆ ನಾಯಿಲಿ ಎಂಕಲ್ನ ಫೇಸ್ ಟು ಫೇಸ್ ಪಾತಿರು ಅಲ್ಲಿ ಚಪ್ಪಲ್ ದೀಪು ಜಲೆಗಿ ಮುಂಕು ಮುಸನ್ ದರ್ತ ಪಾಡ್ಬೇ ಚಪ್ಪಲ್ಡು ನಮಸ್ತೆ ಜನರೇ ಎಂಚೊಲ್ಲರು ಮೌನ ಹೇಗಿದ್ಯಾ
ನೀನು ಬಂದದ್ದು ಬಂದೆ ಅಲ್ಲ, ಒಳ್ಳೇದೇ ಆಯ್ತು, ಒಂದು ಲೈಕ್ ಕೂಡ ಆಯ್ತಾ. ಹುಷಾರಿಲ್ಲ ಬೊಕ. ಮೌನವು ಚೆನ್ನ ಮಾತಲು ಚೆನ್ನ, ನಗುವಾಗ ನೀನಿನ್ನು ಚೆನ್ನ. ದೂರಗು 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 ನೈಸತ್ತು. ದೊರಗು ದೊರಗು ವನಿತಕ್ಕ ನಮಸ್ತೆ. ಮೌನ ಶೋಭನಿಗೆ ಬಿಸಿ ಅಂತೆಯಾ, ಶಾಲೆ ಸ್ಟಾರ್ಟ್ ಆಯ್ತಲ್ಲ ಹಾಗೆ. ಮನಸ್ಸಾಂಡ ಆಂಡು ಆಂಡು ಮೌನ ಮಾತಾಡಿ ಬನ್ನಿ. ಹಾಂ ಊಟ ಆಯ್ತಾ ಮೌನ? ಇಂಚಿನ ಸಾಂಗಿ ಪುಷ್ಪಕ್ಕನ ಎನ್ನ ರೀಲ್ಸ್ ತುಯನ ಇಜ್ಜಾತ ಗಜ್ಜನನ ಕ್ರಿಕೆಟರ್ಸ್ ಒಂಜಿ ರೀಲ್ಸ್ ಬಂದೆ ತೂಲಾಪೋದು. ಶಾಲೆ ಸಂಜೆಯೋ ಊಟ ಒಮ್ಮೆ ಬರಲಿಕ್ಕೆ ಏನು ಎಂತ ಶಾಲೆ ಸಂಜೆ. ಓ ಹಾಗೇನಾ, ಅಂದರೆ ಬಂದು ಓದ್ಲಾ ಮೌನ? ಬಂದು ಓದ್ಲು ಎಂತವ ವನಿತಕ್ಕ ಒಂದು 90 ಕೊಡಿ ಮಾರ್ರೆ ಈಗಲ್ಲ. ನಿಂಗೆ ಇಲ್ಲದು 90 ಯಾಕೆಯ, ನಿಂಗೆ ಮಗ್ಗಲ್ಲೇ ಕೊಡ್ತೀನಿ ಈಗಲ್ಲ. ಮೂರ್ತಿ ಮಗ ಇಲ್ಲಿಯಾ, ಇವರು ನೋಡ ಮಾಮ ಬಾ ಅಂತ ಹೇಳುದು. ದಾದಾ ಸ್ಪೆಷಲ್ ಮೌನ. ಮೌನ ಎಂತ ನಿನಗೆ? ಡಾಕ್ಟರ್ ಅಕ್ಷಯ್ ಹೆಲೋ ಹಲೋ ನಮಸ್ತೆ. ದಾದನ ಬೂದು ಮಾರ್ರೆ, ಡಾಕ್ಟ್ರ್ ಬಂದರು ನೋಡಿ. ಊಟ ಈಗ ವನಿತಕ್ಕ, ನಿಮ್ಮದು ಎಲ್ಲ ಆಯಿತು ಈಗಳ ಮೌನ? ನಂದಾಗಲಿಲ್ವನಾ? ಸೊ ಸೂಪರ್ ಲೈವ್. ಎಂತದ ಸುಜಿ ನಿನ್ನದು SEO ಒಟ್ರಾಸಿ ಹೇಳುದಾ? ಮುಂಗು ಮಸಿನ ರೂಢಿಲಿಕ್ಕೆ ಉಂಟು ಗೊತ್ತದ. ಅಕ್ಕಿ ರೊಟ್ಟಿ ಚಪಾತಿ ಭಾರತಿ ಅಕ್ಕು ಹೌದಾ? ಸುಜಿ ಹಾಯ್. ಮೂರ್ತಿ ಮಗ ಎಲ್ಲಿ ಹೋದ? ನಿನ್ನ ದೊಡ್ಡ ಮಗ ಎಲ್ಲಿ ಹೋದ್ನಾ? ನಿಮ್ಮದು ಮೀನಾ ಇವತ್ತು? ಇಲ್ಲ ಮೌನ, ನನಗೆ ತೌತೆ ಮತ್ತೆ ನುಂಗಿಲ್ ಮೀನು. ಓ ಒನ್ನ ಸಾಂಡಕ್ಕ ಇಜ್ಜಿ ಒನ್ನ ಸಾತಿಜ್ಜಿ ಎಂಕ ಒನ್ನಸ್ ಬುರ್ಚಿ ತೌತೆ ಎಡ್ಡೆ ಆಪುಜಿ ವ್ಯಾ ಮೀನಿತ್ರ ಎಡ್ಡೆ ಆಪು ಕೊದ್ದು 90 ಬಟ್ರೆ ಕುರುಡು 90 ಬಟ್ರೆ ಮಗ ಚೋಚ ದಾದ ಕೊರಿಯರ್ ಮಗಕ್ಕೆ ಪರ್ರೆಗ್ ಮಾಮುಂಡರ ಮಗಕ್ಕೆ ದಾದ ಕೊರಿಯರ್ ಪರಿಯಾರಿಗ್ ಪಾಪ ಮಾರ ಬಾಜಲ್ ಆತನ ದಾದನ ಬಾಜಲ್ ಕೊರ್ನೆಟ್ಟು ಪೋಯರ್. ಡಾಕ್ಟರ್ ಅಕ್ಷಯ್ ಅಲ್ವಾ? ಒಂದು ಲೈಕ್ ಕೊಡಿ ಆಯಿತಾ. ಹಾಗೆ ಚಾನಲ್ ಕನೆಕ್ಟ್ ಆಗಿದೆ. ಆದರೆ ನಿಮಗೆ ನಾನು ಲೂ ಕೊಟ್ಟಿದ್ದೇನಲ್ಲ, ಮಾಮುಂಡರ ಅವನ ಸಾಂಡ್ ಉಗ್ಗ ಉಂಡರ. ಮೆಟ್ಟದ ಪುಣ್ಣೆ ನಿನ್ನ ಗುಟ್ಟು ತಟ್ಟಿಡಿ ಕುಲ್ಲಾದೆ ನೆನು ಮಲ್ಲು ಮಂತಾನೆ. ಮೌನಾಂಡು ಮೌನ ವನಸಾಂಡ್ಗೆ ಮೂರ್ತಿ ವನಸಾಂಡು. ಮೌನ ನನಗೆ ರೊಟ್ಟಿ ಇಲ್ವಾ? ಉಂಟಾ? ನನಗಿಲ್ಲದ ರೊಟ್ಟಿ ಮತ್ತೆ ಅವಳು ವನಿತ ತಿನ್ನೋದಾ? ವನಿತಕ್ಕ ಹೆಲೋ ಹನಿ ಬನ್ನಿ. ಹಲೋ ಹನಿ ಬನ್ನಿ ಟಕೋ ಟಕೋ ಪಂಪ್ಕಿನ್ ಕಪಿನ್. ಹಲೋ ಹನಿ ಬನ್ನಿ ಟಕೋ ಟಕೋ. ಮಗಕ್ಕೆ ಚೂರು ಕೊರಿಯೆ ಈರು ಚೂರು ಕರ್ರೆ ಬಲ್ಲಿತ್ತೀನಿ ಮಗಕ್ಕೆ ಫುಲ್ಲು ಕೊರ್ತಡು. ಆಯ್ ಕಾಂಡೆ ಮುಟ್ಟ ಲಕ್ಕದು ಚರಮನ ಬರ ಬಲ್ಲಿ ಮಗೆಕ್ಕೆ ರಡ್ಡು ಬುಡೋಡಿಯೇ ಹೆಚ್ಚು ಬುಟ್ಟ ಬಲ್ಲಿ ಮಗನು. ಇದು ಎಣ್ಣೆದ್ದು ಕಡೆ ಅಪ್ಪಗ ವನಸದ ವಿಷಯ ಅಂದಿ ನಮಕುಂಡತೆ ತಿನ್ನಗ ನಾಳೆಗೂ ಒಟ್ರಾಸಿ ಬಂಜಿಗೆ ತಿನ್ಪಿ. ನಾಯಿ ತಿಂದಿಲ್ಲಕ ಪೆತ್ತ ತಿನ್ನಲಕ ತಿನ್ರ ಬಲ್ಲಿ ಚೂರ ಅವಡು ಮಸ್ತ್ ಅವಡು ತಿನ್ನರ ರುಚಿ ಇಪ್ಪೋಡು. ಟೇಸ್ಟ್ ಇದ್ರೆ ಮಾತ್ರ ನಮಗೆ ಬಂಜಿಗ್ಲ ಸೇರೋಡು. ಈಜಿಂದ ರುಚಿ ತೌತೆ ಮಾತ ಮೀನ್ದ ಕಷ್ಟ ಮತ್ತೆ ಎತ್ತಿನೊಂಡದೆ ಮೀನು ಬೊಕ್ಕ ಕೂರಿ ಬೊಕ್ಕ ದಾದ ಅಂತ ತರಕಾರಿ ಇಡ್ಲ ಅವಂತೆ ಬರೀ ದಾದಾಂಡ್ಲ ಒಂಚಿ ಎಲುತ ಕಟ ಕಟ ಮಾಡ್ಕೊಂಡು ಇಪ್ಪೋಡು. ಅವು ಮಾತ್ರ ತಿನ್ನರೆ ಮಸ್ತ್ ಖುಷಿ ಆಪುಂಡು. ಒಂತ ಹ್ಯಾಂಡದ ಮಲ್ಲೆಜ್ಜಿ ಕ್ಲಿಯರ್ ಅದು ಎಟ್ಟೆ ಪೋಡು. ಗುಡ್ ನೈಟ್ ಭಾರತಿ ಅಕ್ಕ. ಗುಡ್ ನೈಟ್ ಅಶ್ವಿತ್.
ಗುಡ್ ನೈಟ್. ಮಗ್ಗಿ ಬೊಲ್ಪಗು ಕಾಲ್ ಮಲ್ಪೆ ನಾನ ಓ ಅಂದ ನಂಬರ್ ಬರುಂಡ ಮಗನ ಆವಲಿ ಇರೊಂಜಿ ಮಗನ ಒಂಜಿ ಕೈಟ್ ಅಲ್ಲಿ ಬತ್ತೊಂದು ಮಗಗ ಅಮ್ಮ ಬರ್ಚಿಗೇನಾ ಕೊಪ್ಪ ಮಾತ್ರ ಯಾವಾಗೇನ ಮಗಕ್ ಅಮ್ಮ ಬೊಡ್ಚಿಗೇನ ಇದನ್ನ ಇರೀಗ ಆ ಮಗಕ್ಕೆ ಅಮ್ಮ ಬೊಡ್ಚಾ ಅಂದ್ ಅತ್ತ ಮಾರೆ ಮಗಕ್ ಪಪ್ಪ ಇತ್ತರ ಯಾವಾಗೇನ ಅಮ್ಮ ಬರ್ಚಿಗೇನ ಮಗಕ್ ಯಾವಾಗ ಅವಳಿ ಮಾರ ಸತ್ಯ ಪಂಡರು ಎನ್ನ ಅಮ್ಮಡ ನೇನ್ ಪಲ್ಲೆ ಅಂದು ಮಾರೆ ಪಾಪ ನಮ್ಮ ಅಕ್ಷಯ್ನ ಅಕ್ಷಯ್ ಡಾಕ್ಟರ್ ಅಕ್ಷಯ್ ಅದೇ ಇದು ಡಾಕ್ಟರ್ ಅಕ್ಷಯನ ಅಮ್ಮ ಕೇನೊಂದುಲ್ಲಾರ ಎನ್ನ ಪಾತೆರ ಒನಸು ಒಂತ ಎಂಡಲ ಮಲ್ಲೆಜ್ಜಿ ನಮ್ಮ ಉನ್ನಗ ಒಂಜಿ ಎಡ್ಡೆಡು ಒನಸ್ ಬಂದ್ಬಿಡು ಬರಿಟ್ ತರಕಾರಿ ಇತ್ತನ ಮಲ್ಲೆಜ್ಜಿ ಮೀನ್ ಫ್ರೈ ಕಬಾಬ್ ಬೋಡು ನಾಳೆ ರುಚಿ ಪೋಡು ನಾಳೆ ರುಚಿ ತಿಂದದ್ದಾದ ಪ್ರಯೋಜನ ಪೆತ್ತ ಮತ್ತೆ ತಿಂದಿಲಕ ಐಕ್ಲೆ ಬಡ ಹಾಪುಡು ಐಕ್ಲೆ ಗೇರ್ಲ ಮಂತ್ ಕೊರ್ರೆ ಇಚ್ಚಿರತಿ ಪಾಪ ನಮ್ಮ ಪಾಡ್ನ ತಿಳಿ ಗಂಜಿ ತಿನ್ನೋಡ ಆತಿ ಕಜಿಪು ಮೇವು ಮನಸಾಂಡಿ ದಾದ ಕಜಿಪಕ್ಕ ರಾಜು MGS ಎಂಕ ಕಜಿಪು ತೌತೆ ಬಕ್ಕ ತೌತೆ ಗೊತ್ತ ಬೇರೆಕೆ ನುಂಗೆಲ್ ಪಾರ್ದೆ ಪುಳಿ ಮುಂಚಿ ಬಂದಿ ಖಾರ ಪಡಬಾರ್ದು ಯಾವಂತಜಿ ನಮ್ಮ ಇಂಚಿನ ಎತ್ತನೆಲ್ಲ ಕಾಂಡೆ ಬಕ್ಕ ಊಲ ಒನಸ್ಸು ಮಧ್ಯಾಹ್ನಗ ಮಾತ್ರ ಎಡ್ಡೆ ಹಾಕ್ತೀನಿ ಕೋರಿದಾವಡು ಮೀನ್ದಾವಡು ರಾತ್ರಿಡು ಲೈಕ್ ಹಾಕ್ಚಿ ಬಡಾವು ತಿನ್ನೋಡಾತಿ ಮನಸ್ಸು ವಿಷಯ ಪರ್ಫೆಕ್ಟ್ ಅದು ಪೋಡು ಅಂಚನ ಮಾತ್ರ ಜನ ಬರ್ಚಿ ಅದಾ ರಾಮಣ್ಣ ನಮಸ್ತೆವಾ ಹಾಯ್ ರಾಮಣ್ಣನವರೇ ನಮಸ್ತೆ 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 ಅಂದೆ ಓಕೆ ಅಂದಿ ಓಕೆ ಓಕೆ ಲೈಕ್ ಕೊರ್ಲೇವೆ ರಾಮಣ್ಣ ಒಂದು ಲೈಕ್ ಮತ್ತೆ ರಾಜು MGC ಲೈಕ್ ಕೊಡಿ ಆಯ್ತಾ ಒಂದು ಡಬಲ್ ಟ್ಯಾಪ್ ಮಾಡಿ ನಮಸ್ತೆ ಮನಸ್ಸಲ್ಲಿ ಮನಸ್ಸಲ್ಲಿ ಎಂದು ಬೇಕಿಲ್ಲ ನನ್ನ ಮೇಘನಾ ಅಕ್ಕ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ನೇರು ಬಗಲ ಕರ ನೋಕು ಟೇಬಲ್ನ ಆರ್ವಿ ಪೂಜಾರಿ ಹಾಯ್ ಸಿಸ್ ಮೇಘನಾ ಥ್ಯಾಂಕ್ ಯು ಆರ್ವಿ ಪೂಜಾರಿ ಹಾಯ್ ಏ ಹೋಗ ಮಲಗ ಓ ದಯಾನಂದ ಯಾರದು ದಯಮ್ಯಾನ್ ಊಟ ಆಯ್ತಕ್ಕ ಇಲ್ಲವಾ ಅನಿಲ್ ಕಡೆಮ್ಮ ಹಾಯ್ ಥ್ಯಾಂಕ್ ಯು ವಿಜಯಪುರ ಡ್ರೈವರ್ ಲವರ್ ಅಕ್ಕ ಥ್ಯಾಂಕ್ ಯು ಮೇಘನಾ ಲೈಕ್ ದನ್ ಥ್ಯಾಂಕ್ ಯು ಬೇಡವಾ ಬೇಡ ಅವಳು ತಾರೆ ಇಜ್ಜಿ ಬಜ್ಜಿ ತಾರೆ ದರ್ನ ಹಾಳಾತಿದ್ದು ಪೂರ ದಕ್ಕೆ ఒక దాల మెంబర్లకు ఇచ్చి అని కూడా ತಾರೆ ఇచ్చు ಅಶ್ವಿತ್ ಯಾರೋ ಗೀಚಿ ಹೋದ ನನ್ನ ಹಣೆಯ ಬರಹ ಮೇಘ ಎಂತ ಬೇಡ ಊಟ ಬೇಡವಾ ಊಟ ಬೇಡ
ಊಟ ಬೇಡ, ನಾಳೆ ಬೆಳಿಗ್ಗೆ ತಿಂಡಿ ತಿಂತೇನೆ. ನೆಕ್ಸ್ಟ್ ಮಾಡುವ ಆಯ್ತಾ, ನೆಕ್ಸ್ಟ್ ಊಟ ಮಾಡುವ, ಒಳ್ಳೆ ಪದಾರ್ಥ ಮಾಡಿ ರಾತ್ರಿಗೆ ಬಾಡಿ ಊಟ ಮಾಡೋಣ. ಅದೇ ನಿಮ್ಗೆ ಚಟ್ನಿ ತರಬೇಕು ಇದನ್ನ ಉಂಡವಲು ಪತ ಮತ್ತು ಬಾಳ್ದ ಮನಸ್ಸಿಲ್ಲ ಅಂತಲ್ಲ, ಮನಸ್ಸುಂಟು ಆದರೆ ಬೇಡ ಅಂತ. ನಾಳೆ ಮಾಡ್ತೇನೆ ನಾನು ಊಟ. ಯಾನ್ ಪೋಪೆ ನಾಟಕದ ಬುಧಾರ್, ಯಾನ್ ಬರ್ಪೆ ನಾಟಕದ ಬುಧಾರ್. ಮೇಘ ಬಂದ್ಲು, ಮೇಘ ಬಂತು, ಮೇಘ ಸ್ವಾಗಬಲ್ ಪೂರ ಬಗ್ಗೆ ಗೊತ್ತಿಜೆ. ಮೇಘ ಬಂತು ಮೇಘ ಪೂರ ಸಾಂಗ್ ಗೊತ್ತಿಜೆ ಆಯ್ತಾ. ಹೆಂಗೆ ಕೈಕಿ ನಾನಂಜಿ ಮೊಬೈಲ್ ತೆಪ್ಪುಡು, ಮೊಬೈಲ್ ತೆತ್ತದ ಐಟ್ ಸಾಂಗ್ ಪಾಂಡದ ಲಿರಿಕ್ಸ್ ಪಾಡೋಡು. ಅಯ್ಯೋ ದೇವರೇ, ಹಾಗೆ ಸಹ ಉಂಟಾಕ, ಈಗೂ ಉಂಟೆ ನಾಟಕ ಉಂಡ ಸುಜಿ ಅಲ್ಲಯ್ಯ ಸುಜಿ, ನಾಟಕ ಉಂಡ ವನಿತಾ ಬರ್ಪಾಲ್ ಆಳು ಊರುಡೆಲ್ಲ 10 ತಾರೀಕು ಮುಟ್ಟ ಬರುವಲು ಅವ. ನಾಟಕಗೆ 10 ತಾರೀಕು ಮುಟ್ಟ ಅಲ್ಲಿ ಬರ್ಪಲು ಒಂಚೂರು ಅಲ್ಲಿಗೆ ಒಂಚೂರು ನಾಟಕ ಡೈಲಾಗ್ ಮಾತ್ರ ಕೊರು ಅದ ಮುಟ್ಟ. ಮೇಘಗ ಸಾಂಗ್ ಪಲ್ಲೆ, ಮೇಘಗದಾದ ಸಾಂಗ್ ಪನ್ಪುಣ್ಯ ಹೇಗೆ ಹಾಗೆಯೇ ಉಂಡು. ಮೇಘಗದಾದ ಸಾಂಗ್ ಪನ್ಪಿ ಮಾರಯ್ಯ. ದಾದ ಪದ್ಯ ಬನ್ನೋಡು. ಎಂತ ಮೇಘ ಸಾಂಗ್ ಹೇಳ್ಬೇಕಂತೆ ನಿನಗೆ, ಎಂತ ಸಾಂಗ್ ಹೇಳಿ? ಹೀಗೆ ಹೀಗೆ ಉಂಟೆ, ಹೌದು ಉಂಟೆ ಅಲ್ಲ, ಉಂಟೆ ಆಯ್ತಾ ಸ್ವಲ್ಪ. ಓ ಮೇಘವೇ, ಆಹಾ ಸ್ವಲ್ಪ ಇಲ್ಲಿ ಚಳಿ ಉಂಟಾ ಈಗ? ಚಳಿ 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 ಉಂಟು. ಮಳೆಗೆ ಚಂಡಿ ಎಲ್ಲ ಮಳೆ ಬಂದಿದೆ, ನೋಡ್ತೀರಾ ಮಳೆ ಬಂದದಿಲ್ಲಿ ನೋಡ. ಪೊಸ ಪೊಸ ಆಸೆಲು ಮೂಡು ನಗ ಪಿರವರ ತೂಯನ. ಎಸ್ ನಾಟಕ ಉಂಡು ಯಾನ್ ಲಕ್ಕಮಿ ತಂಡಡು ಉಪ್ಪುನೆ ಈ ಲಕ್ಕಮಿ ತಂಡಡು ಉಪ್ಪುನ ಓ ತಂಡಡು ಉಪ್ಪುನ ಎಂಕ್ ದಾನಿ ಇತ್ತ ಯಾನ್ ಉಪ್ಪುನ ಲೈವ್ ಇಡತ. ಓ ಮಳೆ ಉಂಟಾ? ಹೌದಾ, ಸ್ವಲ್ಪ ಸ್ವಲ್ಪ ಪನ್ನಿ ಪನ್ನಿ ಮಳೆ ಬರ್ತಾ ಉಂಟು. ಇಲ್ಲಿ ಸ್ವಲ್ಪ ಚಳಿ ಚಳಿ ಉಂಟು ಹೊರಗಡೆ, ಖುಷಿ ಆಗ್ತದೆ ಆಯ್ತಾ, ಒಂದು ಚಂಡಿ ಚಂಡಿಯಾಗಿ. ಈಗ ಚಳಿ ಚಳಿ ಉಂಟು, ನಾಳೆ ಬೆಳಿಗ್ಗೆ ಕುತ್ಕೊಳ್ಳಿಕ್ಕೆ ಆಗೋದಿಲ್ವಾ ಅಂತ ಬಿಸಿಲಲ್ಲಿ. ಹಾಗೆ ನಾಳೆ ತುಂಬ ಇದುಂಟು. ಇನ್ನು ಫೇವ್ರೆಟ್ ಸಾಂಗು ಅಂದ. ಓಹೋ ಹೋ, ಹಾಯ್ ಮನು, ಒಳ್ಳೆ ಆಗುತ್ತೆ ಅಲ್ವಾ ಮಳೆ ಬಂದರೆ? ಹೌದಾ, ಈಗ ಇನ್ನೂ ತುಂಬ ಮಲಗುವಾಗ ತುಂಬ ಒಳ್ಳೆದಾಗ್ತದೆ ಚಳಿ ಚಳಿಯಾಗಿ. ಬಂದೇ ಇರು ಅಕ್ಕಮ್ಮ. ಓಕೆ ಓಕೆ. ಯಾನ್ ಎತ್ಸೋಕ್ ಪದ್ಯ ಪನಂತೆ ಮಾರೆ, ಪೂರಾ ಮದತು ಪೋತುನ್ ಪದ್ಯ ಪದ್ಯ ಪನಂದು ಇಪ್ಪಡು ಮಾರೆ. ಅಪ್ಪಗ ಚಾನಲ್ ಎಂದ ಪನ್ನರೆ ಗೆಡ್ಡೆ ಅಪ್ಪ ರವೀಂದ್ರ ಚೀರ್ಜತೆ ಪಾ ಪಾ ಆವಿ ಲೈಕ್ ಡನ್, ಥ್ಯಾಂಕ್ ಯು. ಈರಾಂಡಲ ಪಲ್ನಕ್ಕೆ ಬರ್ತಾರೆ ಮಾರ, ಬಾಕಿದಕ್ಕಲು ಈತ್ ಜನ ಉಳ್ಳೇರು ಗೊತ್ತಂಡೆ ಬಪ್ಪೇರು ಅಲ್ಪ ಅಲ್ಪ ಇತ್ತನ ಪಾತೆರ್ನ ಮನಿ ಪುನೇಜ್ಜಿ ಮಾರ. ಬೊಕ್ಕ ಸುದ್ದಿ ಪುಜ್ಜಿ ಬೊಕ್ಕ ಪೊಕ್ಕಡೆ ಪೊಕ್ಕಡೆ ಪನ್ಪುನಿ ಗೊತ್ತುಂಡೆ. ಎಡ್ಡೆ ಆಪುಂಡು ಪದ್ಯ ಪಲ್ನೆ. ಓ ಪದ್ಯ ಪನೋಡು, ಓ ಪದ್ಯ ಪನೋಡು ಪಲ್ನೆ. ಇಂಕ್ ಕ್ರೇಜಿ ಸ್ಟಾರ್ ರವಿಚಂದ್ರನ ಪದ್ಯ ಇಷ್ಟ.
ಮನು ಬ್ರೋ ಹಾಯ್. ರಿಜಿಸ್ಟರ್ ರವಿಚಂದ್ರ ಓಂಚಿನ ಬದ್ಯ ರವಿ ಅಂಚೆ ಇರು ರವಿಚಂದ್ರ ಬನ್ನೇಕ ರವೀಂದ್ರನೇ ಬತ್ತೇರು. ಪ್ರೀತಿಯಲ್ಲಿ ಇರು ಸುಖ ಪನ್ನೆ ಮನು ಐಬೊಕ್ಕ ಎನ್ನ ಏರ್ನಲ ನಂಬರ್ ಪೋಪುಜಿ ಆ ಮೋನು ಮೋನು ಆಯ್ಬೊಕ್ಕ ಯಾನ್ ಏರಿನ ನಂಬರೇ ಪೋಪುಜಿ ಹೌದಾನಿ ಮೋನ ಆಯ್ಬೊಕ್ಕ ದಾದ ಆತೀನಿ ಎಂಕ್ಲೆ ದಾಲ ಆತಿಜಿ ಅನ್ನ ಮೋನ ಆತನಿ ಮೋನ ಆತನ ಗೊತ್ತನೆ ನಮ್ಮ ಅಂಚೆ ಇಜ್ಜ ಗೊತ್ತನೆ ಎಂಗ್ಲು ಮೋನ ಆಯ್ಬೊಕ್ಕ ಮಾತ ಒಂಜೆ ಮೋನ ಐಜಿಂಡಲ ಒಂಜೆ ಮೋನ ಆಂಡಲ ಒಂಜೆ ಆನ್ ಮಾತಾಡಲ ಒಂಜೆಲ ಕೊಪ್ಪೆ ಆಂಡ ಕೆಲವೇರು ದಾದ ಅಂಪೇರು ಗೊತ್ತನೆ ಆಕಲು ಬೊಕ್ಕ ಆಕುಲು ತಿರ್ಗುನಿ ಎಂಕಲ್ ಕಾತಂದು ಇಪ್ಪ ಅವು ದುಂಬು ಎತ್ತೆ ಪಂಡ ಬೆರಿ ಪೊಡಿ ಅವು ಇರ್ನ ಎಂಕ ಅನುಭವ ಆತು ಆಂಡು ಅಂದು ಎರೇರ್ದು ಮಾರ ಎಂಕು ಲಂಚ ಮಲ್ತಿಜಾವೆ ಎರೆಗು ಹಾಯ್ ಭರತಕ್ಕ ಹಾಯ್ ಹನಿ ನಮಂಚ ಮಲ್ಪುರ್ಜಾವೆ ಇರಿ ಆ್ಯಪಲ್ ಏನಂತೂಲೆ ಎಂಕು 10,000 20,000 30,000 ಪತಿ ಒಂಜಿ ಎಂಕ್ ಸಬ್ಸ್ಕ್ರೈಬ್ ಆಂಡ ಉಂಡತೆ ಎನ್ನ ಜನಕ್ಲೆನಿ ಯಾನೊಂಜಿ ಮದ್ರ ಮದ ಪುಜಿ ಅವಿರು ಒಲ್ಲ ಬದುಕೇರೋಲಿ ಎಂಡ ಹಾಯ್ ಭಾರತಿಕ ಪನ್ನೊಂದುಲ್ಲೇರು ಹನಿ ಹನಿ ಏನ್ರಿ ವೆಗ್ಸಾ ಎಂತ ಅದು ಹೆಸರು ಸರಿ ಬರುದಿಲ್ಲ ಅಂತ ಅದಕ್ಕೆ ನಾನು ಹನಿ ಅಂತ ಕರೀದು ಬೇಜಾರು ಮಾಡಬೇಡಿದ ಅವು ಬೆಸ್ಟ್ ಒಂಜೆಲ್ಲ ಕೊಪ್ಪೊಡಿಯೇ ನಮ್ಮ ಚಾನಲ್ ಆತ್ ಜನ ಆಪನೇರು ದುಂಬ ಕಳ್ಳ ಪಾತೇರ್ದು ಯಾನ್ ಅಂಚಲ್ಲೆ ಆಕಳಿಗೆ ಮಲ್ಲ ಜನ ಆಯ್ಬೇಕ ಆಕಲಿ ಬೇತೇನೆ ಆಪಿನಿ ಪಂಡ ಆಕಲಿಗೆ ಆತು ಸಬ್ಬ ಆಯ್ ಬೊಕ್ಕಲು ಉಂಡತೆ ಜನಕ್ಕುಲು ಆಕಲು ಎಂಚಿನೇನು ಗೊತ್ತನೆ ಐಟಿ ಎಂಕುಲು ಪಾತೇರ್ಜಿಂದ ಆಕಲು ಒಂಜಿ ಪೋಣೆ ಎಂಕ್ ದಾನೆ ಬರ್ಪುಜಿ ಬಂದೇನದೆ ಐಕಲ್ ಐಕಲನೆ ಲೋಕಡುಪ್ಪ ನಮ್ಮ ಅಂಚತ್ತಿ ನಮ್ಮ ಕೌಪುರ ಬುರ್ಚಿ ಮೇಘನಾ ಆಂಟಿ ಕುಡ್ಲ ಆಂಟಿ ಊಟ ಆಯ್ತಾ ವಾಹಾ ಆಕಾಶ್ ಎಲ್ಲಿಂದ ಬಂದದ ಅಂಚ ಮಲ್ದೇರು ಅಗಲೆಗ್ ಮಧ್ಯಾಹ್ನ ಕೊರ್ಪೆ ಅಂದಿಯೇ ನಿಜ ಅವಂದು ಅವರಂಚ ಮನ್ಪನಾಗ ಬೇಜಾರು ಹಾಪುಂಡತೆ ಅಪ್ಪಾಗ ಬಾಕಿದ ಕುಲ್ಲ ಅಂಚೆನೆ ಬಂದು ಎನ್ನದು ಪೋಪುಂಡು ಗೊತ್ತಂಡೆ ಓ ಎಂಕುಲು ಇಂಚ ಮನ್ಪೇರು ನಾನು ಆ ಕುಲ್ಲ ಅಂಚೆನೆ ಮನ್ಪೇರ ಪಂಡದು ಅವು ತಪ್ಪು ಜಿಂಡಲ್ಲ ನಮ್ಮ ಆತುಲೆ ಎಂಕುಲು ಈತು ಮಾತ ಬರ್ರೆ ಕಾರಣ ನೆನಿಕುಲತೆ ನಮ್ಮ ಲೈವ್ ಬತ್ತದು ಸಪೋರ್ಟ್ ಮಲ್ತದು ಈತ ಎನಿಕುಲು ಒಂಜಿ 2 ಜನ ಬದ್ನಾಗ ನನ್ನವ್ರಿಗೆ ಪಾತೇರ್ನಾಗ ಮೊಗಲ ಚಾನಲ್ ಎಡ್ಡೆ ಪಾತೇರು ಬೇರು ಪಂಡದು ಅಕುಲ್ಲ ಬರ್ಪೇರು ಗೊತ್ತಾನೆ ಐಕ್ ಮಾತ ಕಾರಣ ಪುರ ನಿಕುಲತೆ ಕುಡದದೆ ಮೋನ ಐಬಕ್ಕ ಎನ್ನ ಬ್ಲೂ ರಿಮೂವ್ ಮಲ್ದೇರು ಓ ಅಂದ ವಂಚನೆ ಜನಕುಲ್ನ ಉಂಡತೆ ಏರೆಲ್ಲ ನಂಬರ್ ಆ್ಯಪ್ ಉಚಿತ್ತೆ ನಂಬರ್ ಪೋರ ಪೊಡಿಗೆ ಆ್ಯಪ್ ಈಗೆಲ್ಲ ಆಕಾಶ್ ಒಂದು ಲೈಕ್ ಕೊಡ ಆಂಟಿ ಆದ್ರೂ ಕರಿ ಶುಂಠಿ ಆದ್ರೂ ಕರಿ ಆಯ್ತಾ ಇದೆಂತದ ನಾಯಿ ಅಲ್ವಾ ನಾಯಿ ಅಲ್ಲ ಇದು ಹೌದು ನಾಯಿ ಮಾರಾಯರದು ಪೂರ ಜನಕ್ಕೆ ಬ್ಲೂ ಕೊಡ್ದು ಹೆಣ್ಣ ಬ್ಲೂ ಮರ್ಲಿ ಐಕ್ಲೆಗಿ ಅವು ಪೂರ ಎಡ್ಡೆತ್ತು ಮುಳು ತೂಲೆಗಿ ಚಪ್ಪಕ್ಕಿ ಬರ್ತೀನಿ ಇಲ್ಲಿ ಚಿಟ್ಟೆ ಎಂಕುಲ್ಲ ಬಿಲ್ಲವೇರಿಯೇ ಎಂಗುಲ್ ಬಿರುವೇರು ಉಂಡತೆ ಗೆಡ್ಡೆ ತತ್ತಿನ ಕೆರುವೇರು ಅಂಚ ಚಿಕ್ಕಿ ಯಾನ್ಲ ನಂಬು ಏನ ನಂಬುಲೆ ಇಂಬು ಕೊರ್ಪೆ ಎಡ್ಡೆ ರೀತಿಡು ಸಪೋರ್ಟ್ ಮಾಡ್ತೀನಿ ಅವಂಚೆನೇ ರವೀಂದ್ರ ನಮ್ಮ ಈ ಸೋಷಿಯಲ್ ಮೀಡಿಯಾಡಂದತ್ತು ನಮ್ಮ ರಿಯಲ್ ದ ಜೀವನ ಅಂಚೇನೆ ಇದು ಏರಿಗೆ ತುಲೆ ಮಸ್ತ್ ಆಕಲು ಒಂದು ಅನ್ಪೇರು ಪಂಡದೆ ಈರು ಅಡೆ ಪೋಯ್ ಬಕ್ಕು ಅಡೆ ಪೋಲೆ ನಮ್ಮ ಫ್ಯಾಮಿಲಿ ಅವಾರ್ಡ್ ಪಿದ್ದದಕ್ಕಳು ಅಂಚೂರು ಮರ್ಯಾದ ಇಲ್ಲದಾಕಲು ಉಂಡದೆ ಈರಡ ಇತ್ತನ ಮಾತ್ರ ಈರ್ನ ಕೈಟ್ ಬರ್ಪೇರು ಈರಿಂಡ ಮುಗಿಂಡ ಅಕುಲು ಈರೇನು ತಿರುಗು ತುಪ್ಜೆ ಅಕುಲು ಈರ್ ಪೋನಾಗ ಈರಡೊಂದು ತರ ಪಾತೇರ್ನು ಅಕಲೆ ಅಪ್ಪ ಬಿಸಿ ಇಪ್ಪುಂಡು ಅಪ್ಪಾಗ ಫ್ರೀ ಇಪ್ಪುಜಿ ಅವೆ ಅಕಲೆ ಇಜ್ಜಂದಿನ ಅಪ್ಪಾಗ ಮಸ್ತ್ ಈರಡ ಬಿಸಿ ಇಪ್ಪುಜಿ ಗೊತ್ತಾಗತ್ತೆ ಜೀವನ ಲೈಫ್ ಬಂಡ ಜೀವನನೇ ಅಂಚೆನೆಯೇ ನಮ್ಮ ಅವಳ ಪೂಜಾರಿ ಲೈವ್ ಅಂದ ಸೂಪರ್ ಲೈವ್ ಥ್ಯಾಂಕ್ ಯು ಮೇಘನಾ ಸೋಷಿಯಲ್ ಮೀಡಿಯಾ ಅಲೆಗ್ ದಾದ ಪಂದು ಎಂತ ಜವೆ
ದಾದೆ ಮಲ್ಪುನಿ ಮಾತಾಡ್ಲ ಒಂಜೆಲ್ಲ ಕೊಪ್ಪುಜೇರು ರವೀಂದ್ರ ಕೆಲವೇರು ಒಂಜೊಂಜಿ ಒಂಜೊಂದು ರೀತಿಲ ಕೊಪ್ಪಿರು ಅಕ್ಲಿ ದಾಲ ಮನ್ಪೆರ್ಲ ಆಪುಜಿ ನಮ್ಮತೆ ಮೆಗಸೀಸ್ ಮೆಗಾಸೀಸ್ ಅಂತೆ. ಹಾಯ್ ರವೀಂದ್ರ ಬ್ರೋ. ಮೇಘನಲ್ಲ ಲೈವ್ ಮನ್ಪುನ ಒರರು ಪೋಪೆ ಬೊಕ್ಕಾಲು ಅಂದು ಮನ್ಪಲ್ ಪಂಡ ಅಲ್ಲ ನೆಟ್ವರ್ಕ್ ಉಪ್ಪುಜಿ ಅಲ್ಲ ಚಾನಲ್ ಮೋನು ಆಯ್ ಬೊಕ್ಕ ಡಾಲರ್ ಬಾಕಿ ಉಂಡತಿ ಮೋನ ಆಯ್ಬೇಕ ಡಾಲರ್ ಬರ್ರೆಗಿಲ್ಲ ಅವೇ ಜನ ಬೋಡು ಮೋನ ಆವರೆಗಿಲ್ಲ ಅವೇ ಜನ ಬೋಡು ಮೋನ ಆದು ಈಗ ಡಾಲರ್ ಬರ್ರೆಗಿಲ್ಲ ಅವೇ ಜನ ಬೋಡು ಮೇಘ ಸಾರಿ ಯಾಕೆ ಸಾರಿ ಮನಸೇ ಮನಸೇ ಎಂತ ಮನಸೇ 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 ಎಂತದ ದೊಡ್ಡ ರೈಲು ಬಂತು ನೋಡಿ ಮೇಘ ಲೈವ್ ಎನ್ನ ಕಮೆಂಟು ಶೋ ಒಂದಿಜ್ಜಿ ಎಂತದ ನೋಡಿದ ಅಲ್ಲಿ ರೈಲು ಬರುದು ದೊಡ್ಡ ದೊಡ್ಡ ರೈಲು ಬರ್ತುಂಟು ನೋಡಿ ಆಯ್ತಾ ಮೇಘ ಲೈವ್ಡು ಎನ್ನ ಕಮೆಂಟ್ ಶೋ ಒಂದು ಇಜ್ಜಿಗೆ ನಾಟಕಗ್ ಸೇರ್ಬರ ಚಿಕ್ಕಿ ഞാൻ ಸೇರುವೆ ಯಾನುಲ್ಲ ನಾಟಕದ ಬುದ್ಧಾರ್ ಯಾನೊಂಜಿ ಆಟೋ ಡ್ರೈವರ್ ಬಟ್ ಎಂಕ್ ಗೊತ್ತಿಪ್ಪುಂಡು ಏರಿ ಎಂಚ ಪಂಡದು ಒಂದ ಇರು ರಿಕ್ಷಾ ಡ್ರೈವರಾ ಸುಜಿ ಬ್ರೋ ನಮ್ಮಲ್ಲಿ ರವೀಂದ್ರ ಬ್ರೋ ನಾಟಕ ಎಲ್ಲ ತೊಂಪು ಆರು ಬರ್ಪೇರಿಗೆ ಹೊಸ ನಾಟಕ ಹೌದಣ್ಣ ನನಗೆ ಒಂದು ವಿಡಿಯೋಗೆ ಕಮೆಂಟ್ ಹಾಕಿ ನಾನು ಬ್ಲೂ ಕೊಡ್ತೀನಿ ಅಣ್ಣ ಓಕೆನಾ ಹೌದು ನೀವು ಒಂದು ವಿಡಿಯೋಗೆ ಹಾಕಿ ಇರಿಗೆ ಗೊತ್ತಿಜ್ಜಾ ಇರು ರಿಕ್ಷಾ ಡ್ರೈವರ್ ಒಂದು ಹೆಂಗೆ ಗೊತ್ತಿಜ್ಜಿ ಸತ್ಯ ದೇವರಾಜ ಲೈವ್ ಬರ್ಪರ್ ಪಾತಿರುವರತೆ ಆತೆ ಗೊತ್ತು ಯಾನು ಈ ರಿಜ್ಜಂದಿನ ಪಗಾನಕ್ಕೆ ಏನೊಂದು ಇಪ್ಪೇನು ಮಾತಾಡಲ್ಲ ನಮ್ಮ ರವೀಂದ್ರ ಇಜ್ಜಿ ಏತು ಜನ ಮಿಸ್ ಆತಿರ್ ಗೊತ್ತೇನೆ ಮಾತ ಪೋತೇನೆ ನನ್ಬಿಡ್ದು ನಾನು ಪನ್ನೊಂದು ಎತ್ತೆ ಮೇಘನ ಓಕೆ ಅಜ್ಜಿ ಗಜ್ಜನ ಮಲ್ಲೆಜ್ಜಿತ್ತೆ ಮುಲಾಮುಂಡು ಧರ್ಮಸತ್ರೇಡು ನಾಟಕ ಅಜ್ಜಿಗೆ ಆಯ್ನ ಮುಲಾಮುಂಡು ಬಲ್ನೆ ಎನ್ನ ഞാൻ ಪಂತೆತ ಮಾರ್ರೆ ಆಂಡ ಸತ್ಯ ಹೆಂಗೆ ಬೇಜಾರನ್ಪುಚ್ಚಿ ನೆನ್ಪಿಜ್ಜಿ ಅಂಡ ಪಾತೆರೊಂದಿತ್ತది ಪಂದಿಪ್ಪರದ ನಮ್ಮ ಮೇರ್ ಗೀತಾ ಅಂಡ ರಿಕ್ಷಾ ಡ್ರೈವರ್ ಅದೇ ಮುಲ್ತ ವೇಣೂರ್ದ ಅಲ್ಲ ಬರಂತ ತುಲೆ ಆ ಕುಲ್ಲಜ್ಜಿ ಎನ್ನ ಹೊಸ ಜನ ಮಾತ್ರ ಎತ್ತೆ ಎನ್ನ ಓಲ್ಡ್ ಜನ ಕುಲು ಇಜ್ಜೇರು ಗೊತ್ತಾನೆ ಈ ರಿಜ್ಜರು ಬೊಕ್ಕ ಹಣ್ಣು ಅಮ್ಮಿನ ಬರುವಂತೇರು ಆ ಜನ ಗುರ್ತೇಜಿ ಬಿಡ್ಲಿ ಆನಿ ಆ ಒಂಜಿ ಲೈ ಉಡುಪನಾಗ ಏನು ಎದುರು ಕೇಂಡತೆ ನರಡ ಈರೆಗ್ ಎನ್ನಲ್ಪೊಪ್ಪನಾಗ ಈರೆಗ್ ಬ್ಲೂ ತೆಪ್ಪರೆ ಬೋಡಿತ್ತುಂಡು ದೆಪ್ಪೋಡು ಎಂಕ್ ಆಪುಜಿ ಎಂಕ್ ರಿಸ್ಕ್ ಆಪುಂಡು ಬಂಡಾರು ಅವಳು ಬೋದು ಬ್ಲೂಟ್ ನೇಲೊಂದುಲ್ಲಾರು ಇರೆಗ್ ಇಡೆ ಬರ್ರೆ ಪುಡ್ಸತ್ತುಂಡು ಎನ್ನಡೆ ಪುಡ್ಸತ್ತಿಜ್ಜಿ ಬನ್ನಿ ಕಾರ್ ಬನ್ನಿ ಎಂಕ್ ಅವಳು ನೆಟ್ವರ್ಕ್ ಇಜ್ಜಿ ರಾತ್ರಿಗೆ ಮಲ್ಲೆಜ್ಜಿ ನೆಟ್ವರ್ಕ್ ಉಪ್ಪುನ ಬುರ್ಚಿ ಇಪ್ಪನ ರೈತರು ಎನ್ನಲ್ಲ ಬರೋಚಿಂದು ಬಂಡಾಯ ಯಾನು ನಾಟಕಲ್ಲ ತೂಪೆ ಯಕ್ಷಗಾನಲ ತೂಪೆ ಕ್ರಿಕೆಟ್ಲ ತೂಪೆ ಮುದ್ದ ಅಕ್ಕನ ಲೈವಲ್ಲಿ ಸಿಗ್ತೀರಲ್ವಾ ಹೌದು ಮೇಘ ಅಂತೆ ಮೇಘ ರವಿಯನ್ನ ನೀವು ಏನು ಎಲ್ಲಿ ನಾನು ನೋಡಿಲ್ಲ ಇದ್ದಾರೆ ಮೇಘನ ಅಕ್ಕ ನಮಸ್ತೆ ನಮೋ ನಮಃ ಇವನೀಗೇನಾಯ್ತಾ ಬೇಜಾರು ಮಾಡಬೇಡ ಆಯ್ತಾ ಉಮೇಶ್ ಸಾಲಿಯನ್ ನಮಸ್ತೆ ಮೇಘ ಈಗ ಗೊತ್ತಾಯ್ತಾ ಗಳ ಇದ್ಯಾರು ಉಮೇಶ್ ಸಾಲಿಯನ್ ನಮಸ್ತೆ ಅಂತೆ ನಮಸ್ತೆ ಒಂದು ಲೈಕ್ ಕೊಡಿ ಆಯ್ತಾ ಉಮೇಶ್ ಸಾಲಿಯನ್
ಹಾಯ್ ಸುಜಿ ಬ್ರೋ. ಅವನಾಗೇನೆ ಆಯ್ತಾ, ಸ್ವಲ್ಪ ಕುಸಲ ಅವನಿಗೆ ತಮಾಷೆ. ರವೀಂದ್ರ ಫಸ್ಟ್ ಪುನಗ ನನ್ನ ಚಾನಲ್ ಎಂಚೆತ್ತುನದೆ ಒಂಜಿ ಮಾತೆರ್ಲ ಒಟ್ಟಾದ ಒಂಜಿ ಲೈವ್ ಬನ್ನಗ ಎನ್ಮರಂಟೆಗೆ ಲೈವ್ ಬರ್ಪುನನೆ ಒಂಜಿ ಪೊರ್ಲಿತ್ತಲು. ಬಾಬಾ ಬಾಬಾ ಶೇಖರ ಬಂಗೇರ ಸೇ ಶೇಖರ, ಐ ಲವ್ ಯು ಬಾಬಿ. ಬಾಬಾ ಮೇಘಕ್ಕ ಅದು ನನ್ನ ಚಿಕ್ಕಿ. ಹೌದಾ, ನಾನು ಚಿಕ್ಕಿ ಅವಳು ಕಡ್ಲೆ. ಹೌದು ರವಿಯನ್ನ. ಉಮೇಶ ಲೈಕ್ ಡನ್, ಥ್ಯಾಂಕ್ ಯು. ಶೇಖರ ಒಂದು ಲೈಕ್ ಕೊಡಪ್ಪ, ಲೈಕ್ ಕೊಡಿ ಶೇಖರ. ಹಾಂ, ರಿಕ್ಷಾ ಡ್ರೈವರು ಲೇಡೀಸ್ ಏರಿ ಏರಿ ಆರತ್ತೆ ಒಂಜಿತ್ತಿರಿ ಯಾರು ಇಜ್ಜೇರಿ ಮಾರ್ರೆ ಗೀತಾ ಬಂಡದು ಆರ್ಲ ರಿಸ ವೇಣೂರ್ದ. ಮೇಘ ನೀವು ಯಾವ ಊರು? ಮೇಘ ನಿಮ್ದು ಯಾವ ಊರಂತೆ ರವೀಂದ್ರ ಕೇಳ್ತಿದ್ದಾರೆ. ಕಕ್ಕ ಸಿಲಾಂಗ ಏ ಈಗ ಈಗ ಸೀತಾಪುರ ನಾನು ಮಾರ ಕಡೆ ಬರ್ಸನೇನೆ. ಓ ಮೇಘ ಅಕ್ಕ ಅವರು ನನ್ನ ಅಮ್ಮನ ತಂಗಿ. ಮೇಘ ಅಕ್ಕ ಅವರು ನನ್ನ ಅಮ್ಮನ ತಂಗಿ. ಹೌದಾ? ಹೌದು ಮೇಘ. ವೇಣೂರು ಅಂದಂದು ಮೇಘ. ರವಿಯನ್ನ ಬಂದಿದ್ದಾರೆ. ಹೌದು ಬಂದಿದ್ದಾರೆ, ಇಲ್ಲೇ ಇದ್ದಾರೆ. ನನಗೂ ಗೊತ್ತಾಯ್ತಾ, ಗೊತ್ತಾಯ್ತು ಅತ್ತ ಅಕ್ಕ ಮೇಘ. ಭಾರತಿಕ ಓ ನಿಶಾಂತು ನೀನು ಬಂದು ಹೋಗಿದಾವ? ಪೊಂಜವೇ ಎಂಥದ ಗಂಟಲಲ್ಲಿ ಕಿಚಿ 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 ಅಲ್ಲವಾ ಮೂರ್ತಿ? ಕಿಚಿ ಕಿಚಿ ಅಲ್ಲ, ನಾನು ಸ್ವಲ್ಪ ಆಗ ಬರ್ಸ ಬಂತಲ್ಲ ಜೋರು, ಸ್ವಲ್ಪ ಬಯ್ಯ ಆಗುವಾಗ ಸ್ವಲ್ಪ ಬರ್ಸ ಬಂತು. ಆ ಬರ್ಸದಲ್ಲಿ ನಾನು ಸ್ವಲ್ಪ ಆಚೆ ಈಚೆ ಹೋಗಿದ್ದ, ಒಂದು ಸ್ವಲ್ಪ ಚಂಡಿ ಆಗುವ ನನಗೆ ಇಷ್ಟ ಆಯಿತು. ಚಳಿ ಚಳಿ ಆಗಿ ಸೆಕೆ ಇತ್ತಲ್ವಾ, ಅದಕ್ಕೆ ನಾನು ಸ್ವಲ್ಪ ಹೋಗಿ ಬರ್ಸದಲ್ಲಿ ನೆನೆಲಿಕ್ಕೆ ಹೋಗಿದ್ದ. ನೆನೆಲಿಕ್ಕೆ ಹೋಗುವಾಗ ಎಂತಾಯ್ತು ಗೊತ್ತುಂಟ, ತಲೆಗೆ ನೀರು ಬಿತ್ತು. ನೀರು ಬಿದ್ದ ನಂತರ ನಾನೆಂತ ಮಾಡಿದ್ದು, ಮತ್ತೆ ಹೋಗಿ ಸ್ನಾನ ಮಾಡಿದೆ. ಈಗ ಎಂತ ಗೊತ್ತುಂಟ, ಮೂಂಕಲ್ಲಿ ಕಿಚಿ ಕಿಚಿ, ದೊಂಡೆಲಿ ಕಿಚಿ ಕಿಚಿ, ಕಣ್ಣಲ್ಲಿ ಗಲಗಲ ಎಲ್ಲ ಬರ್ತುಂಟ. ಮೇಘ ನಾಗರಾಜ ಎಂತವಾ? ಮೇಘ ನಾಗರಾಜನ್ನ ಗೊತ್ತಾ? ಹಾಯ್ ಮೇಘ ಸಿಸ್. ಕೃಷ್ಣ ಬ್ರೋ ಹಾಯ್. ಮೇಘ ಅಕ್ಕ ಮತ್ತೆ ವಿಶೇಷ ಯಾವ ನಾಗರಾಜ್? ರವಿಯಣ್ಣ ಹಾಯ್. ರವಿಯಣ್ಣ ಹೇಳಿ ಸುಜಿ ಬ್ರೋ. ಓಯ್ ಮೂರ್ತಿ ಅಣ್ಣ. ಶೋಭಕ್ಕ ಬಂದಿಲ್ವಕ್ಕ? ಇಲ್ಲವ ನಿಶಾಂತ್ ಬಂದಿದ್ಲು, ಅವಳಿಗೆ ಸ್ವಲ್ಪ ಬ್ಯುಸಿ ಇದ್ದಾಳಂತೆ. ಸ್ಕೂಲ್ ಸ್ಟಾರ್ಟ್ ಆಯ್ತಲ್ಲ ಪಾಪ, ಒಂದು ವಾರ ಅಂತೆ. ಮತ್ತು ನಾನು ಡೈಲಿ ಬರ್ತೇನೆ ಅಕ್ಕ ಅಂತ ಹೇಳಿದ್ದು. ಆಯ್ತು ಅಂತ ಹೇಳಿದೆ ಪಾಪ. ವನಿತಾ ಇರಬೇಕು, ಅವಳು ಪಾಪ ಯಾರ ಹತ್ರ ಅವರಿಗೆ ಜನ ಇಲ್ಲಲ್ಲ, ಶೋಭಾ ಇದ್ದರೆ ಮಾತಾಡ್ತಾಳೆಲ್ಲ ಹಾಗೆ. ಯಾನ್ ಸತ್ಯ ಪನ್ಪೇಕ ಯಾನ್ ಸಪೋರ್ಟು ಮಲ್ತೆ ಇರಿಗ ಗೊತ್ತುಂಡು ಅತ್ತೆ. ಇರಿಗೆ ಜಾಸ್ತಿ ಯಾನ್ ಸಪೋರ್ಟ್ ಮಲ್ತಿಜಿ ಅಂದು ರವೀಂದ್ರ ದಾಯ ಗೊತ್ತುಂಡು. ಇಂಕ ಏತು ಮಲ್ದಾರೆ ಇಂಕ ಆತ್ಯಾವು ಯಾನ್ ಬಕ ಒಂಜಿ ಪನ್ಪುನ ಎಂಕಿ ಏರ್ನ ಚಾನೆಲ್ ಪೋಂಡಲ್ಲ ಬೇಜಾರಿಜ್ಜಿ ಗೊತ್ತನೆ. ಮಾತೆರೆಗ್ಲ ನಮ್ಮ ಸಪೋರ್ಟ್ ಯಾನ್ಲ ಪೋಡು ಅಕುಲ್ಲ ಬರೋಡು ನನೂರಿಲ್ಲ ಪೋಡು ನಮ್ಮ ಲೈವ್ ಬತ್ತಿನಕುಲು ಮತ್ತೆ ಸಪೋರ್ಟ್ ಮಲ್ತೊಂದು ಉಪ್ಪೋಡು ಆಂಡ ದಾದು ಗೊತ್ತೇನೆ. ಎಂಕ್ ಮಲ್ಪುನ ಎಂಕ್ ದಾಲ ಬೇಜಾರಿಜ್ಜಿ ಆಂಡ ಪೋದುಂಡತೆ ನಮ್ಮ ಚಾನಲ್ ಬಿಡ್ದು ನೆನಪಿಜ್ಜದಲ್ಲಕ್ಕ ಅಕುಲು ಮನ್ಪೇರಿದ ಅಪ್ಪಗೆ ಎಂಕ್ ಮಸ್ತ್ ಬೇಜಾರು ಅಪ್ಪನ ಗೊತ್ತೇನೆ. ಬಕ ಯಾನ್ ಎದುರೆದುರೆ ಪನ್ಪುನಾಲು ಇಂಕ ದಾಲ ಬೇಜಾರಿಜ್ಜಿ ಆಂಡ ಎಂಕ ಅವು ತೂಗಿನೆ ಕೊಂಚ ಪನೋಡು ಗೊತ್ತಾನತೆ. ಕೆಲವರಿಗೆ ಅಲ್ಪ ಅಲ್ಪನ ಉತ್ತರ ಕೊಡ್ತೇನೆ ಅವು ಮಾತ್ರ ಇಂಕ ಎಡ್ಡೆ ಅಪ್ಪಜಾಕುಲು ಅಂಚ ಮಲ್ಪುನ ಗೊತ್ತಂಡೆ. ನಮಕ್ ಬಂದಾಗ ನೆಟ್ವರ್ಕ್ ಇಜ್ಜಿಗೆ ಅಂಚ ನೆಟ್ವರ್ಕ್ ಅವು ಪೂರ ಹಾಕಲು ಪನ್ಪುನ ಪಾತೆರನ ನಮ್ಮಡೊಂಥರ ಹಾಕೊಳ್ಳೊಂಥರ ಒಪ್ಪರ ಬದಿ ಮಾತ ಒಂಜೆಲ್ಲಕ್ಕೆ ಒಪ್ಪೊಡ್ರೆ ಅಂದ್ರನ ಗೊತ್ತಂಡೆ. ಅಂಚ ಸೂಪರ್ ಇತೇನ ಜನಕುಲು ಏದು ಜನಕುಲೇರು ಗೊತ್ತರೆ ಪಾಪ. ಈ ಸುಜಿ, ಮೇಘ, ಮೂರ್ತಿ, ಬಕ್ಕ ಅರ್ಶಿಲ ಬರ್ಪಲ್ ಪಾಪ, ಈ ಶೋಭಾ, ವನಿತಾ, ಬಕೊಂಜಿ ಅಶ್ವಿತ್ ಪಂಡದು ಎನ್ನ ಚಾನಲ್ ಮಸ್ತ್ ಜನ ಬರ್ಪೇರು ಗೊತ್ತಂಡೆ. ಬತ್ತದ ಒಂಜಿ 2 ಮೆಸೇಜ್ ಪಾರ್ದಾಂಡ್ಲ ಪೋಪೇರು ಬೇಜಾರಿಜ್ಜಿ ಗೊತ್ತಂಡೆ. ಯಾಕಂದ್ರೆ ಪ್ರಾಬ್ಲಮ್ ಪನ್ಪೇರು ನಮ್ಮ ಅಕಡೆ ಒಂಜಿ ಖುಷಿ ಟುಪ್ಪುನ ಮಾತ್ರದೆ ಬಾಕಿ ಅವು ಬಿಡ್ದು ಇಜ್ಜಾನೇಲಕ ಒಂಜಿ ಅಕ್ಲೆಗೆ ಒಂಜಿ ದಾದ ಅಕ್ಲೆಗೆ ಇಂಚ ಮನಸ್ಸು ಬರ್ಪುಂಡು ಗೊತ್ತಿಜ್ಜಿ ರವೀಂದ್ರರೇ.
ಅಪ್ಪಗ ಇತ್ತು ಜಾರ ಎನ್ನಲ್ಲ ಇವ್ರು ಒಂಜಿ ಬ್ಯಾಡ್ ಕಮೆಂಟ್ ಬಂದಾಗ ನಿಕುಲು ಅಕ್ಲೆಗೆ ಒಂಜಿ ಇಂಚಿನ ತಮಾಷೆ ಮಂತಂದು ಬಾ ಯಾನುಲ್ಲ ಪಂಡದು ಒಂಜಿ ನೆರ್ಪುನ ಅಕ್ಲೆಗ್ ಮಾತ ಬ್ಯಾಡ್ ಕಮೆಂಟ್ ಅಕ್ಲೆಗ್ ಒಂಜಿ ಎದ್ದೆ ಅಕ್ಲೆಗ್ ಒಂಜಿ ಪಾಠ ಕಲ್ಪ ಒಂದು ಇತ್ತಾರದೆ ಸೂಪರ್ ಲೈವ್ ಎಂತ ಮೇಘ ನಾಗಣ್ಣ ಗೊತ್ತಿಲ್ವಾ? ನಾಗಣ್ಣ ಅಂದರೆ ಹೇಳ್ಬೇಡಿ ರವೀಂದ್ರ ಅವರೇ, ಅವಳು ಹುಚ್ಚು ಅಂತ ಎಣಿಸ್ತಾಳೆ ಈಗ. ಸೂಪರ್ ಲೈವ್ ಮೆಗಸಿಸ್ ಉಂಡಾರಾ? ಯಾರು ನಾಗಣ್ಣ? ನಾಗಣ್ಣ ಯಾರು ಅಂತ ಈಗ ಸುಜಿ ಹೇಳ್ತಾನೆ. ಸೂಪರ್ ಲೈವ್ ಸರಿ ಅಕ್ಕ, ನಾಳೆ ಸಿಗೋಣ. ಆಯಿತು ನಿಶಾಂತ್, ತುಂಬ ಮಳೆ ಬರ್ತಿದೆಯಾ ಅಲ್ಲಿ? ಈಗ ನೋಡಿ ನಾನು ಹೊರಗೆ ಬಂದು ಕೂತ್ಕೊಂಡಿದ್ದೇನೆ ಅಲ್ಲಿ, ಎಂತ ಮಳೆ ಬರ್ತುಂಟು ಈಗ. ಅಂದರೆ ಜೋರು ಬರ್ಸ ಇಲ್ಲ ಆಯಿತಾ, ಪರಪರ ಅಂತ. ಇಜ್ಜಿ ಮೂರ್ತಿ ಬ್ರೋ ಒನ್ನ ಸಾತಿಜಿ ಕೀರ್ತನರಾವ್ ಇನಿ ನೈಟ್ ಮೊಬೈಲ್ ಹ್ಯಾಕ್ ಆಪುಂಡು ನೋಟಿಫಿಕೇಶನ್ ಆನ್ ಇತ್ತಿನ ಪಂಡಾವಿ ಎಂಚ ಕೀರ್ತನ ನೋಟಿಫಿಕೇಶನ್ ಆನ್ ಇತ್ತಿನ ಪಂಡ ಅರ್ಥ ಇಜೆ ಇಂಕ್ ಹ್ಯಾಕ್ ಆಪುನ ಎಂಚವು ಒಂಜಿ ಲೈವ್ ಮಲ್ದೆ ಮಸ್ತ್ ಸಪೋರ್ಟ್ ಮಲ್ದೆ ಇತ್ತೆ ನಾನು ನಾಯಿರ್ದು ಕಡ್ಡೆ ಮಲ್ತೊಂದುಲ್ಲು ಅಂದ ಏರುಂದಿ ಅನ್ ಕೀರುಜಿ ರವೀಂದ್ರ ಬುರ್ಚಿ ದಾಯಗ ನಮ್ಮ ಕತೆ ಮೇಘಾ ರವೀಂದ್ರ ಎಂಕುಲು ಪ್ಯೂರ್ ತುಳುನಾಡು ಅಂದ್ ಕರೆಕ್ಟ್ ತುಳು ತಕ್ಕುಲತೆ ನಮ್ಮ ಪೂರ ಮೇಘಕ್ಕ ಯಾನ ಲಕಮಿ ತಂಡಡುಲ್ಲ ಈ ಮಾರಯವರ ಅಂದ ಸುಜಿ ಬ್ರೋ ಬೊಕ್ಕ ಇರೇಗ ಗೊತ್ತುಂಡತೆ ಅಂದ್ ದಾದ ಸ್ಪೆಷಲ್ ಮೇಘ ಮೇಘಕ್ಕ ಸ್ಪೆಷಲ್ ಕೋರಿ ಮೂರ್ತಿಯನ್ನ ಅಲೆ ಕೋರಿಗೆ ಯಾಂಕ್ ಬರ್ಚಿ ತೌತೆ ರವಿಯನ್ನ ಹಾಯ್ ರವಿಯನ್ನ ಹೇಳಿ ಹಾಯ್ ಸುಜಿ ಬ್ರೋ ಬೆಂಗಳೂರದ್ದು ಸೈರೆನ್ ಆಪುಂಡು ಅಂದ ಏರೆಗ್ಲ ಗೊತ್ತಿಜ್ಜಿ ಕೀರ್ತನ ಒಂದು ಏರೆಗ್ಲ ಗೊತ್ತಿಜ್ಜಿ ವಿಷಯ ಇಜಿನ ಎಂಕ್ಲೆಗ್ ವಾಟ್ಸಪ್ ಮೆಸೇಜ್ ಪೂರ ಬರ್ಪುಂಡು ಯೂಟ್ಯೂಬ್ ಮಾತ ಪನ್ಪೇರು ಬೊಕ್ಕ ಇನ್ಸ್ಟಾಡ್ ಪೂರ ಪನ್ಪೇರು ಅತೆ ದಾಲ ಇತ್ತುಂಡಲ ಮೂರ್ತಿ ಅನ್ನಗ್ಲ ಗೊತ್ತಿಜ್ಜಿ ಪಾಪ ಆರೆಗ್ ದಾಲ ಗೊತ್ತಿಜ್ಜೆ ಪಾಪ ಆರು ನಮ್ಮ ಒಂಜಿ ಲೈವ್ ಉಂಡು ಬೊಕ್ಕ ಎನ್ನ ಅರ್ಚಿನ ಇಂಚ ಲೈವ್ ಬರ್ಪೇರು ಅಂಚ ಕೇಂಡಲ ಯಾನು ಆಪುಂಡು ಎಂಕುಲು ಬೈದಿಂದ ಕೇಂಡಲ ಎನ್ನ ಆಪುಂಡು ಎಂಕುಲು ನಿಂದು ಕೇಂದು ಬೈದಿನಂದ ಎಂಕ್ ನಿದ್ರೆ ಬರ್ಪುಂಡಕ್ಕ ಯಾನ್ ಜೆಪ್ಪೆ ಓಕೆ ವನಿತಾ ಬಾಯ್ ಜೆಪ್ಪು ಗುಡ್ ನೈಟ್. ನಾನು ಊಟನೇ ಮಾಡಲಿಲ್ಲ ಮಲಗಿದೆ. ಯಾಕೆವ ನೀನು ಊಟ ಮಾಡಲಿಲ್ಲ? ಹೋಗಿ ಮಾಡ, ಕೋಳಿ ಉಂಟಲ್ಲ, ಯಾಕೆ ಬಿಡುದು? ನೀನು ಮಾಡಲಿಲ್ಲ ಆದರೆ ನೋಡಿ ಈಗ ಇವನು ಸುಜಿ ಬರ್ತಾನೆ ಊಟ ಮಾಡಲಿಕ್ಕೆ. ನಾನು ಹೋಗ್ತೇನೆ ಅಕ್ಕ. ಆಯಿತು ಮೇಘ ಬಾಯ್. ಕುಂದಾಪುರ ಹೆಣ್ಣು ನಿಂಗೆ ಏನು ಕಮೆಂಟ್ ತೋರುದೇ ಇಲ್ಲ. ಹಂಸ ಹಾಯ್ ಹಾಕಿದ್ರ ರವಿಯನ್ನ ನಮ್ಮ ಒಯ್ಕಲ ಇಜ್ಜ ಪೊಂಜವೆ ನಿನ್ನ ಅಮ್ಮಂದ ಬೇವರ್ಸಿ ನಿನ್ನ ಅಮ್ಮನಿಗೆ ಕೊಡ. ನಿನ್ನ ಅಮ್ಮ ಒಂದು ಹೆಣ್ಣಲ್ವಾ, ಅಮ್ಮನಿಗೆ ಕೊಡು, ಇಲ್ಲದ್ರೆ ಅಕ್ಕನಿಗೆ ಕೊಡು ಆಯ್ತಾ. ತಂಗಿ ಮಗಳಿದ್ರೆ ಅವರಿಗೆಲ್ಲ ಕೊಡು. ಬೇವರ್ಸಿ ಅಲ್ಲ. ಊಟ ಮಾಡಲಿಕ್ಕೆ ಮನಸ್ಸಿಲ್ಲ ಅಕ್ಕ. ಯಾಕೆವಾ ಮನಸ್ಸಿಲ್ಲ? ಮಳೆ ಬರ್ತದಂತವಾ? ಅಂಬೆ ಪೋಪನಿಗೆ ಏನ್ ಪೋಪೆ ನಾಟಕನ? ಮೂರ್ತಿ ಅನ್ನ ಇದಕ್ಕೆ ಯಾನ್ ಸಪೋರ್ಟ್ ಇಲ್ಲ. ಓಕೆ ರವಿ ಅನ್ನ ಅಲ್ಲವ ಇವನ್ ಯಾರ ಹಂಸ ಬೇವರ್ಸ್ತಾರ ಮಾತಾಡೋದು ನಟ್ಟು ನಾಯೇ. ಆಯ್ನಾರು ಮೂರ್ತಿ ಐಡ್ ಮಂತೇರು ಹಲೋ ಬೇವರ್ಸಿ ఆయన ಮೂರ್ತಿಲ ಐಡ್ ಮಂತೇರು ಬೊರ್ಚಾ ದಿನ ಪಾತಿತ್ತೆ ಕಲ್ವಿ. ನಾಳೆ ಊಟ ಮಾಡ್ತೀನಿ ಅಕ್ಕ, ನೀವು ಸಹ ನಾಳೆ ತಿನ್ನೋದಲ್ವ ಅದಕ್ಕೆ. ಹೌದು, ಇವತ್ತು ಮಾಡಿದ ಕೋಳಿ ಪದಾರ್ಥ ಉಂಟಲ್ಲ ಇವತ್ತಿಗೆ ಒಳ್ಳೇದಾಗುದಿಲ್ಲ.
ಅದನ್ನು ತಿನ್ಬೇಕು, ನಾಳೆ ತಿನ್ಬೇಕಾಯ್ತಾ. ನಾಳೆ ಇಡ್ಲಿ ಇಲ್ಲದ್ರೆ ದೋಸೆ ಮಾಡು. ನನಗೆ ಅನ್ನಿಸ್ತದೆ ಇಡ್ಲಿ ಮಾಡಿದರೆ ಕೋಳಿ ಪದಾರ್ಥ ಒಳ್ಳೆಯದಾಗ್ತದೆ ಅಂತೇಳಿ. ಅಲ್ಲ ಚಂದ ಅಲ್ಲ. ನಾಳೆಗೆ ಕೋಳಿ ಪದಾರ್ಥ ಮತ್ತು ಇಡ್ಲಿ ಇರಬೇಕು. ಇಡ್ಲಿ ಬಿಸಿ ಬಿಸಿ ಇರುವಾಗಲೇ ಸ್ವಲ್ಪ ಪದಾರ್ಥ ಹಾಕಿ ಉಂಟಲ್ಲ, ಅದು ರಸಕ್ಕೆ ಹಾಕಿ ಹಾಕಿ ತಿನ್ನಬೇಕು. ಕೃಷ್ಣಾಮು ಐ ಓಲೆ ಬ್ಯಾಡ್ ಕಮೆಂಟ್ ದಾಯ ಸೈತೆ ಆರು ನಮ್ಮ ಮೂರ್ತಿ ಆಯ್ನ ಹೈಡ್ ಮಲ್ತೇರು ಕಲ್ವಾನ್ ಸೈತು ಬೋದಿ ನಾಯನ್ ಅವು ಮತ್ತೆ ಬ್ಯಾಡ್ ಮಾರ. ಅವು ಮತ್ತೆ ಹಿಂಗೆ ಹೋದ ರೆಡ್ಡೆ ಅಪ್ಪ ಜನ ಬ್ಯಾತಂಡದ ಅದನ್ನೇ ಕಡಲೆಗೆ ಓರ್ತಿ ನಾಯಿ ಬತ್ತಲ್ಲ. ದಿವ್ಯಾ ಕೋಟೆನ್ ಬಂಡದು ದಿವ್ಯತ್ ಭವ್ಯ ಕೋಟ್ಯಾನ್ ಕೃಷ್ಣಮಾಮು ದಾಯ ಗೊತ್ತುಂಡೆ ಒಂಜಿ ಲೈವ್ದ ವಿಷಯ ಬೇತೆ ಲೈವ್ಡು ಪಾತೆರೆ ಬಲ್ಲಿಗೆ ಅಂದು ರವೀಂದ್ರ ಕರೆಕ್ಟ್ ಪಾತೆರೆ ಬಲ್ಲಿ ನಮಕ್ ದಾಯ ಗತೆ ಮೇಘಸ ಚೂರು ಕೂರಿನ ಭಾರತಕ್ಕ ಕೊರ್ಲೆ ಅಂದ ಮೇಘ ಒಂಜಿ ಕೋರಿ ಯಾರು ಬೋರ್ತನೈತೆ ಇಡ್ಲಿಗೆ ಅರಿಪಾಡು ಕಾಂಡೆ ಬೇಗ ಈ ಎಂಕ ಕೋರಿದ ಕಚಪ್ ಕೋರಿ ಯಾರು ಮುಲ್ಪ ಇಡ್ಲಿ ತಿನ್ಪೆ ಎಂಕ ಇಡ್ಲಿ ತಿಂದು ಜನ ಮಲ್ಲೆ ಜನ ಅಂಗಡಿ ಕನಪೈತೆ ರೆಡಿಮೇಡ್ ತಿಕ್ಕೊಂಡು ಪ್ಯಾಕೆಟ್ ಮೂರ್ತಿ ಅನ್ನ ಆವ ಮೂಲ ಅಂಗಡಿ ತಿಕ್ಕುಡು ಕೋರಟಿ ಬಿರ್ಚಿ ಅಬರ್ಚಿ ಅಂಚಪಂದು ಮೋನ ಆಯ್ಬಕ್ಕ ಕುಸಲು ಗೊಬ್ಬಿಲ್ಡ ಎಂಕುಲು ಕೇನುಂಡು ಅವಂದು ಮಾತ್ರ ಅವು ಬಕ್ಕ ದಾದಿ ಗೊತ್ತಿನ ಕೆಲವು ಐಡಿ ಇತ್ತದು ತೂದು ಪನ್ಪೆರಿಯೇ ಪೂರ ಪೋದು ಆಲ ಇವುಡು ಅಂಚ ಪಾತೇರಿಯರು ಈಲ ಇವುಡು ಇಂಚ ಪಾತೇರಿಯರು ಅಕುಲು ಅಂಚ ಕೇಂಡೇರು ಮುಕ್ಕುಲು ಇಂಚ ಕೇಂಡೇರು ಬಕ್ಕ ಸುರು ಮನ್ಪೇರು ಅಕಲೆಗೆ ಒಂಜಿ ಕಂಟೆಂಟ್ ತಿಕ್ಕೊಂಡು ಗೊತ್ತುಂಡೆ ಈಗ ನಮ್ಮೊಂಜಿ ಪಂಡಡ ಅಕಲಿಗೆ ನಮ್ಮೊಂಜಿ ಕಂಟೆಂಟ್ ತಿಕ್ಕೊಂಡು ಆ ಚಾನಲ್ ದಾಲ್ ಪಂಡದು ಅಲೆ ಅಂಚ ಇಂಚ ಏರ ಮನೆ ಅಲ್ಲಿ ಊಟ ನೋಡು ಅಕ್ಕ ಎಂತ ಅಲ್ಲೇ ಆಚೆ ಈಚೆ ಯಾರ ಮನೆಯಲ್ಲಿ ಉಂಟ ನೋಡು ಅಕ್ಕ ಕೋಳಿ ಇಲ್ಲವಾ ಇಲ್ಲಿ ಎಂತ ಕೋಳಿ ಇಲ್ಲ ಯಾರ ಮನೆಯಲ್ಲಿ ಸಹ ಇಲ್ಲಿಲ್ಲವ ಕೋಳಿ ಸಪೋರ್ಟ್ ಮಲ್ತಿನ ಮೋನ ಇಬಕ್ಕ ಬ್ಲೂರಿ ಮಲ್ತು ಲೈವ್ ಮಲ್ಪೋದು ಪಂಡ ಅರ್ಥ ಉಂಡಾ ಅವು ಕರೆಕ್ಟ್ ಕಂಟೆಂಟ್ ಸಿಕ್ಕಂಡ ಅವಿನಕ್ಕೆ ಎಂದು చెప్పాడు ಅವಲ ಅಂದಿಟ್ಟು ಪಂಡಿನ ನಾನು ಬರುವ ಒಳಗೆ ಸಾರು ಹಾಲಾಗಿ ಇರುತ್ತೆ ಇಲ್ಲವಾ ಬಿಸಿ ಮಾಡಿಡು. ಶಿವಪ್ರಸಾದ್ ಹೋಗ ಮಲಗು. ನೀವು ಮಲಗಿ ಶಿವಪ್ರಸಾದ್ ಅವರಾಯ್ತಾ. ನೀವು ನಿದ್ದೆ ಮಾಡಿ ನಾಳೆ ಬೆಳಿಗ್ಗೆ ಹೇಳಿ. ಅವೇನೇ ಕಂಟೆಂಟ್ ಮಲ್ತು ಡೋಲರ್ ಮಲ್ಪ ಅಂದು ಅವೇಟೆ ಬರ್ಪುನ್ ಗೊತ್ತಂಡೆ ಜನಕ್ಲೆಗೆ ಅವು ತಿಕ್ಕಂಡೆ ದಾದನ ಉಂಡು ಬಂಡದು ಬರ್ಪೇರು ಮಾತ ಮಳೆ ಬರ್ತಾ ಉಂಟಕ್ಕ. ಹ್ಞೂ ನಿಶಾಂತ್ ಸ್ವಲ್ಪ ಹನಿ ಆಗಿ ಬರ್ತಾ ಉಂಟು. ಕೋರಿ ಕದಿಲಿಕ್ಕೆ ಹೋದರೆ ಬೀಳುತ್ತೆ ಪೊಂಜೋಗಿ. ಹೌದಾ, ನೀನು ಎಂತದ ನನ್ನನ್ನು ಕದಿಲಿಕ್ಕೆ ಕಲಿಸಿದವ ಬಕಲೈವ್ದಾಯ ಮಲ್ಪೋಡು ಮೂರ್ತಿ ಅಕ್ಕ. ಅದು ನಿಜ. ಹೌದಾ, ನಾನು ಯಾಕೆ ಕದಿಲಿಕ್ಕೆ ಹೋಗುದು? ನೀನು ಕದಿಲಿಕ್ಕೆ ಹೇಳಿದ? ಸ್ವಲ್ಪ ಮಲಗಿ ಬಾ ಆಯ್ತಾ ಶಿವ. ನೀನೀಗ ಮಲಗಾಯ್ತಾ ಶಿವ, ನಾಳೆ ಬೆಳಿಗ್ಗೆ ಬಾ. ಇಲ್ಲಿ ಸಹ ಬೆಂಗಳೂರು ಫುಲ್ ಮಳೆ ಬರ್ತಾ ಇದೆ. ಹೌದಾ? ಬೆಂಗಳೂರಲ್ಲಿ ಫುಲ್ ಮಳೆ ಅಂತೆಲ್ಲ ನಿನ್ನೆಯಿಂದ. ಈಗ ಇಲ್ಲಿ ಸ್ವಲ್ಪ ಬರಲಿಕ್ಕೆ ಸ್ಟಾರ್ಟ್ ಆಯಿತು. ಎಂಥ ಬಿಸಿಲು ಗೊತ್ತುಂಟಯ್ಯೋ ದೇವರೇ, ನನಗೆ ಹೊರಗಡೆ ಹೋಗ್ಲಿಕ್ಕೆ ಆಗೋದಿಲ್ಲ ಗೊತ್ತಾಯ್ತಾ. ಸರಿ, ಓಕೆ ಅಂತೆ ಸುಜ್ಜಿ. ಎಂಕುಲು ಮೀನು ತಿಂತಿನ ಮಂಡೆ. ಎಂಕುಲು ಮೀನು ತಿಂತಿನ ಮಂಡೆ. ಅಯ್ಯೋ ಅಣ್ಣ ಬರಲಿಕ್ಕೆ ಹೋದರೆ ಅಕ್ಕ ಆಗುದು ಮಾರ್ರೆ. ಮೇಘ ಸಾರಿ. ಓಕೆ, ಅವರು ಎಂತ ಸಾರಿ ಹೇಳ್ತಾ ಇದ್ದಾರೆ ಎಂತ ಅಂತೆ ರವೀಂದ್ರ ಅವರೇ.
ಅವಳೆಂಥದ ಚೆನ್ನಲಿಗೆ ಎಂಥದ್ದು ಆಗಿದೆ ಅಂತ ಮೇಘ, ನೀನೆಂತ ಗೊತ್ತುಂಟ, ಆಲ್ ಚಾರ್ಟ್ ಆನ್ ಇಡು. ನೀವು ನಿಮ್ಮ ಕಣ್ಣುನ ಡಾಕ್ಟರ್ ಚೆಕಪ್ ಮಾಡಿಸಿದ್ರಕ್ಕ? ಯಾಕೆವಾ ನಿಶಾಂತ್? ತಲೆನೋವು ಆಗ್ತದೆ ಅಂತ ಹೇಳಿದಕ್ಕ? ಇಲ್ಲ ನಿಶ್, ನಾನು ಎಂತ ಗೊತ್ತುಂಟ, ಹೋಗಬೇಕು. ಅದಕ್ಕೆ ನನಗೆ ಕಣ್ಣು ಟೆಸ್ಟಿಗೆ ಹೋಗಿ ಕನ್ನಡಕ ಮಾಡೋದಾದರೆ 2,500 3,000 ಬೇಕು ನಿಶಾಂತ್. ಅದಕ್ಕೆ ನಾನು ಹೋಗಲಿಲ್ಲ. ನೋಡೋಣ, ನಾನು ನೆಕ್ಸ್ಟ್ ಹೋಗ್ತೇನೆ. ಮತ್ತು ಯಾಕೆ ರವಿ ಅಣ್ಣ ಪೂರ ಆಲೋಚನೆ ಮಲ್ಪ ಅಂದಂದು ಧರ್ಮಗೂ ಏನನ್ನು ಕಮಲ್ತಾರು ಮೇಘಸಿಸ್ ಪಾಪ ಮಾರ ಅದು ಪಾರಿಗಾಲ ತೂದಿರೇನು ಪೊನ್ನು ಪಂದು ಎನ್ನಿ ನೀರ್ನ ಲೈವ್ ಇತ್ತು ನಮ್ಮ ಮೂರ್ತಿ. ಸಾರಿ ಮೂರ್ತಿ ಅಣ್ಣ. ಈಗಳ ಎಂತದ ನನಗೆ ಎಂತಲ್ಲ, ಈಗ ಒಂದು ಸ್ವಲ್ಪ ಸ್ವಲ್ಪ ಬಂಜಿಯಲ್ಲಿ ಪುರಿ ಉಂಟಲ್ಲ, ಕೂಗ್ತಾ ಉಂಟು, 7 ಭಾರತಿ 7 ಹೋಗಿ ಊಟ ಮಾಡು ಅಂತ. ಆದರೆ ಸಹ ನನಗೆ ಬೇಡವಾ ತವತೆ ಕಜಿಬು, ಬೇಡವಾ ತವತೆ ಬೇಡ. ಎಂತ ಮಾಡ್ತೇನೆ ಗೊತ್ತುಂಟ, ನೀರುಂಟಲ್ಲ ಚಂದ ಮಾಡಿ ನೀರು ಕುಡಿತೇನೆ, ಬಂಜಿ ಗಟ್ಟಿ ಮಾಡಿ ನೀರು ಕುಡಿದು ಮತ್ತೆ ಮಲಗ್ತೇನೆ. ಬೆಳಿಗ್ಗೆ ತಿಂಡಿ ತಿಂತೇನೆ. ಇವತ್ತು ನಾನು ಉದ್ದಿನ ಬೇಳೆದು ದೋಸೆ ಮಾಡಿದ್ದು ಗೊತ್ತಾಯ್ತಾ. ಅದರ ಬಂದ ಸ್ವಲ್ಪ ಹಾಗೆ ಇಟ್ಟಿದ್ದೇನೆ ದೋಸೆ ಮಾಡಿ, ಬಂದ ಉಂಟು ಫ್ರಿಜ್ಜಲ್ಲಿ. ನಾನು ಎಂತ ಮಾಡ್ತೇನೆ, ನಾಳೆ ಬೆಳಿಗ್ಗೆ ಎದ್ದ ತಕ್ಷಣ ಅಮ್ಮನ ಹತ್ರ ಹೇಳಿದ್ದೀನಿ, ಬಂದವನ್ನು ನೀನು ಮೇಲೆ ಇಡು, ಮತ್ತು ನಾನು ಹೇಳ್ತೇನೆ. ಅಮ್ಮ ಬೇಗ ಹೇಳ್ತಾರೆ 5:30 6 ಗಂಟೆಗೆ. ಆಗ ನಾನು ಹೇಳೋದಿಲ್ಲವ, ಅಷ್ಟು ಬೇಗ ಹೇಳೋದು ಸರಿಯಲ್ಲ, ತಪ್ಪಲ್ವಾ? ಹಾಗೆ ನಾನು ಎಂತ ಮಾಡ್ತೇನೆ, ಒಂದು 7:15 ಹೇಳ್ತೇನೆ ಆಯಿತಾ. 7:15 ಎದ್ದ ತಕ್ಷಣ ಪೇಸ್ಟ್ ಬ್ರಷ್ ಮಾಡ್ತೇನೆ, ಮುಖ ತೊಳಿತೇನೆ, ಆನಂತರ ಬರ್ತೇನೆ, ಒಂದು ಲೋಟ ನೀರು ಕುಡಿತೇನೆ. ಆನಂತರ ನಾನು ಎಂತ ಮಾಡ್ತೇನೆ, ನೀರು ಕುಡಿದು ತುಂದುರಲ್ಲಿ ಬಟ್ಟಲಿಟ್ಟು ಸ್ವಲ್ಪ ಬಟ್ಟಲಿಗೆ ಹಾಕ್ತೇನೆ ಆಯಿತಾ. ಬಟ್ಟಲಿಗೆ ಇದು ಬಂದವನ್ನು ಹಾಕಿ ನಾನು ಅದನ್ನು ಬೇಯಿಸಿ ಕಟ್ಟು ಮಾಡಿ ತಿಂತೇನೆ. ಯಾನು ಏರು ಲೈವ್ ಸಪೋರ್ಟ್ ಮಲ್ಪಡು, ಯಾನು ಸಪೋರ್ಟ್ ಮಲ್ಪ. ಓಕೆ ಅಂದಿಯೇ ಮೂರ್ತಿ ಅನ್ನಗಲೇ ಅನ್ ಸಪೋರ್ಟ್ ಇಲ್ಲ. ಓಕೆ ಥ್ಯಾಂಕ್ ಯು ಅಕ್ಕ. ಬಾಯ್ ಅನ್ಪೋಪೆ ಆವು ಮೇಘ. ಗುಡ್ ನೈಟ್ ಸ್ವೀಟ್. ಓಕೆ ಟೇಕ್ ಕೇರ್. ಕುಂದಾಪುರ ನಾಗರಾಜನ ಇದೇಗ ಗೊತ್ತು ಜಾಗ್ರತೆ. ಆವು ಮೇಘ ಸಾರಿ. ಅದು ಯಾರು ರವಿ ಅಣ್ಣ ನನಗೆ ಗೊತ್ತಿಲ್ಲ. ಪುರಿ ಕೂಗಿದ್ದರೆ 90 ಹಾಕಿ ಬನ್ನಿ ಪುಂಜವೇ. ಎಂಥದ ಪುರಿ ಒಂದು ಬೊಬ್ಬೆ ಆಗ್ತದೆ. ಪುರಿ ನಾಯಿ ಆಗಿದೆ ಹೊಟ್ಟೆಯಲ್ಲಿ ನನ್ನದು. ನಾಯಿ ಥರ ಬೊಬ್ಬೆ ಆಗ್ತಾ ಉಂಟು ನನ್ನ ಪುರಿ. ತೋರ ಉದ್ದ ತೋರ ಆಗಿದೆ ಅಂತ ಪುರಿ ಎಲ್ಲ ಬಾಯಿ ಬಿಡ್ತದೆ ಈಗ. ಪುರಿ ನನ್ನನ್ನೇ ತಿಂತದೇನ ಈಗ ಹೊರಗೆ ಬಂದು, ಅಲ್ಲವಾ? ಪುರಿಗೆ ವಿಷ ಹಾಕಬೇಕು ಕುಡಿದು. ಲೈವ್ ಮಾಡಿದರೆ ನನಗೆ ಗೊತ್ತಿಲ್ವಾ? ಲೈವ್ ಮಾಡ್ತಾರೆ, ನಿಂಗೆ ಗೊತ್ತಿಲ್ವಾ? ಯಾರು ರವೀಂದ್ರ ಅವರೇ? ಯಾರು ನಾಗರಾಜ್ ಅಂತ? ಮೇಘ ಹಾಗಾದರೆ ಯಾವ ಊರು? ಇದು ಯಾರ ಡಕ್ ಇಲ್ಲಿ ಕೊಕ್ಕರೆ ಬಂತು ಬಾತುಕೋಳಿ. ಸ್ವಲ್ಪ ನಿಲ್ಲ ಮೇಘ. ಡಕ್ ಒಂದು ಲೈಕ್ ಕೊಡಿ ಆಯಿತಾ ಡಕ್. ಅದಕ್ಕೆ ಚೂರು 90 ಹಾಕಿ ಚೋಚ ಮಾಡಿ. ಹೌದು, ಏನು ನಾನು ಹೋಗಿಲ್ಲ. ಅವರೇ ಲೈವ್ ಇನ್ನೂ ಅವಳು ಹೋಗಲಿಲ್ಲ ಅಂತೆಯಾ? ನಾನೇ ಹೇಯ್, ನೀನೇ ನಂಬರ್ 1 ಆಗ್ಬೋದು ಮಾರೆ. ನೀನೇ ನಂಬರ್ 1 ಅದೇ. ಡಕ್ ಲೈಕ್ ಕೊಟ್ಟೆ. ನೀವು ಲೈಕ್ ಕೊಟ್ರಿ, ಥ್ಯಾಂಕ್ ಯು. ನಾನೇ ನಂಬರ್ 1, ಒಂದು ಲೈಕ್ ಕೊಡಿರಾ? ನೀವು ನಂಬರ್ 1 ಅಲ್ಲ, ಲೈಕ್ ಕೊಡಿ. ಊಟ ಆಯ್ತಕ್ಕ? ಇಲ್ಲ ಆಗಲಿಲ್ಲ ಆಯಿತಾ, ಸ್ವಲ್ಪ ಲೇಟ್ ಉಂಟು.
ಈಯ ನೀರು ಬರ್ತೀನಿ ಇಂದು ಕಾರಡು ಓ ಅಂದ ಒನಸ ಅದು ಬರ್ತೀನ ಒನಸ್ ಕಂಡ್ರೆ ಬೈನ ಮನ್ಪರ ಬೈನ ಅಂದ ಹಾಂ ಓಡೆ ಬೈನಿ ಪಿಂಗಾರ ನಮ್ಮ ಮುಲ್ಪ ಕುಲೆದಲ್ಪ ಎಡ್ಡಾಪುಂಡ ತಾಲ್ದ ಒನ್ನಸ್ ಎಂಗ್ ಬಾರಿ ಇಷ್ಟ ಎಂಗ್ ಬಾರಿ ಇಷ್ಟ ಯಾನ್ ಫಸ್ಟ್ ದಿನ ಅಡಿಗೆ ಪೋಂತೆ ಹಾಂ ಯಾನ್ ಎಂಗುಲು ಪೋಂಡ ನೀರ ಪಂಡದು ನಿಂಡು ಗೊತ್ತುಂಡ ಅವು ಮಾತ ಪರ್ಪಿನಿ ಅಲ್ದ ಬಿರಿಯಾನಿ ಬೊಕ್ಕ ಗೀ ರೋಸ್ಟು ಅವು ಮಾತ ಬಾರಿ ಎಡ್ಡೆ ಎಂಗುಲು ಏಪಲ ಪೋನಿತ್ತ ಯಾನ್ ಆಯಪುರ ಮೊಲ್ಲ ಮೀನು ಅಲ್ಪ ಹಾಂ ಫುಡ್ ಎಡ್ಡೆ ಉಂಡು ಪಿಂಗಾರಾಡ ಲೈಕ್ ಬೊಕ ಮುಲ್ಪ ನಮ್ಮ ಕೃಷ್ಣಪುರ ಮೇರ್ನ ಉಂಡತ ವೇದ ವೇದ ಹಾಂ ನಮ್ಮ ತುಳಿತಕ ಅವಳು ಹೆಂಚಿನ ಫುಡ್ಡರ್ನ ಮಲ್ಲುಂಡು ವೇದ ವೇದ ಕೃಷ್ಣಪುರಟ್ ನಮ್ಮ ಕೃಷ್ಣ ಸರ್ಕಾರದ ಪೋಪು ಸರ್ತ ಪೋಪು ಜನ ಐದನೇ ಬ್ಲಾಕ್ ಅದಾದನ ಅವು 7ನೇ ಬ್ಲಾಕ್ 5ನೇ ಬ್ಲಾಕ್ ಅದಾದನ ವೇದ ವೇದ ಅವಳ ನಿನ್ನ ಫುಡ್ ಅಲ್ತಿರ್ದ ಮಸ್ತ್ ಎಡ್ಡೆ ಉಂಡು ಎಂಕುಲು ಟಿಕ್ಕ ತಿನ್ನರೆ ಮಾತಾಡೋರು ಪೋಪ ಶವರ್ಮ ಟಿಕ್ಕ ಬಿರಿಯಾನಿ ಉಂಡು ಪೂರ ನಾನು ರೊಟ್ಟಿ ಪೂರ ಉಂಡು ಚಿಲ್ಲಿ ಟಿಕ್ಕ ಪೂರ ಪಿದಡ್ ಮನ್ಪೇರು ಎದುರು ತೋಜು ರೋಡ್ ಸೈಡ್ ಅವು 5ನೇ ಬ್ಲಾಕ್ ದೋರದ ಅಲ್ಪ ಅಜ್ಜನ ಕಟ್ಟೆದು ಅಂಚೆ ಅಂದು ಅಂಚೆ ಇಂಚೆ ಅಂದು ವೇದ ಗೊತ್ತಿಜ್ಜ ಬರಿಟ್ ಮುಟ್ಟುದ ಅಂಗಡಿ ಮಾತುಂಡತ ಹಾಂ ಎಂಕುಲರ ಫೋನ್ ಮಂತ್ ಪನ್ಪೆ ಎಂಕುಲು ಬರೋದಿಲ್ಲ ಅಂದು ರೆಡಿ ಸೀಟ್ ರೆಡಿ ಮಂದಿ ಪೇರು ಎ ಸಿ ಉಂಡು ಪೂರ ಉಂಡು ಅಲ್ಪ ಫುಡ್ ಮಾತ್ರ ಭಾರಿ ಹಾಂ ಪಜ್ಜು ಏ ಪಜ್ಜು ವೇದ 8ನೇ ಬ್ಲಾಕ್ ವೇದ 8ನೇ ಬ್ಲಾಕ್ 5ನೇ ಬ್ಲಾಕ್ಗೆ ಹಾಂ 5ನೇ ಬ್ಲಾಕ್ ಎದುರು ತೋಜುಡವಲು ರೋಡ್ ಸೈಡ್ ಶವರ್ಮ ಪೂರ ಮನ್ಪೇರು ಪಿದಾಯ್ಡು ಜಿಂಜರ್ದ ಅಂಚಿ ಜಿಂಜರಿ ಕಾರತ ಜಿಂಜರ್ದ ಅಂಚಿ ಹಾಂ ಜಿಂಜರ್ದ ಅಂಚು ದುಂಪೋಡು ಎದುರು ಮಲ್ಲ ಬೋರ್ಡು ಪಾಡ್ದೇರು ವೇದ ಪಂಡದು ತುಳುತಕ್ಕಲ್ಲ ಫುಡ್ ಮಾತ್ರ ಭಾರಿ ಎಡ್ಡೆ ಯಾನು ಬೇಗ ಕಾಡು ಮಾತ್ರ ಟಿಕ್ಕ ಶವರ್ಮ ಬಿರಿಯಾನಿ ತಿಂದರೆ ಪೋಪವರ ಅವ್ರು 10 ಗಂಟೆ ಮಟ್ಟ ಉಳ್ಳೇರು ಅಂಚೆನೆ ಪಿಂಗಾರದ ಫುಡ್ ಉಂಡತ ಅಂಚೆನೆ ಫುಡ್ ಮುಲ್ಲ ಎಡ್ಡೆ ಉಂಡು ದಾತು ದೂರ ಪೋಡತ ಹಾಂ ಈಗ ಮೂಲೆ ಎಡ್ಡೆ ಉಂಡು ವೇದ ಜಿಂಜರದ ಒಂಚೂರು ದುಂಬು ಬರ್ಸ ಬರೋದುಂಡು ಜೋರು ಅಂತ ಎಡ್ಡ ಓಲ್ಪ ಅಂದು ಉಡುಪಿಡು ಬಕ್ಕ ನಮಕ್ ಮೆಗ್ದಿನಾಲ್ ಪೂರ ತೆಡ್ಲು ಬರ್ಸಗೆ ಹಾಂ ತೆಡ್ಲು ಬರ್ಸ ಉಂಡಿಗೆ ಒಂದು ಯಾವ್ಜಿ ಯಬಾ ಎಲ್ಲ ಕುಲ್ಲರ ಆಪಚ್ಚಿ ಪಾತ್ರ ಆತು ಜೋರುಂಟು ಬರ್ಸ ಚಂಡೆ ಐನಿ ಪೋಯಿನಾ ಅಂದ ಹಾಂ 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 ನಿಗಿಂಚ ಕಾರ್ದಿಂಡ ಗಾಡಿ ಕಂಡ್ರೆ ಬಂಗಾಪುಂಡ ಅಂಚತ್ ಕೇಂಡಿ ಅನ್ನೋಲ್ಲ ಬಂಗಾಪುಣದ ನನಗೆ ತಿರ್ಗಾನಾಗ ಸಡನ್ನೆ ಅವು ಮೂಲಿತ್ತು ನಾಯಕೊಂದು ಈ ನಂಚು ದಾಯಗೊಂದು ಗೊತ್ತಿಜ್ಜಿ என்ன லைவ் விடல அஞ்சா ஏன் லைவ் விடல ஆ 10 ಲೈವ್ ಯೂಟ್ಯೂಬ್ ಲೈವ್ എന്ന യൂട്യൂബ് ചാനലുണ്ട് അത് నైన్ సార్ ఛానల్ లేరు మోనిటైజ్ బరాతుంది
ಉಂಡಾಯ್ತು ವೀಡಿಯೋ ಶಾರ್ಟ್ ವೀಡಿಯೋ ಲಾಗ್ ಲಾಗ್ ಪೂರ ಮನ್ಪೆ ಮುಲ್ಪದ ಬತ್ತಿವಾಗ ಅಡ್ಡ ಲಾಗ್ ಮಂತೆ ದುಂಬುರು ದಿವಸ ಮಂತೊಂದುಲ್ಲ ಅದ ಅಚ್ಚಲ್ಲ ಹೈವು ಪೋತಿಲ್ಲ ಇವಿಡು ಮಾತಿರೋದಿಲ್ಲ ಜನ ಮತ್ತು ಓದಿಲ್ಲ ಅಂದು ಲೈಟ್ ಪೋತುನ ಅರ್ಥ ಏನು ನಾನೇ ನಂಬರ್ 1 ಹಾಯ್ ಲೈಕ್ ಕೊಟ್ಟು ಊಟ ಆಯ್ತಕ್ಕ ಊಟ ಆಗಲಿಲ್ಲ ಆಯ್ತಾ ಈ ಸೆರೆಲಪ್ಪು ಏನುಂಟು ಅವರದ್ದು ರವಿ ಅಣ್ಣನ ಹೇಳಿ ಪೂರ ಫೇಕ್ ಐಡಿ ಅಂದು ಮೇಘ ಬಯ್ಯದ ಇನ್ನು ಲೇಟಾ ಇಲ್ಲ ಲೇಟ್ ಅಲ್ಲ ಅದಕ್ಕೆ ನಾನು ಊಟ ಮಾಡಲ್ಲ ಮೇಘನೆ ಲೈವ್ ಸ್ಟಾರ್ಟ್ ಮಾಡಿ ಎಷ್ಟು ಟೈಮ್ ಆಯಿತು ಹೇಳು ನನ್ನ ಲೈವ್ ನನಗೆ ಗೊತ್ತಿಲ್ಲ ರವಿ ಅಣ್ಣ ಕುಂದಾಪುರ ಹೆಣ್ಣಂದು ಹೇಳಿ ನಾಗರಾಜನ್ನ ಗೊತ್ತಿಲ್ಲ ಅಂತೆ ನೀನು ಅವ್ರು ಲೈವ್ ಮಾಡಿದ್ರ ಮೇಘ ನಾಗರಾಜ ಗೊತ್ತಿಲ್ಲ ಯಾರಂತ ಅಯ್ಯೋ ಅವರು ಬೆಂಗಳೂರು ಇಪ್ಪಡು ಪುನೀತ್ ರಾಜ್ಕುಮಾರ್ DP ಉಂಟವರದು ಹೌದಾ ಡೈಲಿ ಲೈವ್ ಮಾಡ್ತಾರಂತೆ ನನಗೆ ಗೊತ್ತಿಲ್ಲ ರವಿ ಅಣ್ಣ ಬಿಡಿ ಹಲೋ ಅಕ್ಕ ಪಲ್ಯ ಅಕ್ಷಯ್ ನೀ ಫಸ್ಟ್ ನನಗೆ ಬ್ಲೂ ಕೊಡು ನಾ ಹೇಳ್ತೆ ದಾನೆ ಮೆಗ್ಗಿ ದಾನೆ ಮಗ್ಗಿ ದಾದದು ಗೊತ್ತಾದಜಿ ಅಕ್ಷು ನಿನ್ನ ಯಾನು ಹೇಳಿ ನೀ ಏನು ಇಲ್ಲಿ ಓ ಅಕ್ಷಯಕ್ಕೆ ನಾ ಮೆಗ್ಗಿಂದು ಏನು ಓಲ್ಡ್ ಸಬ್ಸ್ಕ್ರೈಬರಿ ದಾನೆ ಮೂಲು ಆರ್ಮೂಲೆ ನಾನು ಓಕೆ ರವಿ ಅಣ್ಣ ಮೇಘ ಲೈವ್ ಮಾಡ ನಾ ಸಪೋರ್ಟ್ ಮಾಡಿ ಆಯಿತಾ ಅಕ್ಷು ನಿಂದು ಕುಂದಾಪುರ ಹೌದಲ್ಲ ಹೇ ಮಗ್ಗಿ ಯಾನ್ ಆಗಲ್ಲ ಲೈವ್ ಪೋತುಜಿ ಅಕ್ಷು ಕೋಡೆನೆ ಲಾಸ್ಟ್ ಮಲ್ದೆ ಆಗಲೇ ಬೇಜಾರಾದು ಅಂದ ಮೇಘ ಟೆನ್ಷನ್ ಮಲ್ಪೊಡು ಚವ ಈ ಬಿಂದಾಸು ಪೋಡು ರವಿ ಅಣ್ಣ ನಾನು ಅಮೇರಿಕಾ ಹೋಗುದಾ ಎಂಗೆ ತುಳು ಭಾಷೆ ಬರ್ಪುಂಡು ಓಕೆ ಕುಂದಾಪುರ ಕನ್ನಡ ಬತ್ತು ಬೇಜಾರು ಮಲ್ಪೊರ್ಚಿ ಮೇಗು ಅಕಲ್ ಪನ್ನೊಂದು ಇಪ್ಪೇರು ಇರ್ದಾಯೆ ಇರ್ತೆ ಇಂಚ ಮಲ್ಪೇರು ಹಾಂ ಹೌದು ರವಿ ಅಣ್ಣ ಗುಡ್ ನೈಟ್ ಪೋ ಎರಿ ಬರ್ಬಿದ್ಯಾಯಿ ಎಂಕಾಗಲ್ಲ ಲೈವ್ ಖುಷಿ ಆಪುಂಡು ಆಯೇ ನಾಯ್ಡ ಮಗ ಮದ್ದುಲ್ಲೆ ಅಂತ ಆಯೆ ಪೂರ ಮಲ್ಪುನು ಅಕ್ಷಿ ನಾವು ಸತ್ಯ ಹೇಳಿದ್ರು ನಂಬುದಿಲ್ಲ ಓಕೆ ಮೇಗು ಇಪ್ಪಾಡು ಬಿಡ್ಲೆ ಮೇಗು ಕೂಲ್ ಮೇಗ ಇಂಕ ರಡ್ಡು ಭಾಷೆ ಎಲ್ಲ ಬರ್ಪುಂಡು ಆವಲಿ ಮಾರೇರು ಆವು ಅಕ್ಷು ಗೊತ್ತು ರವಿ ಅಣ್ಣ ಮೇಘ ನಿನ್ನ ಲೈವ್ಡು ಎನ್ನ ಕಮೆಂಟ್ ಶೋ ಆಪುಜಿ ಹೌದಾದಿ ಗೊತ್ತುಂಡೆ ಅಲ್ಲಿ ಬ್ಲೂ ಕೊರುಡೇರೆಗ ಶೋ ಆಪುಂಡು ಮೇಘ ಅನ್ನ ಕಮೆಂಟ್ ಬತ್ತಿ ಕೂಡ್ಲೆ ಬ್ಲೂ ಕೋರು ಬಕದಾದ ಹೈಡ್ ಆತನ ತೂಲ ಅವಾ ಓಕೆ ನಾನು ಸರಿ ಮಾಡ್ತೀನಿ ರವಿ ಅಣ್ಣ ಓಕೆನಾ ಓಕೆ ಮೇಘು ಆರಾಮಡಿಪ್ಲೆ ಖುಷಿ ಟಿಪ್ಲೆ ಎಲ್ಲ ಕಿರಿಕಿರಿ ಯಾವಡ್ ದಾದ ಮಂತ್ರಲ್ಲ ಮಂಡ್ಯ ದೇತುಂಡ ಚೇರ್ಲ ಎಂಜಾಯ್
मुझे नींद न आए मुझे चैन न जाए मुझे जाए जरा ढूंढ के लाए न जाने को गया ನ ಜಾನೆ ಊಟ ಮಾಡಿದ್ರೆ ಮೇಡಮ್ ರವಿ ಅವರೇ ಊಟ ಮಾಡಿದ್ರಾ ಇಲ್ಲ ರವಿ ಅವರೇ ಊಟ ಮಾಡಿಲ್ಲ ನಿಮ್ದಾಯ್ತಾ ಎಂತ ಸರಿ ಮಾತಾಡು ಸರಿ ಮಾಡಕು ಎಂತ ಇಲ್ಲಿ ವಸಂತಿ ಅಕ್ಕ ಸಾಂಗ್ ಬನ್ನಿ ಏರಿ ಇರ್ನ ವಸಂತಿ ವಸಂತಿ ಏರಿಯೇ ಯಾನ್ ಭಾರತೀಯೇ ನೋ ವಸಂತಿ ಪಾಪ పాప పొన్ను అక్క ఒక్కడే ఇచ్చింద మక్కర్ మల్పును ಸಾಂಗ್ ಪನ್ಪನೇಕು ಐಕ್ಲಿಗೆ ಅಂಚೆನೆ ಅವೇನು ಪೂರ ಕ್ಯಾರ್ ಮಂಪರ ಬಲ್ಲಿ ಏತು ಐಕ್ ದಾದಾಂಪುಡು ಗೊತ್ತಿರಿ ಗೆನ್ಪರ ಬಲ್ಲಿ ಮೋಲ್ ಪನಂದಿ ಪೋಡು ಐಕ್ಲೇನ ಪೂರ ಉಂಡತೆ ಐಡು ಮಂದಿ ಅಕ್ಕಡಾಲು ಪೊಕ್ಕಡೆ ಯಾನ್ ಪನ್ಪೆ ಆತೆ ನಂದು ಮೆಸೇಜ್ ಕಾಣಲ್ವಾ ನಿಮಗೆ ಕಾಣ್ತಾ ಉಂಟಲ್ಲ ಡಕ್ ನಾನು ಓದಿದೆ ಡಕ್ ನಿಮ್ಮದು ನಿಮ್ಮ ಮೆಸೇಜ್ ನಾನು ಓದಿದೆ ಊಟ ಆಯ್ತು ಅಂತ ಕೇಳಿದಿರಲ್ವಾ ನಾನು ಓದಿದೆ ಆಯ್ತಾ ಇದೆಂತ ಡಕ್ ಆವ ಬೇಜಾರಾಪುಂಡಕ್ಷು ಮಿಸ್ ಮಲ್ತಂದುಲ್ಲೆ ಆಂಡ ಅಗಲು ಎನ್ನ ವ್ಯಾಲ್ಯೂ ಗೊತ್ತಾವೋಡತೆ ಅಕ್ಷು ಅಂದು ಮೇಗ ಬೇಜಾರು ಮಲ್ಪೊರ್ಚಿಕೆ ಬ್ಲೂ ಕೂಡ ಸ್ವಲ್ಪ ನೋಡ್ಕೊಂಡು ಕೊಡು ಇದು ವಸಂತಿನ ಅತ್ತು ಮಾರೆ ಏನು ಭಾರತಿ ಮಾರೆಯ ಮೇಡಮ್ ಇನ್ನೂ ಊಟ ಮಾಡಿಲ್ಲ ಇಲ್ಲ ಊಟ ಮಾಡಿಲ್ಲ ಮಾಡಲ್ಲ ನಾನು ಇನ್ನು ನಾಳೆ ಬೆಳಿಗ್ಗೆ ತಿಂಡಿ ತಿನ್ನೋದಷ್ಟೇ ಓಕೆ ಮೇಗು ಈ ಬೇಜಾರು ಮಲ್ಪೊರ್ಚು ಎಂಕುಲು ಉಲ್ಲತ್ತ ಸಪೋರ್ಟ್ ಮಲ್ಪ ಓಕೆನಾ ಎಂಕುಲುಲ್ಲ ಮೇಗ ಯಾನ್ ತೂದು ಆತಡು ಅದು ಎಂಕುಲ್ಲ ಸಪೋರ್ಟ್ ಮಲ್ಪರ ಟೆನ್ಷನ್ ಮಲ್ಪೊರ್ಚು ಓಕೆ ಎಂಕುಲು ಮಾತವುಲ್ಲ ಮೇಘನ್ ಲೈವ್ಗೆ ಅಲ್ಲ ಪೋಪೆ ಮುರಣಿ ಪೋತೆಯಾನು ಪೋನಾಗ ಪಾಪ ಅಲ್ಲ ಇನ್ನು ನಟ್ಟವರೆಗೆ ತಿರ್ಗೊಂದಿತ್ತಲು ಇಂಬಿ ಪೋತಿಜೇನಾ ಪೊಯ್ಪುನಾಯ್ ಏರಿ ಆರ್ಸಿ ಹಾಯ್ ಏರಿಯಾ ಒಯ್ಪುನಾಯ್ ಆರ್ಸಿ ಸಾಯಿ ನಿನ್ನ ಲೈವ್ಗೆ ಬತ್ತಿರ ಬಂದು ನಾ ಎರೈ ಭವ್ಯ ಕೋಟ್ಯಾನು ವಸಂತಿ ಅಂದರೆ ಅವರೇ ಏನು ಊಟ ಓ ದೇವರೇ ಭಾರತಿ ಮಾರ ನನಗೆ ಊಟ ಎಂತ ಗೊತ್ತುಂಟ ತೌತೆ ಕೊದ್ದೆಲ್ಲ ಮದುಗೆ ಸರಿ ಹೇಳ್ತೀನಿ ಅಕ್ಷು ನಾಟಕ ಅನ್ನೋದು ಅಷ್ಟು ಫೈ ಅಂತ ಉಂಟು ಫೀ ಹೌದಾ ಸ್ವಲ್ಪ ತಿನ್ನಿ ಮೇಡಮ್ ನೋಡುವ ಹಸಿವಾದ್ರಿಂದ ಇಲ್ಲದ್ರೆ ಈಗ ಇಷ್ಟೊಟ್ಟು ತಿನ್ನಬಾರ್ದು ಆಯ್ತಾ ರಾತ್ರಿ 9 ಗಂಟೆ ನಂತರ ಎಂತ ತಿನ್ನಬಾರ್ದು ನಾವು ಜೀರ್ಣ ಆಗೋದಿಲ್ಲ ಮಲಗೋದಲ್ವ ಹಾಗೆ ಇನ್ನು ನಾನು ಆಗ ಚಹಾ ಮತ್ತು ತಿಂಡಿ ತಿಂದೆ ಚಹಾ ಕುಡಿಯುವಾಗ ಬೇಜಾರು ರವೀಂದ್ರಣ್ಣ ನಮಸ್ತೆ ಮಕ್ಕಳಿಗೆ ಹೆಂಗೆ ಹೇಳುದು ನಾವು ಕೋಡೆ ಬೈದೆ ಅಕ್ಷು ಏರು ಇಪ್ಪಡು ಬಿಡ್ಲೆ ಮೇಗು ನಾನು ಇಂಚೆನೆ ಮಲ್ಪೊಡ್ಚಿ ಓವೆಲ್ಲ ಓ ಅಂದೆ ಮೇಗು ಓಕೆ ಇಂಚು ಮೇಲೆ ಮಾರ್ರೆ ಬಾ ಏನು ಸ್ಪೆಷಲ್ ಊಟಕ್ಕೆ ನಮಗೆ ಸೌತೆ ಸಾಂಬಾರು ಆಯಿತು ಗಂಟೆ ಎಷ್ಟಾಯಿತು ನೋಡಿ 11 ಆಯಿತು ಓಕೆನಾ ರವೀಂದ್ರ ಅದು ಅಕ್ಷು ಮೇಘು ಮೂರ್ತಿ ಬಕಾರ್ಶಿ ಓಕೆ ಬಾಯ್ ಅವೇ ಎಂಕುಲು ತುಳುನಾಡ್ದು ಕುಂದಾಪುರಂ ಇಡ್ಲು ಇಪ್ಪುನಿ ಅಂದ ಆದರೂ ಅವನು ಎಷ್ಟು ನೈಸ್ ಮಾಡ್ತಾನೆ ನಿನ್ನೆ ನೋಡಿದರೆ ಅಲ್ವಾ ಅಕ್ಷು ಅವ್ರ ಲೈವಲ್ಲಿ అందన్న పాతిరొచ్చి అవమేగు అంటే ನನ್ನ ಪಾತಿರೊಚ್ಚಿ ಅವಮೇಗು ಎಲ್ಲಿರೋದು ನೀವು ತುಳುನಾಡವ್ರೆ
ನಾವು ಎಲ್ಲಿ ಇದ್ರೂ ನಾವು ತುಳುನಾಡಿನವರೇ. ಓಕೆ ಬಾಯ್ ಆಯಿತಾ. ಎಲ್ಲರೂ ಮಲಗಿದ್ದಾರೆ, ಎಲ್ಲರೂ ಕೂಡ. ನಾನು ಇನ್ನು ಮಲಗ್ತೇನೆ, ಮಳೆ ಬರುವ ಲಕ್ಷಣ ಉಂಟು. ಎಲ್ಲರೂ ಮಲಗಿದ್ದಾರೆ ಮನೆಯಲ್ಲಿ. ಓಕೆನಾ? ಈ ಮೂರು చెప్పు ನవ్ವೆ ಇಲ್ಲ చెప్పు ಜನ ಅವು చెప్పు ಉಲೈಡ್ ಹೆಂಗಲ್ಲ ಅವಳು ಇತ್ತ ಕತ್ತಲ್ಲ ಫ್ಯಾನ್ ಬರ್ಕೊಂಡು. ಓಕೆ ಬಾಯ್ ಬಾಯ್, ಗುಡ್ ನೈಟ್. ಮೇಘ ನನಗೆ ಬ್ಲೂ ಕೊಡ್ತೀಯಾ? ಬಾಯ್ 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 ಮೇಘು. ಬಾಯ್ ಅಕ್ಷು ಅವೇ. ಮೇಘ ಬಾಯ್. ರವೀಂದ್ರಣ್ಣ ಬಾಯ್, ಗುಡ್ ನೈಟ್.